ಪುಂಡು ಗುರಿಕಾರೆಗೆ ಮಲೆ ಮಗಳೇ ಮೋಕೆದ ಬಾಲೆ. ಪುಂಡು ಗುರಿಕಾರೆ ಮಲೆ ಮಗಳೇ ಮೋಕೆದ ಬಾಲೆ. ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೋಣೆಗೆ. ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೋಣೆ. ತುಂಡು ದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ. ತುಂಡು ದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ. ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು. ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು. ಮಲೆ ಮಗಳೇ ಮೂಕೆದ ಬಾಲಿ. ಉಂಡೆ ಚಕ್ಕುಲಿ ದರ್ತಿದಾನಿದ ಮೂಣೆಗೆ. ದೇವ ಗಣಪತಿ ಆ ಆ. ನಡತೀನಿ ಮಾಮಲ್ಲ ವಿಸ್ಮಯ ಗುರಾಮ. ನಡತೀನಿ ಮಾಮಲ್ಲ ವಿಸ್ಮಯಗು ರಾಮ ಲಕ್ಷ್ಮಣರೊಡನೆ. ಮನಸುಡೀರ್ ಬಿರಲ ಕುಸ್ಕುದೋ ಮೋಣೆ ನೊರಿಯ ನೊರಿತೂವಲ್ದು. ಮನಸುಡಿರುವಿರಲ ಕುಸ್ಕುದು ಮೋಣೆ ನೊರ್ ಒರಿಯ ನೊರಿತೂವೊಂದು. ಸೋಪಾಯರುಂದಿ ಮೋಸೊಡು ರಕ್ಕಸರೆ ನಮನು ಬೇಗ ಪೋಯಿಲ್ದು. ಪಿರಗುರ್ಚಿಲಿದೆದುರು ಬತ್ತುದುಂತು ನಗ ಪೊರ್ತು ಕಲ್ತದು ಬಾಣೊಡೌಳೊಂಜೆ. ಮೂಳೊಂಜಿ ಬೊಳ್ಳಿ ಮೆಲ್ಕೊಂದು ಬಾಣೊಡೌಳೊಂಜಿ ಮೂಳೊಂಜಿ ಬೊಳ್ಳಿ ಮೆಲ್ಕೊಂದುಡಲ ಬೊಳ್ಪು ಜಗಳಿಡಿಜ್ಜಂದಿನೆನು ತೂನಗನೇ. ಉಡಲ ಬೊಳ್ಪು ಜಗಳಿಡಿಜ್ಜಂದಿನೆನು ತೂನಗನೇ. ಆ ಆ. ಬೊಳುಪುದ ಗುಡ್ಚಿಲೆ ಒಂದು 22 ಅದಕ್ಕಿಲೆಡು 12ನೇ ಅದೆ 19ನೇ ಅದೆಟ್ಟು ದಗೆ ತೋಜಾದ ಪಗೆ ಸಾಧ್ಯಲು ಅವು ಶೂರ್ಪನಖಿ. ಈ 19 ಬೊಕ್ಕ 12 ಅದೆತ್ತ ನಡುಟ್ಟು ನನ ಒಂಜಿ ಎಗ್ಗೆಗೆ ಅವಕಾಶನ ಮಂದಾರ ಕೇಶವ ಭಟ್ರು ನಂಗೆ ಕೊಡ್ತೀರ್. ಆಸಕ್ತಿ ಉಪ್ಪುನಕುಲು ಅರ್ನ ಮಂದಾರ ರಾಮಾಯಣಡು ಪ್ರೇರಣೆ ಪಡೆದು ಅವ್ವೇ ಒರುಟ್ಟು ಬರೆಪಿನ ಕೆಲೆಗೆ ಆರೊಂಜಿ ಸಾದಿ ತೋಜಾದು ಕೊಡ್ತೇರು. ಒಂಜಿ ಗ್ಯಾಪ್ ಅವೆಂದೀತೇರಾರು. ಅವು ಮುಡುಜಾರಿ ಪಕ್ಕಿ ಪಂಡದ ಆದೇಕ ಪುದರ್ದಿ ಓಲಿ. ಮುಡು ಪಂಡ ಭುಜ ಪುಗೆಲ್, ಪಕ್ಕಿ ಪಂಡ ಪಕ್ಕಿದ ಮುಡುವು, ಅವು ರೆಂಕೆ. ರೆಂಕೆ ಕಡಿದಿನ ಪಕ್ಕಿ. ಜಟಾಯು ಮೋಕ್ಷ ನಂಗೆ ಪಂಚವಟಿ ಪ್ರಸಂಗಡ್ ನಂಗೆ ಗೊತ್ತುಂಡು. ಸೀತಾಪಹಾರ, ರಾವಣೆ ಸೀತೆನ ಕಂಡುದುಕೊಂಡು ಜಟಾಯು ಪನ್ಪಿನಂಚಿನ ಪಕ್ಕಿ ತಲೆತೆ ರಾವಣಗಿಲ ಪಕ್ಕಿಗಿಲ ಲಡಾಯಾಂಡು ಏತ್ ಕಾದಂಡಲ ಗೆಲ್ಮೆನ ಏರೆಗ್ಲ ತಿಕ್ಕಂದೆ ಉಪ್ಪುನಗ ಬಿರ್ಸಾದಿಗೆಡೆ ರಾವಣೆ ಕೇಂಡೆ, ಗುಟ್ಟು ಪನ್ಲ ನಿನ್ನ, ಎನ್ನ ಗುಟ್ಟು ಯಾನ್ ಪನ್ಪೆ, ಎನ್ನ ಬಲ ಉಪ್ಪುನು ಎನ್ನ ರೆಂಕೆಡು ಪನ್ಪಿನ ಸತ್ಯನು ಆ ಪಕ್ಕಿ ಪನ್ನಾಗ ಕೈಟಿತ್ತಿನ ಕರ್ತಲೆಡು ಕರ್ತದ ಪಾಡಿಯೇ ಆ ಪಕ್ಕಿ ಜಟಾಯುಧ ರೆಂಕೇನು ರಾಮೆ. ಒಂದು ವಾಲ್ಮೀಕಿ ರಾಮಾಯಣದ ಅತ್ತಂಡ ನಮ್ಮ ಯಕ್ಷಗಾನದ ತೊರವೆ ರಾಮಾಯಣದ ಕತೆಟ್ ನಂಗೆ ತೋಜಿದು ಬರ್ಪಿನ ಕತೆ. ಈ ಕತೆನ ಆರು ಇಡಿಕ್ಕ ನಂಗೆ ಕೊಡ್ತಿಜೇರು. ಆ ಜಟಾಯು ಪನ್ಪಿನಾಯೆ ಏರು ಪನ್ಪಿನ ನನನಂಕ್ ತೋಜೊಡಾತೆ. ಆಂಡ ಐತ ಇಡೆಟ್ ದಾದ ಕತೆ ನಡತದನ್ನು ಪಂಡದ್ರು ನಮ ಓದು ನಕುಲವೇನು ತೆರಿಯೊನೊಡು ಪಂಡದು ನಂಕ್ ಅವೇನು ದೀತೆರ ಅಂಚೇನೆ. ಆ ನಡುಟ್ಟು ನಡತದುಪ್ಪುನ ಕತೆ ಓವು ಒಂದು ಕೇಂಡ ರಾವಣೆ ಆಯೆ ಏಸ ಪಗತದು ಬೈದಿನಾಯೆ ಬೇರು ಪಂಡಿತನ ಏಸಡು ಬತ್ತದು ಒಂಜಿ ಜಿಂಕೆದ ಕಿನ್ನಿನ ಉರೆತ್ತ ಕಿನ್ನಿನ ಬೈಲ್ ಬಲ್ಲಡು ಕಟಪಾಡ್ದು ಒಯ್ತೊಂದು ಬತ್ತದು ಸೀತೆನ ಎದುರುಡು ತೋಜಾದು ಸೀತೆನ ಮಂಗಟಾದು ಸೀತೆ ಆಯಂಕ್ ಉರೆತ್ತ ಕಿನ್ನಿ ಬೋಡು ಪಂಡದು ಕೇನು ಲೆಕ್ಕ ಮಲ್ತದು ಬಲ್ಲನ ಅಲ್ನ ಕೈಟ್ ಕೊರ್ನಗ ಆ ಉರೆತ್ತ ಕಿನ್ನಿ ಅಲ್ನ ಮೆದಲೆನು ಒಯ್ಪುಂಡು ಬೊಕ್ಕ ಬಲ್ಲದ ಬಲ್ಲು ತಪ್ಪಾದ ಬಲ್ಪುಂಡವು. ಅವೇನು ಪತ್ತರೆ ರಾಮಲಕ್ಷ್ಮಣರು ಪೋಪೇರು ಇರುವೆರ್ಲ ಒಟ್ಟಿಗೆ ಬುಡ್ನಂಚಿನ ಪಗರಿ ಅವರಡ್ಡು ತಾಂಟೊಂದು ಒಂಜಿ ಪಿಲಿಕ್ ಬೊಕ್ಕೊಂಜಿ ಉರೇಕ್ ತಾಗೊಂಡು ಆ ಉರೆ ಪೋಡಿದಿನಿ ಲಾಗಿದಿನಂಚಿನ ಪಿಲಿಕ್ ಆ ಪಿಲಿ ಮೈಸಂದಾಯನ ರೂಪದ ಒಂಜಿ ರಕ್ಕಸೆಯಾದ ತೋಜಿಯೇ ಆಯನೇ ಮಾರೀಚೆ. ಆ ಉರೆತ ಕಿನ್ನಿಯೇ ಶೂರ್ಪನಕಿ ಅಕುಲು ಸೈನಗ ಬೊಬ್ಬೆ ಬಾಡಿಯೇರು. ಆ ಬೊಬ್ಬೆ ರಾಮಲಕ್ಷ್ಮಣರ್ನ ಸ್ವರತ್ತ ಲೆಕ್ಕ ಸೀತೆಗೆ ಕೇನಂಡು ಅವಲೇ ಇತ್ತಿನ ಬೇರು ಪಂಡಿತೆ ಸೀತೆನು ಆ ಇಮಾನಡು ಕುಲ್ಲಾದು ರಟ್ಟಾಯೆ ಅಲ್ತಿರ್ದು ಕೊನದು ಆಯೆ ಅಶೋಕವನಟ್ಟು ದಿಯೇ ಪನ್ಪಿನ ಕತೆ ಒಂಜಿ ಸಾಲಿಡಾರು ಕೊರ್ದಿತ್ತಿನಲ್ಲ ಐತ ನಡುಟ್ಟು ಅಂಚ ಪೋನಗ ಪಕ್ಕಿ ಪತ್ತುನ ಒಂಜಿ ವೃತ್ತಿದಾಯೆ ಆಯಗೆ ಆ ಪುದರ್ದಾಯ ಬತ್ತನಿಂದ ಬೊಕ್ಕ ಬೊಕ್ಕದ ಬೊಳ್ಪುದ ಗುಡ್ಚಿಲ್ದ ಎದೆಟು ಅದೆಟುಂಡು ಆಯೆ ಅವೇನು ತಲೆತ್ತಿದು ಆಯಡ ಕಾದನಗ ಆಯನ ಮುಡು ಜಾರುಂಡು ಮುಡು ಜಾರ್ದು ಬೂರ್ದೆ ಆ ಪಕ್ಕಿ ಪಕ್ಕಿಯತ್ತು ಒಂಜಿ ನರಮಾನ್ಯನ ಒರುಟುಪುನ ಅಂಚಿನ ಪಕ್ಕಿ ಜಟಾಯು ಏರು ಎಂಚ ಪನ್ಪಿನೇನು ಈ ಬೊಳ್ಪುದ ಗುರ್ಚಿಲ್ಡು ನಮ ತೂಕ ರಾಮಲಕ್ಷ್ಮಣರಿಗೆ ಸೊರಕೇಂಡು ದಾದನ ಗಂಡಾಂತರ ಆತನೆಂದು ಎನ್ನೊಂದು ಅಕುಲು ಗುರ್ಚಿಲ್ದಡೆ ಬನ್ನಗ ಗುರ್ಚಿಲಿಡು ಬೊಲ್ಪು ತೋಜುಜಿ ಅಂಚಾದು ಅಕಲಿಗೆ ಸಂಕಲ್ಪ ಆಪುಂಡು. ಸೀತೆ ಉಪ್ಪಾಯಳು ಮಾನೊಡೆ ರಾಮೇ ಓ ಸೀತೆ ಸೀತೆನ್ ಪಿಲೆಪ್ಪುಗೂ ಓಕೆ ನಂದಿನೆನು ತೂದು ಬಾರಿ ಕಂಗಲಾದು ಬತದು ಜಗಲಿದ ಬಾಕಿಲಿದ ತಟ್ಟಿದೆ ತುದಿತ್ತಿನೆನು ತೂದು ಉಳಾಯಿ ಪೋದು ಅವಳು ಜಾನಕಿದಾಂತಿನೆನು ತೆರಿದು ಪಿರ ಬತ್ತದು ಓ ಲಕ್ಷ್ಮಣಾಂದು ಜಗಲಿಡು ಕುಳ್ದು ಸೀತೆ ತೋಜಳು ಪಂಡಿತೆಲ ಮೂಳಿಜ್ಜೆ ನಂಕೊಂಜಿ ಮೋಸನೆ ಮಲ್ತೆ ಆಯಲೊರಿ ರಕ್ಕಸೆನೆ ಆದುಪ್ಪೊಡು ಇತ್ತೆದಾನುನೆ ಪನಾಯನ ಮೆಗ್ಯ. ಸಂಕಲಪುಡೆ ಬೈದಿನಂಚಿನ ರಾಮಲಕ್ಷ್ಮಣೇರು ಇಲ್ಲ ಬಾಕಿಲಿಗೆ ಬನ್ನಗ ಪೊರ್ತುಕಂತೊಂದುಂಡು ಪೊರ್ತುಕಂತನಾಗ ಇಲ್ಲದ ಉಲ್ಲ ಈ ತುಡರ ಅರ್ಲೋಡು ಆ ಬೊಲ್ಪಿಜ್ಜಿ ಬೊಲ್ಪು ಇಜ್ಜಂದಿನನೇ ತೂದು ಸಂಕಲಪದ ಪುರಿ ಕುಂತರೆ ಸುರುವಾತನ ರಾಮಗ್ ದಾದನಾ ಬೊರ್ಚಾಂದಿನ ನಡತದುಂಡು ಆ ಸಂದೇಹಡೇ ಆಯ ಉಲೈ ಪೋಪೆ ನಾಡುವೆ ಸೀತೆ ಇಜ್ಜಿ ಎಬುದೆಪುಡು ಲಕ್ಷ್ಮಣಡ ಪನ್ಪೆ ಆ ಬೇರು ಪಂಡಿತೆ ಏರಿಂದು ಇತ್ತೆ ಗೊತ್ತಾಂಡು ಆಯೆ ದಾದನಾ ಮಲ್ದೆ ಮಾರಿ ಈಚೆ ಪನ್ಪಿನಂಚಿನ ರಕ್ಕಸನ ಆ ವರುಣ ತೂಯ ಅಂಚನೆ ಸೂರ್ಪನಕಿ ಆಂಕಾರಡು ಬೈದಿನಂಚಿನ ಪೊಣ್ಣು ತಮೆರಿ ಮೀರ್ನ ಪೊಣ್ಣು ಅಲ್ಲ ಮೂಂಕು ಕೆಬಿತ್ತಿನ ನಮ ಕರ್ತದ ಬಾಡ್ದ ಅಂಚಿತ್ತಿನ ಪೊಣ್ಣನು ಪಗರಿ ಪಾರಾದು ಆಯೆ ಉರೆತ ಕಿನ್ನಿದ ಏಸಡು ಬೈದಿನ ಅಲೆನು ಕೆಡಗಾದ ಒಂದು ದಾದನ ಗೊಬ್ಬುಂಡು ನೆಟ್ಟು ಇಂಚ ಬೇಜಾರಡು ಮೆಗ್ಗೆ ಲಕ್ಷ್ಮಣಡ ಪನ್ಪೆ ಪೇರು ಗೊತ್ತೊಂಡ. ನೈಗುತ್ತಿಲೆಕ್ಕನೇ ಪೇರು ಗೊತ್ತುಂಡ ನೈಗುತ್ತಿಲೆಕ್ಕನೇ ನಮ್ಮ ಸೀತೆನೊಟ್ಟುಗೆ ನಮ ಕಳೆವೊಂಡಿ ಲೆಕ್ಕಾಡು ಸೀತೆ ಇಜ್ಜಲ್ದೆ ನಮ ಇರುವೆರೂರುನು ಪೊಗ್ಗು ನೆಂಚ ಅವಳು ತೋಜಾವು ನೆಂಚ ಮೋಣೆನು ಮೋಳೆ ಮೆಗ್ದೆಲ್ಲು ನಮ್ಮ ಅಪ್ಪೆಲ್ಲು ಮೋಳೆ ಮೆಗ್ದೆಲ್ಲು ನಮ್ಮ ಅಪ್ಪೆಲ್ಲು ಮೆಗ್ಗೆಲ್ಲು ಕೇಂಡೆರಡ ದಾನೇಂದು ಪಳ್ಪಿಣಿ ಪಣಗೆ ಈ ಸುದ್ದಿ ಗೊಲ್ತಾಂಡ ಮಿತಿಲೆದ ಕುಳೆಂಚಿನೆಲ್ಪೆರು ದಾನ ಆ ಮಂದಾರ ರಾಮಾಯಣಡ್ ಗಾದೆದ ಪೊರ್ಲು ತಿಲ್ಲುನು ತುಯರೆ ಸಾಧ್ಯ ಉಂಡು ಪನ್ಪಿನ ಪಾತೆರ ಸುಳ್ಳತ್ತು. ನೆಯ್ಗುತ್ ಪೇರುಗುತ್ತುಂಡ ನೆಯ್ಗುತ್ತಿ ಲೆಕ್ಕ. ಈ ಗಾದೆಡ್ ದೆಂಗಿನ ಕತೆದಾದ ಅಂದ್ ಪಂಡ ಪೇರಿಡ್ದು ಅವು ಪೇರು ಪೆರ್ಪಾದು ಆ ಕೊಜಪುನು ತುಲಿಪುನಗ ಬೊಲ್ನೆಯ್ ಬರ್ಪುಂಡು, ಆ ಬೊಲ್ನೆ ಇಟ್ಟು ನೆಯ್ಯಿ ಆಪುಂಡು. ಅಂಚಾದ ಪೇರು ಗುತ್ತುದು ಪೋಂಡ ನೆಯ್ ಗುತ್ತುದು ಪೋಯಿಲೆಕ್ಕನೆ ಪನ್ಪಿನಂಚಿನ ಒಂಜಿ ವಿಚಾರನ್ ತುಳುವೆರ್ನ ಆ ಗಾದೆಡು ನಮ್ಮ ದೆಂಗಿದಿನೆನ್ನು ತೂಪ. ರಾಮನ ಬಾಯಿಡ್ಲ ಅಂಚಿನನೇ ಪಾತೆರ ಬರ್ಪುಂಡು. ಇತ್ತೆ ಸೀತೆ ಮೂಲು ತೋಜ್ಜಲು ಒಂದು ರಕ್ಕಸೆರ್ನ ಗೊಬ್ಬು, ರಕ್ಕಸೆರರನ್ನು ಕೊಣಪೋದು ಪೋಡು, ಅಪಗಾಂಡ ಆಲು ತತದು ಪೋಯಲು, ನಮ್ಮ ಕೈ ತತದು ಪೋಯಲು, ಅಲೆಗಾಯಿನ ಬಂಗ ಒಂದು ಎಂಕ್ ನಮಕ್ ನಂಕಾಯಿನ ಬಂಗನೆ, ಅಲೆ ಬೊಕ್ಕ ನೆಯ್ ಅವುಲ ರಡ್ಲ ಒಂಜೆ, ಆಲು ಆಲು ಪೇರಾಂಡ ಯಾನು ನೆಯ್, ಅಲೆಗೆ ದೋಷ ಬತ್ತಂಡ ಅವು ಎಂಕಲಾ ದೋಷನೆ ಪನ್ಪಿನ ಪಾತಿರನು ಪಂಡೊಂದು ಈ ವಿಚಾರ ಅಯೋಧ್ಯದ ಕೆಲೆಗೆ ತೆರಿಂಡ ಏರೇರು ಎಂಚೆಂಚ ಎನ್ನುವೇರ ಅಂದು ರಾಮಗ್ ಸಂಕಲ್ಪ ಆಪುಂಡು. ಸೀತೆನ ಮೆಗ್ದಿಯಲ್ಲು ಅಕುಲು ದಾದ ಪನ್ವೇರು ಪಂಡ ಲಕ್ಷ್ಮಣನ ಬೊಡೆದಿದಾದ ಪನ್ವಲ್, ಭರತ ಶತ್ರುಘ್ನರನ ಬೊಡೆದಿನ ಅಕುಲು ದಾದ ಪನ್ವೇರು, ಅಂಚನೆ ಅಪ್ಪೆಲ್ಲು ಅಪ್ಪೆ ಬೊಕ್ಕ ತಿದ್ಯಪ್ಪೆಲ್ಲು ಮೆಗ್ಗಿಯಲ್ಲು ಭರತ ಶತ್ರುಘ್ನನ ಅಕುಲು ಅಕುಲು ದಾದ ಪನ್ವೇರು, ಅತ್ತಂಡ ಸೀತೆನ ಅಪ್ಪೆ ಇಲ್ಲಡ ಈ ಸಂಗತಿ ತೆರಿಂಡ ಅಪ್ಪೆ ಇಲ್ಲದ ಅಕುಲು ದಾನೆ ಪನುವೇರು, ಕಾಡಿಗೆ ಲೆತೊಂದು ಪೋಯೆ ರಾಮೆ ಸೀತೆ ಕೈತತದು ಪೋಯಲು, ಸೀತೆನ ಕಾತೊನ್ಯರ ರಾಮ ಗಾಯಿಜಿ ಪನ್ಪಿನ ವಿಚಾರನ್ ಎನ್ನು ಎನ್ನಿದು ರಾಮೆ ಬೇಜಾರಡುಲ್ಲೆ. ಯಾನೆಂಚ ಬದೂಕುನೆಂದು ಎಂಕ್ ತೆರಿವುಜಿ ರಕ್ಕಸೆರೆ ಮೋಸಗಾಳು ತಿಕ್ಕೊಂಡಾಳು ಯಾನಾಳೆ ಕೈ ಪತ್ತದು ಆಳೆ ಕಣ್ಕಲೆಡು ನೀರೇ ತುಂಡು ತೂಕಾಂದು ತೂಯಿ ಕಂಡಾನಿಯಾನಾಯೇ ಆಳು ಈ ಕಷ್ಟುಡಿಂಚ ಜುವದೆತ್ತುನುವಲಾದೀವುನುವಲಾಂದು ಪನಿಯರ ಪೂಜೆ ಎನ್ನ ಬೌಸನೆ ಪೋಯಿಲೆ ಕಾಣು ಲಕ್ಷ್ಮಣ ಆ. ಭವಿಷ್ಯ ಐತ ತುಳುತ ಶಬ್ದ ಬೌಸ, ಎನ್ನ ಬೌಸನೆ ಪೋಂಡಿಲೆಕ್ ಪೊಯ್ಲೆಕ್ಕಾಂಡು ಲಕ್ಷ್ಮಣ ಪನ್ಪಿನ ಎವುದೆಪ್ಪು ರಾಮಗ್ ದುಃಖ ರಾಮಗ್. ಒರಿ ಕಂಡನಿ ತನ್ನ ಕಂಡನ್ ತನ್ನ ಬೊಡೆದಿನ ಕಣ್ಣಡು ನೀರೇ ತುಂಡು ಪಂಡದು ಎಕ್ಕಲ್ದು ತುಯಿಲೆಕ್ಕ, ಆ ಕಣ್ಣದ ನೀರು ಅಲ್ನ ದುಃಖಯೇ ತುಂಡು ಪಂಡದು ಆಯನೆ ಆ ಕಣ್ಣು ಕೂಂತಿನಂಚಿನ ಒಂಜಿ ಪಾತಕ ಎಂಚ ಬರ್ಪುಂಡ ಅಂಚನೆ ಸೀತೆನೆ ಯಾನ ಕಾಡಿಗೆ ಕೊನಬತ್ತೆ ಕಾಡಿಗ್ಲೆ ತೊಂದು ಬತ್ತೆ ಎನ್ನೊಟ್ಟಿಗೆ ಬತ್ತಲು ಆಲಿತ್ತೆ ಕಣನೀರಡು ಕೈದೆಕ್ಕೊಂದುಲ್ಲಲ ಅಲೇನು ಆ ಬೇರು ಪಂಡಿತೆ ಕಂಡೊಂದು ಕೊನತೆನ ಅಂಚಿ ಅಪಮಾನ ಆಯಿ ಬೊಕ್ಕ ಆಲು ಜೀವಡು ಉಲ್ಲಲ ಇಜ್ಜಲ ಎಂಚ ಉಲ್ಲಲು ಪನ್ಪಿನಂಚಿನ ದುಃಖಡುಲ್ಲೆ ರಾಮೆ ಐದು ಬೊಕ್ಕ ಆ ಬೇಜಾರಡು ಪನ್ಪೆ. ಯಾನುದಾಯಿ ಬದುಕುನೇ, ಯಾನುದಾಯೆ ಬದುಕುನೇ, ಎಂಕ್ ದಾದಾಯಿರುಡು ನನಯನಲಿಡೆ ಬೊಡು ಎಲ್ಲ ಪಾಡು ಗಿತ್ತೊಡುವೆ ಯಾನು, ಎಲ್ಲ ಪಾಡುಗಿತ್ತೊಣುವೆ ಯಾನ್ ಓಡೆಗಾಡಲ ಪೋಪೆ. ಎನ್ನ ಊರುಂದುಂಜಿ ಪುಂಡಿ ಮಣ್ಣು ರುಣಲ ಒಂಜಿ ತಕ್ಷಣ ನೀರ್ದ ಋಣಲ ಎಲ್ಕಿ ಒಂಜಿ ತಕ್ಕಣ ನೀರ್ದ ಋಣಲ ಎಂಕಿಜ್ಜಂದಿನಿಗೆ ಏಡಿಂಚ ಮಾತಾಡು ಈಯಾಂಡಲ ಪೋವುಡೂರುಗು ಎಲ್ಲೆನೆ ಮುಳ್ತು ಯಾನದಾಯಿ ಬದುಕುನಿ. ಆ ಆ ಆ ತಕ್ಕಣ ಪನ್ಪಿನ ಶಬ್ದ ಏತ್ ಪೊರ್ಲುದ ತುಳುತ ಆ ಮಾನ ಅವು ಇತ್ತೆ ಇಜ್ಜಿ, ಇತ್ತೆ ಪೂರ ಲೀಟರ್ ಲೆಕ್ಕ ಆತಂಡು. ದುಂಬು ಎಣ್ಣೆನು ಲಪ್ಪುನಂಚಿನ ಒಂಜಿ ಮಾನ ಒಂಜಿ ತಕ್ಕಣ ಅಂದ್. ತುಳು ಭಾಷೆಡ್ ನೀರುಗಳ ಒಂಜಿ ತಕ್ಕಣ ನೀರು ಅಂದ್, ಒಂಜಿ ಬೊಟ್ಟ ನೀರು ಪನ್ಪಿನಕ್ಕೆ ಒಂಜಿ ತಕ್ಕಣ ನೀರು ಪನ್ಪಿನ ಶಬ್ದನ ಉಪಯೋಗ ಮಲ್ತೇರು. ಮಣ್ಣದ ಬೊಕ್ಕ ನೀರಿದ ಋಣ ಅವು ಪುಟಿ ಊರುದ ಋಣ ಎಂಕ್ ಇಜ್ಜಿ. ದಾದಾಂಡಲ ಸಮಾಧಾನ ಪಂಡದು ಭರತನುರಿಪಾಲ ಅರಸು ಪಟ್ಟುಗುತರೆ ಕುರಂದೆ ತಾನು ಪುನೇಟ ಪಟ್ಟದ ಮಣೆಕ್ ಸೇವೆ ಸಂದಾವುನನೆ ತನ್ ಕೆಡ್ಡೆ ಮಲ್ಲ ಮರ್ಯಾದೀಂದು ತಾನಾದ ಬತ್ತಿಂಚಿನ ಅರಸು ಪಟ್ಟನು ತನ್ನ ಕೊಡಿಕಾರುಡ ಪಗನೆ ದೂರ ಚಿಲ್ಲದ ಬುಡ್ತಿನ ಕೊಡಿಕಾರುಡ ಪಗನೆ ದೂರ ಚಿಲ್ಲದ ಬುಡ್ತಿನ ಭರತನೊಡ್ಡು ನೆಂಪುಡು ಯಾನು ಕೇಂಡೇಂದು ಬಲ್ಲ. ಅಧಿಕಾರ ಎಂಕ್ ಬೊರ್ಚಿ ಪಂಡದು ಆಯೆ ಕೊಡಿಕಾರಡು ಚಿಲ್ಲಿದೆ. ಈ ಚಿಲ್ಲುನು ಪನ್ಪಿನಂಚಿನ ಶಬ್ದ ದೊಂಕುನು ಬೇತೆ, ದಂಟುನು ಬೇತೆ, ಚಿಲ್ಲುನು ಬೇತೆ. ಭರತೆ ಅಧಿಕಾರ ಬೊರ್ಚಿ ಪಂಡದು ಚಿಲ್ಲಿದೆ. ಮಂದಾರ ರಾಮಾಯಣದ ಬೊಕ್ಕೊಂಜಿ ತಿರ್ಲಿಂದು ಕೇಂಡ ಅವು ತುಳು ಶಬ್ದ ಪ್ರಯೋಗ, ನಾಮಪದಲ್ಲ ಪುದರ್ಲೆನು. ನಮ್ಮ ಕನ್ನಡಡ್ ಭರತ ಅಂದ್ ಪನ್ಪ ಮಹಾಪ್ರಾಣ ಪ್ರಯೋಗ. ನೆಟ್ಟು ಮಹಾಪ್ರಾಣ ಪ್ರಯೋಗದ ಒವ್ವೇ ಶಬ್ದಲಿಜ್ಜಿ ನಾಮಪದಕ್ಲೆಗ್ಲ ಪರ್ಯಾಯವಾಯಿನ ಶಬ್ದಲೇನೆ ಅಕ್ಷರನೇ ಯಾರು ಉಪಯೋಗ ಮಲ್ತೇರು. ಭರತೆ ಭರತೆ ಅತ್ತು ಮಂದಾರದರ್ನ ಭರತೆ, ಲಕ್ಷ್ಮಣೆ ಅತ್ತು ಲಕ್ಷ್ಮಣೆ ಲಕ್ಷ್ಮಣೆ. ಅಂಚಿನ ಭರತಡ ಪೋದು ಸುರೂಕು ಪನೊಡಾಯಿನಿ ಸಮಾಧಾನ ಮಲ್ಪೊಡಾಯಿನಿ ಭರತನು ಪಂಡದ ಪನ್ಪೆ ಐಡ್ದು ಬೊಕ್ಕ ಏರೇನು ಪನೊಡು. ಪೊರ್ತು ಪೊರ್ತುಗೋ ಬಡವು ಗೋಜಿ ಕೈಲಾಡಲ, ಪೊರ್ತು ಪೊರ್ತುಗು ಬಡವು ಗೊಂಜಿ ಕೈಲಾಂಡಲ, ಗಂಜಿ ಬಾಜಿಲು ಗೀತು ನೀರು ತಿಕ್ಕುನ ಬಾರಿ ಬಂಗಾವು ಪಣ್ಪಿನೇನು ತೆರಿದು, ನೀರು ತಿಕ್ಕುನ ಬಾರಿ ಬಂಗಾವು ಪಣ್ಪಿನೇನು ತೆರಿದು ಇತ್ತೆಯ ನಡಪಾಗ ಎಂಕಾದು ತನ್ನ ಬಾಲೆಲೆಡೊರಿಯನು ಎತೆದಾಂತೆ ಕಡಪುಡಿನ ನಿನ್ನಪ್ಪೆ ಎನ್ನ ತಿದ್ದಪ್ಪೆನೆ ಪಲ ಮದ ಪೂಜ್ಯದ ಪಣುಲ. ಆ ಆ. ಲಕ್ಷ್ಮಣ ಈ ಸುರುಕು ಸಮಾಧಾನ ಮಲ್ಪೊಡಾಯಿನಿ ಏರೇನು ವಿಷಯ ಪನೊಡಾಯಿನಿ ಏರೆಡ ಅವು ಎನ್ನ ತಿದ್ಯಪ್ಪೆಡ ನಿನ್ನ ಅಪ್ಪೆಡ ನಿನ್ನ ಪೆದಿಯಪ್ಪೆಡ ಸುಮಿತ್ರಾದೇವಿ ಆಲ್ ಅಲೆಗೆ ಅಮರು ಜೋಕುಲು ಐಟ್ ಒರಿಯನ ಎನ್ನೊಟ್ಟಿಗೆ ಕಡಪುಡ್ನಗನೆ ಕಾಡಡು ಏತ ಬಂಗ ಉಂಡ ಪೊರ್ತುಗು ಒಂಜಿ ಕೈಲು ಗಂಜಿ ಆಂಡಲ ತಿಕ್ಕುವ ಇಜ್ಜ ಪನ್ಪಿನಂಚಿನ ಸಂಕಲಪು ಉಪ್ಪುನಗಲ ಅಲ್ನ ಕರ್ಲದ ತುಂಡುನು ಎನ್ನೊಟ್ಟಿಗೆ ಕಡಪುರ್ದು ಕೊರ್ತಲು ಅಲೆಡ ಪನು ರಾಮೆ ಕಾಡಿಡೆ ಒರಿದೆ ಉಂತುದೆ ಎನ್ನ ಸಂಗತಿನ ಅಲೆಡಪನ್ ಐದು ಬೊಕ್ಕ ಎರಡ ಪನೊಡು ಏರನು ಸಮಾಧಾನ ಮಲ್ಪೊಡು ಒಂದು ಕೇಂಡ. ಯಾನು ಕೈ ಮುಗಿಯೇಂದು ಪಂಡುದು ಎನ್ನಪ್ಪೆ ನೀಯೇ ಸಮಾಧಾನ ಮಲ್ಪೊಡು ಬೇತೆಯೇರೇಡ್ದುಲ ಆ வந்து பண்டுது ஒரனே திட்கலக்குது மெగ్గனராது பிக்து பத்துது லட்சுமணா லட்சுமணாந்து சுயிலுத ಬೆಪ್ಪುಡು ಆಯಮೇ ಬೆಗರಾಯ ಆ. ಲಕ್ಷ್ಮಣನ ಮೇಯ್ ಬೆಗರಂಡಿಗೆ ಎಂಚ ವಾ ಸಿಕೆಟ್ ರಾಮನ ಉಸುಲುದ ಬೆಪ್ಪುಡು ಎನ್ನಪ್ಪೆ ಕೌಸಲ್ಯಾದೇವಿಗೆ ಪೋದು ಪನ್ ಪನ್ಪಿನಂಚಿನ ವಿಚಾರ ಪಂಡೊಂದು ಕನನೀರು ಅರಿಪಾವೊಂದು ಬೆಪ್ಪುಸುಲು ಬುಡ್ಪುನಗ ಆ ಬೆಪ್ಪು ಲಕ್ಷ್ಮಣನ ಮೇಯ್ಕ್ ತಾಗದು ಆಯಗ್ ಬೆಗರಂಡಿಗೆ. ಪಂಚವಟಿ ರಾಮಾಯಣಡು ವಾಲ್ಮೀಕಿ ರಾಮಾಯಣಡು ಯಕ್ಷಗಾನದ ರಾಮಾಯಣಡು ಪೂರ ಈ ಸೀತಾ ವಿಯೋಗಡು ಪರಿತಾಪ ಬುಡ್ಪುನ ರಾಮನ ಆ ಕತೆಕುಲುಂಡು ಆ ಪದಕುಲುಂಡು. ಪಾರ್ತಿಸುಬ್ಬನ ಯಕ್ಷಗಾನ ಪ್ರಸಂಗಡ್ಲ ಪದಕುಲುಂಡು ಆಂಡ ಅವು ರಂಗಡು ಪ್ರಯೋಗಗ ಬರ್ಪುಜಿ. ಆ ಭಾಗವಂತೆ ಬೋರ್ ಆಪುಣದ ಅಲ್ತೆ ಬುಡ್ದು ಬಿಡ್ಪೇರು. ಆಂಡ ಭಾರೀ ಪೊರ್ಲುದ ಭಾಗವು ರಾಮನ ದುಃಖ ಎಂಚ ಬೊಡೆದಿನ ಕಳೆವೊಂದಿನ ಬೊಡೆದಿಗೆ ದಾದಾತನೆಂದು ಗೊತ್ತುಜ್ಜಿ ಜೀವಡುಲ್ಲಲ ಇಜ್ಜಲ ಒಡೆ ಪೋತಲು ಎಂಚ ಉಲ್ಲಲು ಏರು ಕೊನ ಪೋತೇರು ಕೆರ್ತೆರ ಆಲೆ ಪ್ರಾಣ ಕಳೆ ಒಂದಲ ಗೊತ್ತುಜ್ಜಿ ದಾದಾತನೆಂದು ಗೊತ್ತುಜ್ಜಿ. ಅಂಚಿನ ಸ್ಥಿತಿಟ್ಟು ಕತ್ತಲೆದ ಕೋಣೆಡು ಅಕಲು ಉಲ್ಲೇರು ರಾತ್ರಿದ ಪೊರ್ತುಡು ದಯಪಂಡ ತುಡರ್ ಅರ್ಲಾಯರ ಇಲ್ಲಡು ಏರ್ಲ ಇಜ್ಜೇರು ಮಂದಾರದಾರು ಆರು ತುಡರ್ದ ಬಗ್ಗೆ ಕೆಲವು ಸಲ ಬರೆತೇರು ಅಂಚ ಇತ್ತಂಡ ರಾಮ ಲಕ್ಷ್ಮಣರ ಇಟೆ ಕೂಡ ತುಡರ್ ಪೊತ್ತಾಯರೆಂದು ಪಂತುವೇರು. ಬಹುಶಃ ಅವೇನು ಬೋಡು ಬೋಡುಂದೆ ಆರು ಬುಡ್ದು ಪೋಡು ಕತ್ತಲೆಡು ಉಲ್ಲೇರು ರಾಮ ಲಕ್ಷ್ಮಣರೇ ಪಂಡದಾರು ತೋಜಾದೇರು. ಆ ಕತ್ತಲೆಡುಪ್ಪುನಗ ಎತೆಟುಪ್ಪುನ ರಾಮನ ದುಃಖ ಎಂಚ ಮಂದಾರದರ್ನ ಶಬ್ದ ಪ್ರಯೋಗ ಅಂತೂಲೆ. ಯಾನ ಕೈ ಮುಗಿಯೇ ಪೊರ್ತು ಪೊರ್ತುಗು ಬಡವು ಗೋಂಜಿ ಕೈಲಾಡಲ ಗಾಜಿ ಬಾಜಲಿಗೆ ನೀರದಿ ಕುಲಬಾರಿ ಬಗಾವು ಜಪ್ಪು ಕಣಡಿರಿಡಾಯ ನಿಡಿಕ್ಕ ಮೀಪಾಯೇ ಜಬ್ಬುಗಳಲ್ಲಿರಡಾಯ ನಡಿಕ್ಕ ಮೀಬಾಯೇ ಬೆಕ್ಕ ಬೆಕ್ಕಿದು ಯಾನು ತೈನೇಟ ನಿನನು ಮದಪಾಯೇ ನಿನನು ಮದಪಾಯೇ ಲಕ್ಷ್ಮಣಾಂದಿಲ್ಯ ಬಾಲಿನ ಲೆಕ್ಕ ಬುಳಿ ಪುನೆನ ದೂದಿ ಲಕ್ಷ್ಮಣಗ ದುಃಖ ತಡೆವಂದೆ ಗಟ್ಟಿ ಮನಸ್ಸಿಡು ಪಳಾಯನ ಕೈಟ್ ತಾಂಗೊಂದು ಕುಳ್ಳಾದ ಜಗಲಿಡೆ ಜಪ್ಪು ಕಣ ನೀರು ನಾಯನ್ ಇಡಿಕ್ಕ ಮೀಪಾಯಿ ಆ ಆ. ಬೊಕ್ಕ ಲಕ್ಷ್ಮಣ ದಾದ ಪಂಡೆ. ಉಂದೆಂಚಿನಣ್ಣ ದಾದ ಪಾತೆರುನೋ ದಾಯೆ ಬುಳಿಪುನೋ ಕಷ್ಟ ನರಮಾನ್ಯಗ ತಂದೆ ಕಲ್ಲು ಮರಕುಲೆಗೆ ಬರ್ಪುನಿಯಪನ ಈ ಕಾಡುಡಿ ಪೊರ್ತುಗು ಒರಿಯನೇ ಬುಡ್ದು ಯಾನೋಡೆ ಪೋಡು ಊರುಗ ಎಡ್ಡೆ ಬಂಡಣ್ಣ. ಒಂಜಿ ದುಃಖ ಪಾತೇರ್ನು ಪಡೆದು ಉಂಡು ಒಂಜಿ ಮರಣದ ಇಲ್ಲಡೆ ಪೋದು ಅವಳು ದುಃಖ ಪಾತೇರ್ನಾಗ ಸೈತಿನ ಕೆಲ್ನ ಗುಣಗಾನ ಮಲ್ಪರೆ ಉಂಟು. ಅಪಗ ಕಣನೀರು ದೆತ್ತೊಂದು ಸೈತಿನಾಯನ ಬೊಡೆದಿಯ ಅಪ್ಪೆನ ಅಕುಲು ಬುಲ್ಪುವೇರು ನನ ಎಂಕೇರು ಗತಿ ಪಂಡದ ಅಕುಲು ಬುಲ್ಪುನಗ ದುಃಖ ಪಾತೆರ ಪೋಯಿನಕುಲು ಸಮಾಧಾನ ಮಲ್ಪುನಗ ತುಳುನಾಡು ಪ್ರಯೋಗ ಮಲ್ಪುನಂಚಿನ ಶಬ್ದ ಉಂದು. ಕಷ್ಟ ನರಮಾನಿಗೆ ಬರಂದೆ ಕಲ್ಲು ಮರಕ್ಕೆ ಬರ್ಪುಂಡ ಮುರ್ಗ ಪಕ್ಕಿಲೆಗೆ ಬರ್ಪುಂಡ ಅಂದ್ ಒಂಜಿ ಭಾಷೆ ಬರ್ಪುಂಡ ಐಕ್ಲ ಬಂಗ ಉಂಡು. ಆಂಡಲ ಲಕ್ಷ್ಮಣಲ ಅವೇ ರೀತಿ ತುಳುನಾಡು ನಡತಿನಂಚಿನ ರಾಮಾಯಣ ಒಂದು ಎತೆಟುಪ್ಪುನಂಚಿನ ರಾಮನ ಸಮಾಧಾನ ಮಲ್ಪರೆ ಕಲ್ಲು ಮರಕುಲೆಗೆ ಕಷ್ಟ ಬರ್ಪಿನ ಬರ್ಪಿನ ಪಂಡದು ಒಂಜಿ ಪ್ರಶ್ನೆ ಪಾಡುವೆ. ಐತ ಒಟ್ಟಿಗೆ ಮೆನ್ ಸಮಾಧಾನ ಮಲ್ಪರೆ ಬೋಡಾದು ಒಂಜಿ ಏರು ಸೊರಟು ಇಂಚ ಪನ್ಪೆ. ನಾ ಕೆಂಚಿದಗೆ ಮಲ್ತದ ನಾ ಕೆಂಚಿದಗೆ ಮಲ್ತಗ ಏರು ಮೈತಿದಿ ನೊಯ್ತು ಕೊಣೆಯೇನಾ ಆ ಕಳುವೆ ಪಿರಪೋದಾಯನಪ್ಪೆ ಬಾಜಿಗೆ ಪೊಗ್ಗೆಡಲ ಬದುಕು ನಂದಿಗೆ ನಾಗ ರುಸುಕುಳೆಂಕ್ಲೆಗೆ ಕೊಡ್ತಿ ಪಗರಿಳ ಉದಾಯಿ ಕೋಲಾಟ ಗೊಬ್ಬೆರೆನಾ. ಓ ಕೋಲಾಟ ಗೊಬ್ಬರೇ ರುಸುಕುಳೆಂಕ್ಲೆಗೆ ಕೊಡ್ತಿ ಪಗರಿಳ ಉದಾಯಿ ಆ ಪಗರಿಲುದಾಯಿ ಕೋಲಾಟ ಗೊಬ್ಬೆರೆನಾ ಮೈತಿದಿನಿ ಕೊಣತಿನ ಕಂಡು ರಕ್ಕದಿರ್ ಒಲ್ದಾಯಿ ದಾನೆನ್ಪಿ ಸೊಲೆನು ತೆರೆದಾಯ ಚಂಡುಗು ಬೆಚ್ಚ ನೀರಿನ ಮೈ ಪೆರೆ ನಂಕು ತೀರು ಜಿಡ ಒಯ್ಕ್ ಬೆಚ್ಚ ನೀರು ಮೈಪರೆ ಚಂಡುಗು ಬೆಚ್ಚ ನೀರು ಮೈ ಪೆರೆ ನಂಕು ತೀರು ಜಿಡ ದಾಯಗಿ ಬಿರು ಕೈಟ್ ದಾಯಗಿ ಬಿರು ಕೈಟ್ ಆ. ಋಷಿಕುಲೆಂಕಲೆಗೆ ಕೊರ್ತಿನಂಚಿನ ಪಗರಿ ಉಂಡು ಒಂದು ದಾಯಂಕೆಲೆ ಕೋಲಾಟ ಗೊಬ್ಬರೆನ ಸೀತೆನ ಕಂಡದು ಕೊನಪೋತಿನಂಚಿನ ರಕ್ಕಸನ ಬಿದೆ ಮಾದಾಯರೆ ತಿರ್ಜಿಡ ಮಾಜಾಯರೆ ತಿರ್ಜಿಡ ಕೈಟೆತ್ತಿನ ಬಿರುದಾಯೆ ಚಂಡೋಗು ಬೆಚ್ಚ ನೀರು ಮೈಪುವೆ ಪಂಡಾಯನ ವಂಶನ ನಿರ್ವಂಶ ಮಲ್ಪುವೆ ಪನ್ಪಿನಂಚಿನ ಪಾತೆರನು ಲಕ್ಷ್ಮಣೆ ಪನ್ಪೆ ಐತ ಒಟ್ಟಿಗೆ ಗುರ್ಗುಂಜಿಡಿತ್ತಿ ಕಲೆ ಕಪ್ಪು ಮಾಜಿಂಡಲ ಬೊಳ್ಳೆ ಮುರ್ಕುಂಡಲ ಪೊರ್ತು ಮೂಡಾಯಿ ಬೊಡ್ದು ಪಡ್ಡ ಹಿಡ್ದು ಮೂಡುಂಡಲ ನಮ್ಮ ಮಲ್ಲ ಕುಟುಂಬದ ಮಾನ ಮರ್ಯಾದೆ ಕಡ್ಪು ಕೈ ಪೆಲೆನು ತೋಜಾವಂದೆ ಬದ್ಕೊಡೂನ್ ಪದ ಸಮನ ಈದಾದ ಪಣ್ ಬಂದೆ ತೆರೆವು ಜಂಕಿತ್ತೆ ಜೆಪ್ಪುಗ ರಾತ್ರೆ ದಿಂಜಾಣು ಪುಲ್ಯಾವಡು ಎಲ್ಲೆ ತೂಕಾಂದ ಸಮಾಧಾನೊಡೆ. ಬಲೀಂದ್ರ ಲೆಪ್ಪುಡು ಕೆಲವು ಅಘಟಿತ ಘಟನೆಲದ ವಿಚಾರ ಬರ್ಕೊಂಡು ಬಲೀಂದ್ರೆ ತುಳುನಾಡಿಗೆ ಏಪ ಪಿರಬರೋಡು ಒಂದು ಕೇನ್ನಾಗ ಕರ್ಗಲ್ಲು ಕಾಯಾನಗ ಬೊಲ್ಗಲ್ಲು ಪೂಪೋನಗ ನೆಕ್ಕಿದಡಿಟ್ಟು ಆಟಾನಗ ತುಂಬೆದಡಿಟ್ಟು ಕೂಟಾನಗ ದೆಂಬೆಲೆಗೆ ಪಾಂಪು ಪಾಡ್ನಗ ಅಲೆಟ್ಟು ಬೊಲ್ಲೆ ಮುರ್ಕುನಗ ಗುರ್ಗುಂಜಿದ ಕಲೆ ಮಾಜುನಗ ಕೊಟ್ರುಂಜೆ ಕೊಡಿಯೇರ್ನಗ ದಂಟೆದಜ್ಜಿ ಮದ್ಮಲಾನಗ ಇಂಚ ಆನಗ ಈ ಬಲ ಪಂಡದು ಬಲೀಂದ್ರಗೆ ಪನ್ಪೆ ನಾಲ್ಕೈತ ನಾರಾಯಣ ದೇವರು ತ್ರಿವಿಕ್ರಮನ ರೂಪಡು ಗುರ್ಗುಂಜಿದ ಕಲೆ ಮಾಜಿಂಡ ಅವು ಮಾಜರ ಇಜ್ಜಿ. ಅಲೆಟ್ ಬೊಲ್ನೈ ಮುರ್ಕರ ಇಜ್ಜಿ. ಆಂಡ ಲಕ್ಷ್ಮಣೆ ಬನ್ಪೆ ಪ್ರತಿಜ್ಞಾಪೂರ್ವಕವಾದ ಅಂಚಿನ ಅಘಟಿತ ಘಟನೆಲು ನಡತ್ತನಲ ಯಾನ್ ಬುಡಯ ಪಂಡದು ಅಂಚಿನ ಪಾತೆರನ್ನು ಪಂಡೊಂದು ರಾಮಗ್ ಸಮಾಧಾನ ಮಲ್ತೊಂದು ವೈಕ್ಲ ಇತ್ತೆ ಒಂದು ಇರ್ಲದ ಪೊರ್ತು ಇತ್ತೆ ಜೆಪ್ಪುಗ ನಮ ಎಲ್ಲೆ ತೂಕ ಪಂಡದು ಅಣ್ಣನ ಸಮಾಧಾನ ಮಲ್ತದು ಜೆಪ್ಪುವೇರು. பொன்னதெள்ளெடுமேனு கலடாது, பொன்னதெள்ளெடுமேனு கலடாது, லொம்புதின கப்பு கம்பொழி நூறிடிக்கு பொதைப்பாது, லோம்புதின கப்பு கம்பொழி நூறிடிக்க பொதைப்பாதி லெಕ್ಕ ಊರೊರ್ಮೆ ಕಬ್ಯೋಂದಿ ಕರ್ಗತ್ತಲೆದ ಗುಂಡಿ ಕೆಡೆದಿಂಜಿದಿತ್ತಿ ಪಸಿನಾಜಾದ ತಲ್ಲಮೆಯುಪ್ಪುಡುರ್ತೊಂದು ಕತ್ತಲೆದ ಕುತ್ತರಿನ ರಟ್ಟ ಒಂದು ಬಾಣ ಬೆಲ್ಲಿದ ಮಲ್ಲ ಗಡಿ ಪತ್ತಿ ಗುರಿಕಾರಿ ಬತ್ತಿನ ನಿನ ಲೆಕ್ಕ ಮೂಡಾಯಿ ಬಾಣ ಕೆಲ್ಪೇರುಂಡು, ಮೂಡಾಯಿ ಬಾಣ ಕೆಲ್ಪೇರುಂಡು. ಆ ಆ ತುಳುತ ಆಧುನಿಕ ಮಹಾಕಾವ್ಯ ಪನ್ಪಿನಂಚಿನ ಪುಗಾರ್ತೆ ಪಡೆಯಿನ ಮಂದಾರ ರಾಮಾಯಣ ಮಹಾಕಾವ್ಯಡು ಉಪ್ಪುನಂಚಿನ ಲಕ್ಷಣಲೆಡೆ ಪ್ರಕೃತಿ ವರ್ಣನದ ವಿಚಾರ. ಸೂರ್ಯೋದಯ ಬಾಣದೇವೆರು ಉದಿಪುನಂಚಿನ ಆ ಪೊರ್ಲುನು ಕವಿಮಲ್ತಿನ ವರ್ಣನೆದ ಪೊರ್ಲುನು ಎಂಚ ನಮ ತುಳು ಶಬ್ದ ತುಳು ಭಾಷೆದ ಪೊರ್ಲು ತಿರ್ಲುನ ಇಟ್ಟು ಆರು ಎಂಚ ಸೇರಾದೆರಿ ಎಂದು ತೂವಲಿ. ಪೊಣ್ಣೆದ ಎಣ್ಣೆ ಮೈನ ಐಟ್ ಕಲಡಾದು ಮೈ ಕಪ್ಪು ಆ ಪೊಣ್ಣದೆಣ್ಣೆಡು ಕಲಡಾದು ಅವೇನು ಐಟ್ ಕಂಬೋಳಿನ ಮುರ್ಕಾದು ಲುಂಬುದು ಕಂಬೋಳಿನ ಲುಂಬುದು ಅವೇನು ಪಾವಡೆದ ಲೆಕ್ಕ ಪಾಡ್ನಾಗ ಅವು ಕತ್ತಲೆದ ಒಂಜಿ ಪಾವಡೆ ಪಂಡ ಕತ್ತಲೆ ಉಂಡು. ಅಂಚಿನ ಕತ್ತಲೆನು ದೂರ ಮಲ್ಪರೆ ಬರ್ಪಿನಂಚಿನ ಸೂರ್ಯ ದೇವೇರು ಆರು ಬಾಣ ಪನ್ಪಿನಂಚಿನ ಪಂಡ ಅಕ್ಕಸ ಪನ್ಪಿನಂಚಿನ ಆತ್ಮಲ್ಲ ಕಂಡನು ಬೆನ್ನಿ ಸಾಗೋಳಿ ಮಲ್ಪುನಂಚಿನ ಗಡಿಪತ್ತಿನ ಗುರುಕಾರೆ ಆಯನ ಒರುಟ್ಟು ಸೂರ್ಯದೇವೇರು ಬತ್ತೇರು ಪನ್ಪಿನ ಆ ಸೂರ್ಯೋದಯದ ವರ್ಣನೆನು ಏತ್ ಪೊರ್ಲುಡು ಮಂದಾರ ಕೇಶವ ಭಟ್ರು ಮಲ್ದೇರು. ಸೂರ್ಯೋದಯದ ವಿಚಾರ ಅಡೆಗೆ ಉಂತುಜಿ ಐತ ಒಟ್ಟಿಗೆ ಕರೆಗಾಳಿ ಬೀಜೊಂದು ಪಕ್ಕಿ ಪರಣೆಲು ಮಾತ ರಾರಾದ ಕೆಲೆ ತುಂದು ಕಾಡುಡಿತ್ತಿನ ಮುರ್ಗೋಲಂಚಿಂಚಿನಲಿ ತೊಂದು ಬೂರು ಪೂಗೊಂಚಿಲ್ಲೆಡರಲೊಂದು ತೆಲಿತೊಂದು ಪಂದೊಂದು ಮರ ಕುಳಿರೆಟಿತ್ತಿ ಪಣಿ ತರಿತೊಂದು ಊರಿಡಿ ಕೊಂಜಿ ಪೊಸ ಜೂವ ಕಲೆ ಪುಟ್ಟೊಂದು ಬರ್ಪಿ ಪುಲ್ಯಾಪಿ ಪೊರ್ತುಗೂ. ತುಳುನಾಡು ಸೂರ್ಯೋದಯ ಎಂಚಾಪುಂಡು ಪುಲ್ಯ ಎಂಚಾಪುಂಡು ಪನ್ಪಿನಂಚಿನ ವರ್ಣನೆನು ಈ ಕಥಾಭಾಗಡು ಮಂದಾರದಾರು ಸೇರಾಯರು. ಆ ಪೊರ್ಲುನು ತೂಯ ಸೂರ್ಯನ ಬೊಕ್ಕೊರ ಪುರ್ಪಗ ಎಂಚಾರು ಹೋಲಿಕೆ ಮಲ್ದಿರು ಕೇನ್ಲೆ. ರಾಮ ಲಕ್ಷ್ಮಣರು ಗೋದಾವರಿಡು ಮೀದ ಕೈದಲಿನ ದೆತ್ತೋದು ನಿಟ್ಕಲಕದೋತಿ ಗಲ್ಲುದರಲ್ಲಿ ಕೆಂಪು ದಾಸನದ ಪೂತಂಚ ಮೂಡಾಯಿ ಮೈ ತೆತ್ತರುಡು ಬಳತ ದಿನ ಮರಕುಳೆನ ಕೊಡಿ ಸಾಲುದಾತೆಕ್ ಮಿತ್ತು ಮಿತ್ತೇರೋದೋ ಮಿತ್ತು ಮಿತ್ತೇರೋದು ಬರ್ಪಿಲ್ಜಿ ಬೊಡ್ದು ದೇವರಿಗೆ ಕೈ ಮುಗಿದು தென்காய் மெய் பத்தியரு தென்காய் மெய் பத்தியரு. ஆ. ಅಯೋಧ್ಯೆಡ್ದು ಪಿದಡಿಯೇರು ಕೈಟ್ ಬಿರುಪಗರಿನ ಪತ್ತೊಂದೇರು ಗೋದಾವರಿ ಸುದೆಟ್ ಮೀತೇರು ಉದಿತ್ತು ಬರ್ಪಿನಂಚಿನ ಕೆಂಪು ದಾಸವಾಳದ ಪುರ್ಪದ ಲೆಕ್ಕ ತೋಜುನಂಚಿನ ಸೂರ್ಯದೇವರಿಗೆ ಸೊಲ್ಮೆ ಸಂದೈತ ಮಲ್ತದು ತೆನ್ಕಾಯಿ ಮೇಯ್ಕ್ ಪಿದಾಡ್ದಿನ ಅರಸು ಜೋಕ್ಲೆನ ಪೊರ್ಲೆಂಚ. ಇಂಚ ಮೊಕುಳಿರುವೆರಂಚಂಚಿ ತೂವೊಂದು ಒಟ್ಟುಗೆನೆ ದುಂಬು ದುಂಬು ಪೋನಗನೆಯೇ ದುಂಬುದ ಎರಿಕ್ಳೆ ದೊಂಡೆದ ಪೂರ ಪಸೆ ಆಜಿನಗ ಸಾದಿಡು ಅಳ್ಪಳ್ಪ ತಿಕ್ಕಿ ತೋಡುಲೆಡು ಪಳ್ಳುಲೆಡಿತಿ ನೀರಿನ ಪರೊಂದು നടത്തിന കാരവച്ചെലുക് മരതടിയിട്ടും തൊന്തെ കുള്ളുന്തു ಬಂಜಿ ತೂಲಕ್ಕುನೇಕ್ ಔಳೌಳು ತಿಕ್ಕಿ ಫಲವಸ್ತು ಕಂಡಲೆನು ತಿಂದದು ಬಂಜಿ ಸಂಪು ಮಲ್ತೊಂದು ಪೋನಗ. ಅರಸು ಜೋಕುಲು ರಾಮಲಕ್ಷ್ಮಣೇರು ಅಯೋಧ್ಯೆಡು ಅರಸುವಾದ ಮೆರೆಪಿನ ಯೋಗ ಯೋಗ್ಯತೆ ಇತ್ತಿನ ರಾಮೆ ಕಾಡಿಗೆ ಬೈದೆ ಬೊಡೆದಿನ ಕಳೆ ಉಂಡೆ ಆ ಕಾಡಡು ಸೀತೆನ ನಾಡೊಂದು ಏತ್ ಬರೆಲೊಂದುಲ್ಲೇರು ಪನ್ಪಿನ ಅಕುಲು ನಡತಿನ ಅಕುಲು ಪೋಯಿನ ಜಾಗೆ ಅಕುಲು ತಿಂದಿನ ಅಕುಲು ಉಂತಿನ ಈ ವಿಚಾರಲೇನು ಕವಿಕುಲು ವರ್ಣನೆ ಮಲ್ತೊಂದುಲ್ಲೇರು. ಅಂಚ ದುಂಬು ದುಂಬು ಪೋನಾಗ ಬೊಕ್ಕೊರಿಯನ ಪ್ರವೇಶ ಆಪುಂಡು. ದುಂಬು ಸಾದಿಡೆದುರುಡು ಬೇತೆ ಬೇತೆಗೆ ನಾಲೈನು ಜಾತಿದದ ಪಕ್ಕಿಲೆನ ಮುಟ್ಟೆ ನುಂಗಾದು ನಾಲೈನು ಜಾತಿದ ಪಕ್ಕಿಲೆನ ಮುಟ್ಟೆ ನುಂಗಾದು ಜೋಳಿಗೆಡು ದೀವೊಂದು ಇಳ್ಳಿಲ್ಲು ಪೋದೋ பொல்லத காயிதாத்து மல்லத சாதிலெடு மல்தில்லத காயிதாத்து ಚೆಂಡು ನೊರ ತೋಜಾದು ಗಳಿಗೆ ಗೊರ ಚೀರ ಚೆಂಡು ನೊರ ತೋಜಾದ ಗಳಿಗೆ ಗೊರ ಚೀರಾದ ಉಲೈ ಕೈ ಪಾಡೋದು ಆ ಆ. ರಾಮಲಕ್ಷ್ಮಣರಿಗೆ ತಿಕ್ಕುನಂಚಿನ ವ್ಯಕ್ತಿ ಏರು ಪನ್ಪಿನೇನೆ ಕವಿಕುಲು ವರ್ಣನೆ ಮಲ್ಪಿರು ಆಯನ ಹಿನ್ನೆಲೆ ಪನ್ಪೇರು. ನಾಲೈನು ಜಾತಿದ ಪಕ್ಕಿಲೆದ ಮುಟ್ಟೆ ಪಂಡ ಇತ್ತ ತರೆ ಅವೇನು ನುಂಗಾದ ಚೀರವುಡು ಪಾಡೊಂದು ಆ ಚೀರವುಡಿತ್ತಿನ ಸೊತ್ತುಲೇನು ಬೆತ್ತದು ತೋಜಾದು ಗೊಬ್ಬು ಗೊಬ್ಬಾದು ಬಂಜಿ ಜಿಂಜಾವು ನಂಚಿನ ಆ ವ್ಯಕ್ತಿ ಇಲ್ಲಿಲ್ಲಡೆ ಪೋದು ದಾದ ಮಲ್ಪುವೆ. ತೂಲೆಣ್ಣ ಮಲ್ಲ ಗೊಬ್ಬುಂಡಣ್ಣ ತೂಲೆ ಅರೆ ಚಲ್ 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 ಪಂಡೊಂದು ಪಕ್ಕಿಲೆ ಮುಟ್ಟೆನು ಒಂಜೊಂಜೆ ಪಕ್ಕ ತೋಜಾದು ಸೋದ್ಯೊಡು ತೂಪಿ ಕಣ್ಣು ಕಟ್ಟಾದು ದಿನದೆಪ್ಪುನಂಚಿನ ಪಕ್ಕಿ ಪತ್ತು ಜಾತಿದ ಜಟಾಯುನ್ ಪಿನಾಯನ್ ಪಕ್ಕಿ ಪತ್ತುನ ಜಟಾಯೂಂದು ಪಂಡಿನ ಕುಳಿತ ಪಕ್ಕಿ ಜಟಾಯು ಪನ್ಪುನ ಪುದರುದೀರು. ವಾಲ್ಮೀಕಿ ರಾಮಾಯಣದ ಜಟಾಯು ಬೊಕ್ಕ ಸಂಪಾತಿ ಆ ರಡ್ಡು ಪಕ್ಕಿಲು ಮೆಗ್ಗೆ ಪಲಯ ಪಕ್ಕಿಲು ಪಂತೊಡು ರಾದ್ ಸೂರ್ಯಮಂಡಲಗ ಪೋಪಿನಂಚಿನ ಕತೆ ರಾಮಾಯಣಡು ತಿಂಡ ಮೂಲು ಮಂದಾರದರ್ನ ಜಟಾಯು ಆಯೆ ಪಕ್ಕಿ ಜಟಾಯು ಆಯಾಗ ಪಕ್ಕಿ ಜಟಾಯು ಪನ್ಪಿನಂಚಿನ ಪುದರ್ ಬರಿಯರೆ ಕಾರಣ ಆಯೆ ಪಕ್ಕಿಲೇನು ಗೊಬ್ಬ ಹೊಂದಿತ್ತೆ ಪಕ್ಕಿಲೇನು ಪತ್ತೊಂದಿತ್ತೆ ಸೈತಿ ಪಕ್ಕಿಲೇನ ಮುಟ್ಟೇನು ಪತ್ತೊಂದು ಇಲ್ಲಿಲ್ಲಡೆ ಪೋದು ಗೊಬ್ಬು ತೋಜಾ ಹೊಂದಿತ್ತೆ ಬಂಜಿ ಜಿಂಜಾ ಹೊಂದಿತ್ತೆ ಅಂಚಿನ ನರಮಾನಿ ಆಯಾಗ ಪುದರ್ ಪಕ್ಕಿ ಜಟಾಯುಂದು ಪೋದು ಬೊಕ್ಕ ಆಯನ ಪಕ್ಕಿಂದು ಪನ್ಯರೆ ಶುರುಮಲ್ತೇರಿಗೆ ಆಯನ ಸ್ಥಿತಿ ಇತ್ತೆ ಎಂಚೊಂಡು. ಇಲ್ಚಿಲ್ಚಗೋ ಜಟಾಯೂನ್ ಪಿನ ಪುದಾರನು ಪಣಂದೆ ಇಲ್ಚಿಲ್ಚೆಗು ಜಟಾಯೂನ್ ಪಿನ ಪುದಾರನು ಪಣಂದೆ ಪಕ್ಕಿಲ್ದು ಪಂಡ ಮಾತೆರೆಗು ಪೊಲಬುದ ಜಟಾಯು ಕಾರದ ಬಿಳ್ಪು ತುಂಡಾದು ಒವು ತುಂಡಾದು ಕಾರದ ಬಿಳ್ಪು ತುಂಡಾದು ನರ ತುಂಡಾತಂಡು ಮುಡುಜಾರ್ದು ಒವು ಜಾರ್ದು ಮುಡುಜಾರ್ದು ಗುಜ್ಜೆದ ಜತಿನ ಲೆಕ್ಕ ಮೇನಿಲ್ಗೆ ಪೆಟ್ಟಿಡು ಒವು ತಜತಿ ಲೆಕ್ಕ ಗುಜ್ಜೆದ ಜತಿನ ಲೆಕ್ಕ ಮೇನಿಲ್ಗೆ ಪೆಟ್ಟಿಡು ಮಗುರ್ದೊಂಜಿ ದೊಕ್ಕೆ ಮಾತ್ರ ಉರಿದಿನಾಯನು ತೂದೋ ಆ ಆ ಆಯೆ ಮಗಿರ್ದೆ ಆಯನ ಮುಡು ತುಂಡಾತಂಡು ಅಂಚೆನೆ ಆಯೆ ಗುಜ್ಜೆ ಗುಜ್ಜೆನೆಂಚ ತಜತ್ ಪಾಂಡ ಎಂಚ ಆಪುಂಡ ಮೇಯ್ನಿಲ್ಕೆ ಗಾಯ ಉಂಡು ಒಂದು ಲೆಕ್ಕ. ಪಕ್ಕಿ ಜಟಾಯು ಇಮ್ಮೆನ ಲೆಪ್ಪುನ ಮಾತೆರ್ಲ ಪಕ್ಕಿ ಪಂಡಿದೆ ಅಂಚಿನ ಜಟಾಯುನ ಮುಡು ಜಾರ್ದಂಡು ಮುಡು ತುಂಡಾತಂಡು ರೆಂಕೆ ತುಂಡಾತಂಡು ಆಯನ ತೂಯಿನಂಚಿನ ರಾಮಲಕ್ಷ್ಮಣರು ಕೈಕಾರು ಮಗುರಂದಿ ರಾಮ ಲಕ್ಷ್ಮಣರಿಗೆ ಆವಂದೆ ತಡೆಯರೆ ಆವಂದೆ ಬೊಂಜಿ ಪೊತ್ತುನೆನು பார்ப்போது ಇರೆತ ಚಿಲ್ಲಿಡು ನೀರು ಪಕ್ಕ ಕಣತದು ಬಾಯಿಗೊಂತೊಂತೆ ಬುಡ್ದು ಮುಟ್ಟಾದ ಕಣ್ಣುಗು ಮೋನೆಗೊಂತೆ ತಲಿತದು ಗಾಳಿ ಗೆದ್ದು ನಗ ಕಣ್ಣೊರ ಬುಲಾದ ದೊಂಡೆ ದೊಳಾಯಿಡನೆ ಓಮ್ಮ ಪಂಡದು ಒರನರಕಿನೆನು ಕೇಂಡಿನ ಕುಳು ಎಂಚಿನಾಡಣ್ಣ ನಿಕ್ಕಂದು ಕೇಂಡರು. ಮೇನಿಲ್ಕೆ ಗಡಿಯಾತಂಡು ಮುಡುಜಾರ್ದಂಡು ಒರೆಂಕೊಂದುಲ್ಲೇ ಪಕ್ಕಿ ಪಕ್ಕಿ ಜಟಾಯು ಆಯನ ತೂನಗ ಆಯನ ದೊಂಡೆದ ಪಸೆ ಆಜಿದಿನಂದು ಗೊತ್ತಾದನು ನೀರು ಕನೆಯರೆ ಅವಳು ದಾಲ ಲೋಟೆಲ ಇಜ್ಜಿ ತಿಪ್ಪಿಲ ಇಜ್ಜಿ ಇರೇಟ್ ಚಿಲ್ಲಿನಿ ಮಲ್ತೇರು ಚಿಲ್ಲಿ ಪಂಡ ಇರೇಟ್ ಮಲ್ಪುನಂಚಿನ ಒಂಜಿ ಪರಿಕರವು ಅವಲೇ ತಿಕ್ಕಿನಂಚಿನ ಮುಳ್ಳುನು ಐಕ್ ಕುತ್ತುದು ಚಿಲ್ಲಿ ಮಲ್ತದು ಐಟ್ ನೀರು ಪತ್ತೊಂದು ಬರ್ಪೇರು ಆ ನೀರಿನ ಆಯನ ದೊಂಡೆಗೆ ಮೈತದು ಆಯ ಉಸುಲು ದೆಪ್ಪುನಗ ಅಣ್ಣ ಆಯನ ಗುರ್ತೊಂಡ ಪೊಲಬುಂಡು ದುಂಬೆ ದಾನ ಅಂಡ್ ಅಣ್ಣ ನಿಕ್ ಇಂದು ದಾನೆ ಪಳ್ಪೆಂದು ಕೆಬಿಕೊಂಡೆ ಮಲ್ತದು ದಾನೆ ಪಳ್ಪೆಂದು ಕೆಬಿಕೊಂಡೆ ಮಲ್ತದು ಪುನಗ ದಾದ ಬಂಡೆ ಬಂಗೊಡು ಬಿಮ್ಮನಂಗಾದ ಎಂಜಿನ ಬಂಡೆ ಕಿನ್ನಿ ನಾಲಾಯಿಡಾಗ ರಾವಣೆ ಪೋಯಿನ ಎಂಚೆಂಚ ರಾವಣೆ ಪೋಯಿನ ಬೊಕ್ಕ ಸೀತೆ ಪಾಪಾಂದು ಪಂಡಿನೇ ಸೀತೆ ಪಾಪಾಂದು ಪಂಡಿನೇ ಜಾಂಡಲರ್ಥ ಮಲ್ತೋಣ್ಣಗ ಎಕ್ಕದೆ ಕುಟ್ಟು ನೆನು ತೋದು ಆ ರಾವಣೆ ಪೋಯೆನ ಸೀತೆ ಪಾಪ ಈತೆ ಶಬ್ದನ ಬಾರಿ ಬಂಗಡು ಪಂಡೆ ಬೊಕ್ಕ ಎಕ್ಕದೆ ಕುಟ್ಟೆರ ಸುರು ಆಂಡ ಪಂಡ ಜೀವ ವೈತೊಂದುಂಡು ಒಂದು ಲೆಕ್ಕ ಅಪಗ ಚಿಲ್ಲಿಡೊರಿದಿನ ನೀರು ನೊಂಜೊಂಜಿ ಬೊಟ್ಟ ಬಿರೆಲುದ ಕೊಡಿಟ್ಟ ಆ ಜಟಾಯುನ ಬಾಯಿಗ್ சொர்க்க நீரந்து புடியரு ராமலட்சுமணரு நீரு தொண்டெடு தீர்த்து ஜப்பந்தே. ಬಾಯೆಡೆತ್ತನ ತೂದು ಕೈಕಾರು ಮಾತ ಬಂಬೆದಲೆಕ ಸೀತ ಏರ್ದಿತ್ತು ನೆನ ತೆರೆದ ರಾಮೇಂದೇ. ಕೈಕಾರ್ ಮಾತ ಬಂಬೆದ ಲೆಕ್ಕ ಸೀತ ಏರ್ದುಂಡು. ದೊಂಡೆಗ್ ಮೈತಿನ ನೀರು ಅವು ನಿಂಗದು ಪೋಪುಜಿ. ಪಂಡ ಪಕ್ಕಿ ಜಟಾಯು ಪ್ರಾಣ ಬುಡ್ತೆ ಎಂದಾಂಡ್. ಜಟಾಯುನ ಮರಣ ಆಂಡು. ರಾಮಲಕ್ಷ್ಮಣರು ನಾಗಾತ್ರಲೇ ಕಲ್ಲುದಲೆ ಗಾಂಧಿ ಜೀವ ಪೋಂಡೊಂಜಿಗೆ ನಾ ಕಿಂಬೆ ಕುಟುಂಬದಾಯನೆ ನಾ ಕಿಂಬೆ ಕುಟುಂಬದಾಯನೆ ಸತ್ಯ ಮೂಳೆಚಿಗೇರ್ದ ಬೋಡಾಪಿನ ಕುಳಿಜ್ಜೆರ ಚಾದ ಕರು ಕಕ್ಕೆಲೊಯ್ ಪಂದಿಲೆಕ್ಕಿತ್ತೇಗೆ ಕರು ಕಕ್ಕೆಲೊಯ್ ಪಂದಿಲೆಕ್ಕಿದ್ದೀನಿ ಪುಣೋನು ಇರುವೆರೆಂಚಾಡಲ ನಮನೆ ಕಳ್ಳಮದೆ ಮಲ್ಪೊಡಾದ ಕುಳವುಳೆ ಮಣ್ಣು ಕೊರಿಯರುಗೆ ಕಂಡಮದೆ ಮಲ್ಪೊಡಾದ ಕುಳವುಳೆ ಮಣ್ಣು ಕೊರಿಯರುಗೆ ಆ ಜಟಾಯು ಸೈತೆ ಜಟಾಯುನು ಮಣ್ಣ ಮದಕ್ಕೆ ಸೇರಾದೇರು. ಕಣ್ಣರ್ದು ಮದೆಯಾದ ಪೋತೆ ಜಟಾಯು. ನೆಟ್ಟು ಜಟಾಯುನು ಅಕುಲು ಪೊತ್ತಾಯಿಜೇರು ಕೌಂತುದೇರು. ಬಹುಶಃ ಮಂದಾರದಾರು ಜಟಾಯು ಪನ್ಪಿನಾಯೆ ಪಕ್ಕಿ ನಮ್ಮ ತುಳುನಾಡು ಪಕ್ಕಿ ಬೊಕ್ಕ ಮುರ್ಗಲು ಸೈತಂಡ ಅವೇನು ಕೌಂಪುನು. ಅಂಚಾದ ಜಟಾಯು ಪನ್ಪಿನಾಯೆ ಪಕ್ಕಿ ಆಯನ ಮಾತೆರ್ಲ ಪಕ್ಕಿಂದೇ ಲೆತ್ತೊಂದಿತ್ತೇರು. ಸೈತಿನ ಪಕ್ಕಿನ ಕರು ಕಕ್ಕೆಲು ಒಯ್ಪರೆ ಬಲ್ಲಿ ಪಂಡ ರಣಹದ್ದು ಕಕ್ಕೆಲು ಬೇತೆ ಮುರ್ಗಲು ಅವು ಪಾಡಾರಿ ಬೂರ್ನ ಪುಣಾಯರೆ ಬಲ್ಲಿ ನಂಕ್ ಬೋಡಾದೆ ಇಬೆ ಸೈತೆ ಪನ್ಪಿನಂಚಿನ ವಿಚಾರಕೆಲೆ ಗೊತ್ತಾಂಡ್. ಅಂಚ ಅಂತ್ಯಕ್ರಿಯೆನ ಕುಲಂಚ ಮಲ್ತೇರು ದುಂಪೋಪೇರು. ಪಾಕ ದೂರ ಪೋನೆ ಟೊರಿಲ ಬಾಯೊಡೆಪ್ಪಂದೆ ಮನಸಿಡು ನಡತಿ ಸಂಗತಿಲೆ ನೆನ್ನೊಂದು ರಾಮೇ ಮೆಗ್ಗನುಲೆತ್ತದ ಅಂದ ಲಕ್ಷ್ಮಣ ನಮ್ಮ ಕಣ್ಣೆದುರುಡೊಂಜಿ ಜೀವ ನಂಕಾದೆ ಪೋಡತ ನಂಕಾಯೆ ಕುಟುಂಬದಾಯನ ಪೊದ್ದೆನ ನಮ್ಮ ಜಾತಿದಪ್ಪೆನ ಮಗೆನ ಏರೆಗಾದೀರಿಂಚ ಜೀವ ಕೊರ್ಪರು ಏರೆಗಾದೀರಿಂಚ ಜೀವ ಕೊರ್ಪರು ಬೆ ಪುಣ್ಯಾತ್ಮೆ ರಾವಣಡ ಪೊನೆ ಒಡ್ಡ ಇಂಬ್ಯ ಧೈರ ಪಂಡ ಒಂಜಿ ಧೈರನೆ ದಾನೆ ಪಣಗೆ ದಾನೆ ಪಣಗೆ. ರಾಮ ಲಕ್ಷ್ಮಣರೇ ಸಾದಿ ದುಂಬು ದುಂಬು ಪೋನಗ ಅಕುಲು ಜಟಾಯುನ ಸುದ್ದಿನೇ ಪನ್ಪೇರು. ಜಟಾಯು ತನಕ ಬೋಡಾದ ಬದುಕಿದಿನಾಯೆ ಅತ್ತು ಸತ್ಯ ಧರ್ಮಗ ಬೋಡಾದ ಆಯೆ ಬದುಕಿದಿನ ವ್ಯಕ್ತಿ ಪನ್ಪಿನೇನು ರಾಮ ಲಕ್ಷ್ಮಣರನ ಸಂಭಾಷಣೆಡು ಮಂದಾರದಾರು ಲೋಕದ ಜನಕ್ಲೆನ ಗುಣ ಇತ್ತ ಎಂಚ ಉಂಡು ಪನ್ಪಿನೇನು ತೋಜಾದೇರು. ಸಾರ ಜನ ಉಪ್ಪೇರು ಆ ಸಾರ ಜನಕುಲು ಅಕುಲು ಇತ್ತೆ ಸತ್ಯನ ಧರ್ಮನ ಅವೇನು ಪೂರ ಬಿಡ್ತೇರು. ಒವೇನು ವೈಕೊಯ್ಕ್ ಬಿಡ್ಪೇರು ಬೊಡೆದ ಜೋಕ್ಲೆ ಗಾತ್ರ ಕೆಲವೇನು ಮಲ್ಪೇರು ಬೊಡೆದ ಜೋಕ್ಲೆಲ್ಲ ಬಿಡ್ಪೇರು ಪಣವು ಬಂಗಾರು ಗಾತ್ರ ಒವೆಲ್ಲ ಬುಡಿಯರೆ ತಯಾರಾದ ಉಲ್ಲೇರು ಪನ್ಪಿನಂಚಿನ ವಿಚಾರನ ಲಕ್ಷ್ಮಣೆ ಪಂಡೊಂಡಲ ಐತ ಇಡೆಟ್ಟು ಜಟಾಯುನಂಚಿನ ಎಡ್ಡೆ ಉಡಲುದಕುಲು ಧರ್ಮಾದಿಗೇರು ಉಲ್ಲೇರು ಪನ್ಪಿನ ಸತ್ಯನು ರಾಮೆ ತೆರಿಪಾನಗ ನಮ ಇತ್ತೆ ಆ ಕಂಡು ರಾವಣೆ ನಮ್ಮ ಪಗೆಮಾನಿ ಆಯನೇ ಇಮೆನ ಕೆರ್ದುಪ್ಪೋಡು. ಜಟಾಯು ಆ ಪಕ್ಕಿ ಸೈಯರೆ ಕಾರಣ ಆ ರಾವಣೆ. ಅಂಚಾದು ಮೈತಿದಿನ ಕಂಡದು ಕೊನಪೋತಿನಾಯೆ. ಮೈತಿದಿನ ಕಂಡಿನೆ ಕತ್ತಡಲ ರಾವಣನ ರುಂಡ ತೌರಂದೆ ಪಿರಿಯೇ ಇಜ್ಜೆ ತೂಕ ಓಡೆ ಪೋವೆ ತೂಯರ ತಿಕ್ಕೊಡರ ನಮ್ಮ ಕಣ್ಣದಿಟ್ಟಿಗ ಯಾನು ದಾಯೆ ಪಾತೆರುನು ಇತ್ತೆ ಬೊಡ್ಚೀಂದ್ ಪಂಡೆ ಅಂದಂದು ಲಕ್ಷ್ಮಣ ಯಾನು ಮಲ್ಪೊಡಾಯಿನೇನು ಈ ಪಂಡ ಸಮ ನಿನ್ನ ಪಾತೆರುನು ಯಾನುಪ್ಯೆ ನಮಾಯ್ನಾತ್ ದುಂಬೊತ್ತು ಕಾಂದು ಪಂಡುದು ರಾಮೆ ದುಂಬುಡೆನೆ ನಡತೆ ಲಕ್ಷ್ಮಣೆ ಪಿರಾವುಡೆ ನಿರೆಲಾದು ಪೋವೊಂದಿತ್ತೆ. ಅಂಚ ರಾಮ ಲಕ್ಷ್ಮಣರು ದುಂಬು ಪೋನಗ ಅಕುಲು ಪೋಯಿನಂಚಿನ ಸಾದಿ ಪೋನಗ ಅಕುಲು ತೂಯಿನಂಚಿನ ಮುರ್ಗ ಪಕ್ಕಿಲು ವಾನಂ ನೆಡು ಆ ಮೀನು ಪತ್ತುನಂಚಿನ ಪಕ್ಕಿ ಎಂಚ ರಾದ್ ಮೀನನ್ನು ಪತ್ತದು ಪೋದು ಕುಲ್ಲುಂಡು ಉಂದೆನ ಪೂರ ತೂದು ಬರ್ಪೇರು. ಒಂಜಿ ಸುದೆಟ್ ಅಕುಲು ಮೀನಗ ಓಲಾಂಡಲ ಪಲ್ಲದ ನೀರಿನ ತೂನಗ ಪರಪುನ ನೀರಿನ ತೂನಗ ಅಕೆಲೆಗಾಪಿನ ನೆಂಪು ಎಂಚ ಪರತೊಂದು ಪೋಪಿನಂಚಿನ ನೀರಿನ ತೂನಗ ಆ ಆ ನೀರ್ದ ಮುದೆಲಿಗಕುಲು ಪೋನಗ ಅವೆನ ಗಂಗೆಗೆ ಹೋಲಿಕೆ ಮಲ್ತದ ಕವಿಕುಲು ಆ ಗಂಗೆ ಅಕೆಲೆಗೆ ಎಂಚ ಕೃತಜ್ಞತೆನ ತೋಜಾವಲು ಸೂರ್ಯವಂಶಡು ಪುಟ್ಟಿನ ಅರಸು ಜೋಕುಲು ಮೊಕುಲು ಪನ್ಪಿನಂಚಿನ ವಿಚಾರಲೇನು ಬೊಕ್ಕದ ಪದಕುಲೆಡು ಮಂದಾರದಾರ ಪಂತೇರು. ಅಂಚೆನೆ ಅಕುಲು ದುಂಬು ದುಂಬು ಪೋನಗ ಪೊರ್ತು ಕಂತುನ ಪೊರ್ಲುನು ಮಂದಾರದಾರಿ ಇಂಚ ಪನ್ಪೇರು. ಕೌಮಾರೆ ತನ್ನ ಗರ್ಭದ ಕೊಟ್ಯೊಡುಂಜಿ ಕರ್ಬದ ತಗಡು ನುರುಟು ಕೊಡತದ ಕತ್ತೆರು ದುಳೆಟ್ಟು ದೀದು ತಿದಿಬಾರ್ದು ಬೊಳ್ದೊಲುದ ಲೆಕ್ಕ ಕೆಂಪು ಕೈದುದು ನೀರ್ದ ಗೊಂಡಿಗೆಡು ಮೂರ್ಖಾಯೆ ನಾನ್ ಪಿಲೆಕ್ಕ ಪೊರ್ತು ಕಡಲಿಗೆ ಬೋರ್ದು ಮಪ್ಪು ಏರುಂದು ಬನ್ನಗ ಪೊರ್ತು ಕಡಲಿಗೆ ಬೋರ್ದು ಮಪ್ಪು ಏರುಂದು ಬನ್ನಗ ಮೇಪು ಗೋಡೋಡೆ ರಾದು ಪೋದಿತ್ತಿ ಪಕ್ಕಿಲು ಮಾತ ರಾವೊಂದು ಪಿರಬತ್ತು ದೈತೈತ ಕಾರಿಳೆಗು ಕೂಡೊಡೊಂದಿತ್ತಾಗ ಐತೈತ ಕಾರಿಳೆಗೆ ಕೂಡೊಡೊಂದಿದ್ದ ಆ ಆ ಐತ ಒಟ್ಟಿಗೆ ಕಮ್ಮೆನ ಕಂಡೆಲನ ಕತೆನ ಇಂಚ ಪನ್ಪೇರು. ಬಾಕಿಲು ಪಾಡ್ಯ ಪುಣ್ಕೆದಿರ ಕೂಡಲ್ದಿ ಕಾಟು ಮಲ್ಲಿಗೆದ ಕಮ್ಮೆನನು ಕಂಡೊಂದು ದೆಂಗ ಒಂದು ಸಾದಿ ತಪ್ಪಾದ ಬಲಿಪುನ ಬರೋಕು ಒಯ್ಟೊಯ್ಟೆ ದೊರಿಯೊಂದು ಪೋದು ಮಾತೆರು ತೆರಿಯರ ಗಾಲಿ ದೇವೆರುಂಡ ಕಮ್ಮೆನ ಕಂಡೆಲೇನ್ಪಿ ಸಂಗತಿನ ಪಗ. ಪುಣ್ಕೆದ ಇರೇಕುಲು ಬಾಕಿಲು ಪಾಡ್ನೊಂದು ಪಣ್ಣ ಬಯ್ಯದ ಪೊರ್ತಾನಗ ನಮ್ಮ ನಾಚಿಗೆದ ಮುಳ್ಳುಂತೂಪ ಅವಿನ ಮುಟ್ಟಿ ಸಾತಿಗೆ ಒಡೆಗೆ ಮುಚ್ಚುಂಡು. ಅಂಚೆನೆ ಪುಣ್ಕೆದ ಇರೆಲ್ಲ ಬಯ್ಯಾನಗ ಕತ್ತಲಾನಗ ಮುಚ್ಚುಂಡು. ಆಂಡ ಬಯ್ಯ ಮಲ್ಲಿಗೆ ಐತ ಕಮ್ಮೆನನ್ನು ಪಸರಾವುಂಡು. ಈ ಗಾಳಿ ಅವೇನು ಪತ್ತೊಂದು ಕಂಡೊಂದು ಪೋನಗ ಅವು ಪೀರಿನಗ ಬೂರಿನ ಪಸೆರಿನ ಆ ಕಮ್ಮೆನ ಬೇತೆ ಕಡೆಗೆ ಬನ್ನಗ ಈ ಕಮ್ಮೆನನ ಕಂಡೊಂದು ಪೋಪಿನಾಯೇ ವಾಯುದೇವರು ಗಾಳಿ ಪನ್ಪಿನ ವಿಚಾರನ್ ಬಾರಿ ಪೊರ್ಲುಡು ಮಂದಾರದಾರ ಪಂತೀರು ಐದು ಬೊಕ್ಕ ಕತ್ತಲೆ ಚೋದು ಬಲ್ಲಗನೆ ಪೊಚ್ಚೆದಾಂತಿನ ಇಲ್ಲಡೆಲಿದ ಗಾಡ ಎಚ್ಚಾಡಿಲ್ಪಿ ಪೊಚ್ಚೆದಾಂತಿನ ಇಲ್ಲಡೆಲಿದ ಗಾಡೆಚ್ಚಾಡಿಲ್ಪಿ ಗಾದೆದ ಲೆಕ್ಕ ಪಗಲಿಡೆಯಲ ಕಣ್ಣ ಕರೆಕು ತೂಯರನೆ ತೆಕ್ಕಲ್ದೆ ಬಳ್ಳಿಲು ಬಾಣೊಡೊರ್ ಮೇಲ ಎಲ್ಲಿ ಮಲ್ಲೆ ದೊಟ್ಟು ಮೇಳ್ಕ ಮೇಳ್ಕದು ಮೇಳ್ಕೋದಿತ್ತಾಗ ಮೇಳ್ಕ ಮೇಳ್ಕದು ಮೇಳ್ಕೋದಿದ್ದ ಆ. ಅಕ್ಕಸಡುಪ್ಪುನಂಚಿನ ಬೊಳ್ಳಿಲೇನು ಪಂಡ ನಕ್ಷತ್ರಲೇನು ಮಂದಾರದಾರ ವರ್ಣನೆ ಮನ್ಪುನ ಕ್ರಮ ಎಂಚಾಂದಿಕೆಂಡ ಪಗೆಲ್ಡ್ ನಕ್ಷತ್ರಲು ತೋಜ್ಜಿ ದಾಯೆ ಸೂರ್ಯನ ಬೊಲ್ಪುಡವು ತೋಜ್ಜಿ ಸೂರ್ಯೇ ಪನ್ಪಿನಂಚಿನ ಒಂಜಿ ಪುಚ್ಚೆ ಇಲ್ಲಡೆ ಇತ್ತಂಡ ನಕ್ಷತ್ರಲು ಪನ್ಪಿನಂಚಿನ ಎಲಿಕುಲು ತೋಜ್ಜ. ಪುಚ್ಚೆ ಇಜ್ಜಾಂದೆ ಉಪ್ಪುನಾಗ ಆ ಎಲಿಕುಲು ಪೂರ ಪಿದೈ ಬರ್ಪ. ಅಂಚೆನೆ ಸೂರ್ಯ ಕಂತಿಬೊಕ್ಕ ಉದಿತ ಬತ್ತಿನಂಚಿನ ಎಲಿಕುಲು ಲೆಕ್ಕಂತಿನ ನಕ್ಷತ್ರಲು ಏತು ಪೊರ್ಲುದ ಉಪಮೆ. ಪೊರ್ತೊಂತೆ ಕರಿನಗ ಈ ಮೇಟ್ ಮೂಡಾಯಿಡೊಂತೊಂತೆ ಬೊಳ್ಪೇರೊಂದು ಕತ್ತಲೆನ್ಪಿನ ಬಳಾವುದ ಕಾವೊಲಿಡ್ ಮಕ್ತ್ ಪಾಡ್ದು ಕಾಯೊಂದಿತ್ತನ ಅರೆ ಬೊಳಂತೆದ ಮಲ್ಲ ತೆಲ್ಲಾವುದಂಚ ಒಯ್ತ ತೆಲ್ಲಾವು ಅರೆ ಬೊಲಂತೆದ ಮಲ್ಲ ತೆಲ್ಲಾವುದಂಚ ಬೊಳ್ಪೂನ್ಪಿ ಕಮ್ಮೆನ ನೂರಿಡೀಕ್ ಪರಪಾದ ಮೂಡೊಂದು ಮಿತೇರೊಂದು ಕಟ್ಟೆದಾಂತಿಕೆ ದುಟು ನೀಂದು ಬೊಳ್ಳಿದ ಬಟ್ಟಲದ ಪೊರ್ಲೊಡೆತ್ತೆ ತಿಂಗೊಳುನು ತೂ ಒಂದೆತ್ತೆ ರಾಮಗೆಣ್ಣಿದು ಪೋಂಡು ದುಂಬುದೊಂಜೊಂಜೆ ಸಂಗತಿಲೂ. ಕಟ್ಟೆದಾಂತಿನ ಕೆದುಟು ನೀಂದುನ ಬೊಳ್ಳಿದ ಬಟ್ಟಲು. ಒಂದು ಎದುರು ಕತೆ, ಎದುರು ಕತೆ, ಅಡ್ಡ ಕತೆ, ಮಂಡ ಕತೆ ಅಂದ್ ಅಡ್ಡ ಮರಟು ಬೊಡ್ಡೆ ಜೈದೆ ಪ್ರಶ್ನೆಗೆನ್ನ ಕ್ರಮ ಉಂಟು. ಅಂಚೆನೆ ಆ ನೀಂದುನ ಬಂಗಾರದ ಬಟ್ಟಲು ಒಂದು ಕೇಂಡ ಅವು ಚಂದ್ರೆ. ಆ ಚಂದ್ರಗೆ ವಾನಮ್ಯದ ಉಪಮೆ ಕೊರ್ಪೆರಿಂದು ಕೇಂಡ ಅರೆಬೊಲಂತೆದ ಅರಿ ಕಡೆದು ಮಲ್ತಿನ ಅವಲ ಬಳಾವುದ ಕಾವಲಿ ಪಂಡ ಕರ್ಬದ ಕಾವಲಿ ಐಟ್ ಅವಲ ಮಲ್ಲ ಮಲ್ದೇರು ದೋಸೆ. ಆ ಮಲ್ಲ ದೋಸೆನು ಅಡಿಮೇಲು ಮಲ್ದೇರು ದಾಯಪಂಡ ಅಡಿಮೇಲು ಮಲ್ತಿಜಿಡ ಆ ದೋಸೆದ ಮಿತ್ತದ ಭಾಗ ಮಾತ ಬೊಲ್ದೆ ತೋಜುಂಡು. ಅವೇನು ಹೊರ ಅಡಿಮೇಲು ಮಲ್ತುಂಡ ಕೆಲವು ಮೇಯ್ಟೈಟೈಟ್ ಒಂತೆ ಕಾಯಿದು ಉಪ್ಪುನಾಗ ಚಂದ್ರನ ಮಿತ್ತು ಕಲೆ ಉಂಡು ಅವು ಬೊಲ್ದೇ ಉಂಡು. ಆಂಡ ಚಂದ್ರನ ಮಿತ್ತದ ಆ ಕಲೆ ಎಂಚ ತೋಜುಂಡ ಅಂಚ ಆ ದೋಸೆದ ಲೆಕ್ಕ ಚಂದ್ರದೇವೇರು ಬಾನೋಡು ಮೆನ್ಕೊಂದುಲ್ಲೇರು ಪನ್ಪಿನ ಉಪಮೇನೆ ಕವಿ ಕುಲು ಕೊರ್ಪೇರು. ಒಂಜಿ ದಿನ ಇರುವೆರು ಇರ್ಲುಡುಂದಂಚೆನೆ ಜೆಪ್ಪುನಗ ಅದೆ ಪೊಗ್ಗುದದೆ ಜೆಪ್ಪುನ ಅದೆ ಪೊಗ್ಗುದಡೆ ನಡ್ಪತ್ತಿಡಕ್ಕಿಲ್ದಿನು ಜಾಲಿಡು ನಡ್ಪತ್ತಿಡಕ್ಕಿಲ್ದಿಡು ಜಾಲಿಡು ಹಾಸು ದಿನ ಬೊಳ್ಳಿ ಪಕ್ಕಿಳೆನ ನೊಯ್ ತುಯ್ಕುಳೆನು ದಿಂಜಾದಿ ಬೊಳ್ಳೆ ಪಕ್ಕಿಳೆನ ನೈ ತುಯ್ಕುಳೆನು ದಿಲ್ಜಾದಿ ಮೆತ್ತನೆದ ಬಟ್ಟೆದ ಹಾಸಿಗೆಡು ಕುಳ್ಳೊಂದು ತೂಕೊಂದು ಪುನಗನೇಕೆ ಆ ಆ. ರಾಮಗನೆಂಪಾಂಡೆ ಪುಣ್ಣಮೆದ ಚಂದ್ರನ ಪೊರ್ಲು ತೂವೊಂದು ಇಲ್ಲದ ಉಲ ಇತ್ತಿನ ತೂಂಕನದ ಮಂಚಡು ಪಾಡ್ದಿನಂಚಿನ ಪಕ್ಕಿಲೆನ ತುಯ್ಕ್ಲೆಡೆ ಮಲ್ತಿನ ಹಾಸಿಗೆಡು ಕಂಡನಿ ಬೊಡೆದಿ ಕುಲ್ಲೊಂದು ಮಲ್ತಿನ ಸರಸ ಸಲ್ಲಾಪದ ನೆಂಪು ರಾಮಗ್ ಆ ಒಂದುಂಡು. ಆ ಉಜ್ಜಾಲು ತೂಂಕೊಂದು ದಾದ ಮಲ್ತೊಂದಿತ್ತೇರಕುಲು ರಾಮೆ ದಾದ ಎನ್ನಿಯೇ ನನತ್ತ ದುಂಬುದ ಸಾಹಿತ್ಯನ ತೂಲೆ ಯಾನರ್ನ ಮಗಲಿಡ ಕೇಂಡೆ ಮಂದಾರದರ್ದ ಮಂದಾರ ಕೇಶವ ಭಟ್ರು ವಾ ಪ್ರಾಯಡು ಮಂದಾರ ರಾಮಾಯಣನ ಬರೆತೀನಿ ಅಂದ್. ಅರ್ನ ಉಪಾಧ್ಯಾಯ ವೃತ್ತಿರ್ದು ನಿವೃತ್ತರಾಯಿ ಬೊಕ್ಕ ನಿವೃತ್ತಿದ ಅವಧಿ ಅರ್ನ 55 56 ವರ್ಷದ ಬೊಕ್ಕನೆ 55 56 ವರ್ಷದ ಬೊಕ್ಕ ಒಂಜಿ ಪ್ರೌಢಾವಸ್ಥೆನ ಮುಟ್ಟಿನಂಚಿನ ಕವಿಕುಲು ಬರೆತಿನ ಶೃಂಗಾರಮಯವಾಯಿಂಚಿತ್ತಿನ ವಿಚಾರಲು ಒಂದು ನಿಜವಾದ ರಾಮನ ಪ್ರಲಾಪದ ವಿಚಾರ. ಸೀತಾನ್ವೇಷಣೆಗೆ ಅಕಲು ಬನ್ನಾಗ ಸೀತೆನ ನಾಡೊಂದು ಬನ್ನಾಗ ಒಂದು ಪೂರ ದುಃಖದ ಸನ್ನಿವೇಶ. ಈ ದುಃಖದ ಸನ್ನಿವೇಶದ ಇಡೆಟ್ಟು ಶೃಂಗಾರದ ಒಸರುಂಡು ತುಲೆ ಕಂಡಿಡೆ ತೋಜಿ ಪುಣ್ಣಮೆದ 16 ಕಲೆದಿಂಜಿದಿತ್ತಿ ಪೇರ್ಕಡಲ ಮೋಕೆದ ಮಗನ ಪುರ್ಲು ತೂದು ಒರನೇ ಗಡ್ಕನು ಜಾಲನುಂತಾದ ಸೀತೆನ ಪತ್ತದೊಯ್ತದು ಸೀತೆನ ಪತ್ತದೊಯ್ತದು ಅಡೆಗೆ ತನ್ನ ಚಕ್ಕಿಲಿಡು ದೆರ್ತು ಕುಳ್ಳಾದು ಅಡ್ಡಮಾಲಾದು ಅರಾದು ಬಿಕ್ತದು ಪತದು ತನ ನಂಚನೆ ತೊಟ್ಟು ಪತದು ಈ ಸೀತೆನ ಮುಗುರು ತೆಲಿಕೆ ನಲಿಗೆದ ಮೋನೆನೊರ ತಿಗಲೆಡುರೆ ಮಜೆ ತಾಯನೊರ ಇಂಚನಾಲೈನಾಜಿ ಸರ್ತಿ ತೂದು ಪೊರ್ತುಗೆ ಪೊಗುಲ ಸಂಪುಡಲದಾಯ ಪೊರ್ಲುಂಜಿ ಕೈ ತೀರ್ತಂದು ಆ ಶೃಂಗಾರ ರಸದ ಅನುಭವ ಮಂದಾರ ರಾಮಾಯಣದ ಇಂಚ ಒಂದುಂಡು. ಏಕಾಂತಡುಪ್ಪುನಂಚಿನ ರಾಮಲ ಸೀತೆಲ ರಾಮೆಲ ಬೊಕದಾದ ಮಲ್ಪುವೇರು ಆಮೇಟ್ ಬಾನಡು ಮೆನ್ಕುನಂಚಿನ ಚಂದ್ರನ ಪೊರ್ಲು ಈಮೇಟ್ ನನೊಂಜಿ ಚಂದ್ರನ ತೂ ಒಂದುಲ್ಲೆ ರಾಮೆ ಅವೆವು ಸೀತೆನ ಮೋನೆಡು ಸಂತೋಷುಡಾಳೆ ಬೋನೆಡು ರಾಪಿ ಸುರುಳಿ ಕುಜಲುಲೆನು ಸಂತೋಷುಡಾಳೆ ಮೋನೆಡು ರಾಪಿ ಸುರುಳಿ ಕುಜಲುಲೆನು ಮಿತ್ತೀಸನಗ ಕಳ್ಳರ್ದ ಮುಚ್ಚಿದೆದು ರೊಡ್ಡಾದಿ ಮೋಣೆ ತೂದು ಐಸ್ರೊಗಾಯ್ತಿಗೇನೆ ಬೂರ್ದಿ ಬಿಮ್ಮದ ಬೇಗ ದರ್ತದುಲ್ಲಾಸೊಡೋ ಬೂರ್ದಿ ಬಿಮ್ಮದ ಬೀಗ ದರ್ತದುಲ್ಲಾಸೊಡಿತ್ತೇನೆ ಒವೇನು ಒವೇನು ಬೂರ್ದಿ ಬಿಮ್ಮದ ಬೀಗ ದರ್ತದು ಉಲ್ಲಾಸೊಡಿತ್ತಿನೇನು ಎಣ್ಣುದು ಆಗ ಆ ನಮ್ಮ ಇತ್ಯದ ಆಧುನಿಕ ಕಾಲಡು ವಿಶೇಷವಾದ ಚಲನಚಿತ್ರರಂಗಡು ನಮ್ಮ ಪನ್ಪಿನಂಚಿನ ಒಂಜಿ ಪಾತೆರ ಉಂಡು. ಅವು ಲಿಪ್ ಲಾಕ್ ಬಂಡದು ಆ ಶಬ್ದನ ತುಳುಟು ಬಿಮ್ಮದ ಬೀಗ ಅಂದ್ ಪಂಡೇರು. ಪಂಡ ಸೀತೆಗೆ ರಾಮೆ ಮುತ್ತು ಕೊರಿಯೆ ಬೀಗ ಪಾಡಿಯೆ ಬೊಕ್ಕ ಬೀಗನು ಜತ್ತೆ ಉಲ್ಲಾಸಡಿತ್ತೆ ಏತು ಪೊರ್ಲುದ ಒಂಜಿ ಶೃಂಗಾರ ಕಾವ್ಯ. ಈ ಮಂದಾರ ರಾಮಾಯಣದ ಪೊರ್ಲು ಬೊಕ್ಕಲ ವೈಟುಪ್ಪುನೊಂದು ಕೆಂಡ ಆ ಶೃಂಗಾರ ರಸತ ಒಂಜಿ ಉತ್ತುಂಗ ಸ್ಥಿತಿಗೆ ಓದುಗೆರೆನು ಕೊನಪೋದು ಅಲ್ಪರ್ದು ಒಡಾ ಒರಾನೆ ತಿರ್ತು ಜಪ್ಪಾವೇರು ಒಂಜಿ ದುಃಖದ ಕಡಲಿಗೆ ರಾಮನ ಆ ದುಃಖದ ಕಥೆಯಂಚ ಯತೆಯಂಚ. ಓ ಸೀತೆ ಓಳುಳ್ಳ, ಓ ಸೀತೆ ಸೀತೆ ಡರುಂದೆತ್ತಿ ರಾಮನ ರಡ್ಡು ಕಣ್ಣುಲೆಡು ದಾರೆ ಕಟ್ಟುದು ಜೈದಿ ನೀರು. ಆಯಮೀನು ಇಡೀ ಚಂಡಿ ಮಲ್ತದು ಪಾದೆ ಡೊಡ್ಡೊಂದು ಪೋದು ಪಳ್ಳದ ಪರಪು ಸೇರ್ದು ಬೆಪ್ಪೇರಿ ನೆಡ್ದು ಐಟಿತ್ತಿ ತರುಮೊರಂಟೆಲು ಮಾತ ಮರ್ಕ ಸಂಕಡ ತಡೆವರ ಒಂದೆ ಬಾಯ್ ನೀರ್ ಕೊರುಂದಿತ್ತ. ಪಗ್ಗುಡಾಜೊಂದು ಬಂದಾಗ ತೋಡುಡಿತಿ ಗುಂಡಿಲೇಗ್ ಬೇರೆದ ಬಿತ್ತಲೆನು ಗುದ್ದುದು ಕಡುಪಾಡುಂಡ ಎಂಚನ ಅಂಚ. ಕಡುಪಾಡಿ ತೋಡುಗು ಗಾಲ ಪಾಡಡ ಕಂಡನಿತ್ತಿ ಪೊಣ್ಣಗ್ ಕಣ್ಣು ಪಾಡಡ ಒಂದು ತುಳುವೆರ್ನ ಒಂಜಿ ಗಾದೆದ ಪಾತೆರ. ಕಡುಪಾಡಿ ತೋಡು ಕಡು ಪಂಡ ಎಂಚಿನ ಮಂದಾರದಾರ ಭಟ್ರು ಆಂಡ ಮೀನು ಪತ್ತುನಲರೆ ಗೊತ್ತುಂಡು. ಮೀನು ಪತ್ತರೆ ಉಪಯೋಗ ಮಲ್ಪುನಂಚಿನ ಒಂಜಿ ಮರ್ದ್ ಬಿತ್ತು ಅವೇನು ಪೊಡಿ ಮಲ್ತದ ಪಾಂಡ ಒಂಜಿ ವಿಷತ ಬಿತ್ತು ಆ ಮೀನುಲು ಪೂರ ಮಿತ್ತು ಬರ್ಪುಣಿಗೆ. ಆ ಮೀನು ಎಂಚ ಮಿತ್ತು ಬರ್ಪುಂಡ ಅವೇನು ವರ್ಣನೆ ಮಲ್ಪರೆ ಕವಿಕುಲು ಆ ಕಡುಪಾಡುನಂಚಿನ ವಿಚಾರಣೆ ಪಂಡೊಂಡೇರು. ರಾಮೇ ದಿರ್ತಿ ಯಜ್ಜನ ಗಡ್ಕ ಪಿರದೀದ ರಾಮೇ ದಿರ್ತಿ ಯಜ್ಜನ ಗಡ್ಕ ಪಿರದೀದ ಊತುದೋ ಅಲ್ಚಿಂಚಿ ದತ್ ಬಲತ್ ದುಂಬು ಪಿರ ತೂಪಿನೆನು ತೂಯಿ ಲಕ್ಷ್ಮಣೆ ದಾದಾ ದಾದಣ್ಣ ದಾದಾಡು ದಾದಾಡು ಕೇಳಿ ಮೆಗ್ಗಡು ರಾಮೇ ತೂಯಿನಾಳೆನ ಗುಣನು ತೂಯನ ಆಳೆನ ಗುಣನು ಬತ್ತಳಾಳಿಲ್ ಜನ ಮಮೂಳುಪ್ಪುನೆನು ತೆರಿಯಳಾಳೆಂಚ ಕೆಬಿ ಕೊರ್ದು ಕೇಣು ಲಕ್ಷ್ಮಣ ಸೀತೆ ಬರ್ಪಾಳಿತೆ ಸೀತೆ ಬರ್ಪಾಳಿತೆ ತೂಳ ಅಲ ಕೇಡಾಳಿ ಕಾರ ಸರ ಪೊಳಿದೆಲ್ಲ ಗೆಜ್ಜೆ ಗೆಜ್ಜೆ ಲಜ್ಜೆಗೆ ತಕ್ಕ ಗಿಚ್ಕು ಗಿಚ್ಕೀನ್ ಬಿರೆನು ಕೇಣು ಲಕ್ಷ್ಮಣ ಆ ಲಕ್ಷ್ಮಣ. ಮೆಗ್ಗೆ ಪಲಯೇ ಪಾತೆರೊಂದೇ ಬರ್ಪೇರು ರಾಮಗ್ ಬೊಡೆದಿನಿ ಎನ್ನೊಂದು ಪೋಪುಂಡು. ಬೊಡೆದಿನ ನೆಂಪುಡೇ ಉಪ್ಪು ನಂಚಿನ ರಾಮೆ ದೀ ಪಜ್ಜೆ ನಡೇಗೆ ವರ ಪಿರದೆತ್ತು ದುಂತುವೆಗೆ ದಾನ ಅಣ್ಣಂದು ಲಕ್ಷ್ಮಣ ಕೇನ್ನಾಗ ಪನ್ಪೆ ಮಣಿಪುರ್ಚಿ ಮಣಿಪುರ್ಚಿ ಅಲಾ ಕಿಬಿಕುರು ಕಿಬಿಕುರು ಕೇನುಂಡಾ ಕೇಣಿತ್ತೆ ಲಕ್ಷ್ಮಣ ಸೀತೆ ಪಂಡಿನ ಪಾತೆರುನು ಸಮ ಕೇಂಡತ್ತ ದಾನೆ ಕೋಪಗೆನಯನಡ ಕೋಪನ ಪಾಪನ ಅವೆನ ಮಿನಿ ನಂಬೋರ್ಚಿ ಅಲೆಗೆ ಪಲ ಕುಸಾಲೆ ತರ್ಲ ಓ ಸೀತೆ ಸೋತೆ ಓ ಎನ್ನ ಮಾಮಿನ ಮಗಳೇ ಹೊರಬೇಗ ಬಲ ನಿನ್ನ ಮೋನೆ ನೊರ ತೋಜಾಲ. ಲಕ್ಷ್ಮಣೆ ಪನ್ಪೆ ಅವು ಗೆಜ್ಜೆದ ಶಬ್ದ ತಣ್ಣ ಆ ಪಕ್ಕಿಲೆದ ಶಬ್ದವು, ಗುರ್ಬಿ ಪಕ್ಕಿಲೆದ ಶಬ್ದ, ಬೆಜಕೆರೆ ಪಕ್ಕಿಲೆದ ಶಬ್ದ, ಗಿಜಿ ಗಿಜಿ ಇಂದು ಪನ್ಪಿನವು ಪಕ್ಕಿಲೆದ ದುನಿಪು ಇಂದು ಪನ್ನಗಲ ರಾಮಗರ್ತಾಪುಜಿ. ಅಲ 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 ಅಲ್ಲ, ಕೇನು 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 ಸೋಬಾನೆ ಪನ್ಪಲ್ಲೆ. ಸೋಬಾನೆ ಸುರುಮೂಲ್ತನಾವನಾವಡು ನಿನ್ನ ಗಾಯನೊಳು, ಸೋಬಾನೆ ಸುರುಮಲ್ತನಾವಡಾವಡು ನಿನ್ನ ಗಾಯನೊಳು. ಮೇಘ್ಯ ಲಕ್ಷ್ಮಣ ಮೆಗ್ಯ ಓ ಮೆಗ್ಯ ಕೇಣು ಕೇಣಿ ಪದನು ವಾ ಒಂಜಿ ಸರ ಬೀಣೆ ನಂಚಿದೀ ಒಡು ರಾಘವ ಪೊರ್ಲು ಗಂಟೆಲಿ ಎಲ್ಯ ಬಾಲೆಲೆನೆ ಕೊಕ್ಕರಾದಿತ್ತಿನ ಮುರತ್ತ ಮೇಲಿಡು ತೀಂಡ ಯಾವೋ. ಒಯ್ತ ಮಿತ್ತ ದೀವೋಡು. ಕೊಕ್ಕರಾದಿತ್ತಿನ ಮುರತ್ತ ಮೇಲಿಡು ತೀಂಡ ಯಾವೋ ಪೊರ್ಲುಡು ಜಪ್ಪ ತೊಟ್ಟಿಲೇಲಿಡು ತೀಂಡ ಯಾವೋ. ತೊಟ್ಟಿಲೇ ಬೊಡ್ಚಿ ತೊಟ್ಟಿಲೇ ಬೊಡ್ಚಿ ಆ ಆ. ಮೆಗ್ಯ ಲಕ್ಷ್ಮಣ, ಪುರುಬಾಲೆಲು ಜೆಪ್ಪೊಡು ದಾಂಡ ಐಕ್ ತೊಟ್ಟಿಲು ಬೋಡು, ತೊಟ್ಟಿಲು ತೂಂಕೊಡು, ಮಾನಾವಡು, ಪದಪನೊಡು, ಸೋಬಾನೆ ಪದಪನೊಡು. ಆಂಡ ಪುರುಬಾಲೆಲು ಇತ್ತಂಡ ಪುರುಬಾಲೆಲಿಗೆ ಜೆಪ್ಪರೆ ತೊಟ್ಟಿಲು ಬೋಡು ಒಂದಿಜ್ಜಿ. ಕೊಕ್ಕರಾದಿತ್ತಿನ ಮುರಕಲ್ಲು, ಕೊಕ್ಕರಂದು ಪಂಡ ದೊರಗಾದುಪ್ಪು ನಂಚಿನ ಮುರಕಲ್ಲೇ ದೊರಗವು, ನನಲಾ ದೊರಗಾದುಪ್ಪುಂಡು. ಐತ ಮಿತ್ತು ಪುರುಬಾಲೆನು ದೀಂಡ ಪುರುಬಾಲೆ ಜೆಪ್ಪಂದೈಟಿ. ಆಂಡ ಒಂಜಿ ಪೊರ್ಲುದ ಪದಕೇಂಡ, ಸೋಬಾನ ಪದಕೇಂಡ ಆ ಬಾಲೆ ಜೆಪ್ಪುಂಡು. ಅಲ ಅಲ ಅಲ, ಕಿಬಿಕೊರು ಕಿಬಿಕೊರು ಆ ಪದ ಅವು ಸೀತನೆ ಸೀತನ ಸಬಿಸ್ವರ. ಆ ಸಬಿಸ್ವರಟ್ ಎಲ್ಲಿಯ ಪುರುಬಾಲೆಲಾಂಡಲ ಕೊಕ್ಕರದ ಆ ಮುರಕಲ್ಲಿಡು ಜೆಪ್ಪುವ ಈಲಾವಂತೆ ಕಿಬಿಕೊರು ಒಂದು ಪನ್ಪೆ. ದಾದಣ್ಣ ಬುದ್ಧಿತ್ತದೆಂಚ ಮಾತ ಎಂಚಿನ ಪಾತೆರುನು ಗಿಳಿ ನುಡಿವುನೆನು ಕೋಗಿಲೆದ ಕೂಕುಲುನು ಕೇಂದ್ರ ಜನ ನಂಕು ಗೊಂತಿಜ್ಜ. ತೆಗಲೆ ತೆಗಲೆದ ಲತ್ ಲತ್ ಊರುಳು ಗಾಳಿಗಂಚಿಂಚಿ ತೂಂಕುನೆನು ತೂತು ಜನನಮ ದುಂಬು ಪೋಯಿ ಈ ಪಾತೆರೊಳೆನು ಏರ್ಲ ಕೇಂಡ ತೆಲಿಪಂದೆ ಕುಲ್ಲಾಯರು ಒರ ಬೇಗ ಪೋಯಣ್ಣ ದಮ್ಮಯ ಬೇಗ ಪೋಯೇ ಪೋಯೇಂದು ಒತ್ತಾಯೊಡು ಪಲಾಯ ನೆಂಚಲ ಮೆಗ್ಗೆ ದುಂಬುಲೆತ್ತೊಂದು ಪೋ ಒಂದೆತ್ತೆ ಪಾತೆರೊಂದೂರ್ದ ಸಂಗತಿ ಮಾತಾ. ಮಂದಾರ ಮಹಾಕಾವ್ಯಡೆ ತುಳುನಾಡದ ವರ್ಣನೆ ಉಂಡು. ತುಳುವ ಭೂಮಿಡೆ ಈ ರಾಮಾಯಣ ನಡತಿ ಲೆಕ್ಕ ಉಂಡು ಪನ್ಪಿನೇನೆ ಮಾತೆರ್ಲ ಒತ್ತೊಂದ ವಿಮರ್ಶಕೆರ್ಲ ಪನ್ಪಿನ ಅವ್ವೇನೆ. ಐಕ ಆಧಾರ ಕೊರ್ಪಿನಂಚಿನ ಈ ಪದತ ಒಂಜಿ ತಿರ್ಲಿನ ತೂಲೆ ನಮ್ಮ ತುಳುನಾಡಡೆ ಉಲ್ಲ. ಒಂಜಿ ತುಳುನಾಡದ ಭೌಗೋಳಿಕವಾಯಿನಂಚಿನ ಸ್ಥಿತಿಲು ಎಂಚ ಉಂಡು. ತುಳುನಾಡು ನಮ್ಮ ಬೇತೆ ಬೇತೆ ಜಾಗಗ್ ಪುದರ್ದೀತ ತುಳುತನೇ ಪುದರುಂಡು. ಆ ಪುದರ್ಲೇನೆ ಒಂಜಿ ಪದಟ್ ಎಂಚ ಮೊಡೆತೇರು ಮಂದಾರದಾರು ಕೆಬಿಕೊರ್ಲೆ. ಇಂಜ ಮುಕುಳ ಗುಡ್ಡೆ ಕರಿದೆ, ಇಂಜ ಮುಕುಳ ಗುಡ್ಡೆ ಕರಿದೆ ಅಗರ್ ಕಡತೋದು. ಒವೇನ ಕಡತೊಂದು? ಅಗರ್ ಕಡತೊಂದು ಬೊಕ್ಕ ಲಚ್ಚಿಲುಂಜಿತ್ತ ಲಚ್ಚಿಲೆ ಲಚ್ಚಿಲುಂಜಿತ್ತ ನಡ್ಬತ್ತದವಳವಳು ತರೆದಿನ ಸಾದಿಡನೆ ದುಂಬು ಪೋದೊಂಜೆ ತಡಮೆಡನೇಕೆ ಬೊಟ್ಟಿಗಡೊಡನೆ ಜತ್ತೋ ಒಂದು ಮಜಲದ ಪುಣಿಯೆ ಪೋದೋ ಬೈಯನೆತ್ತಿಗ ದೀದಯ ಕಟ್ಟ ಪುಣಿಯೇನೆ ಪೋನಗೊಂತೆ ದೂರುಡು ಕಟ್ಟ ಪುಣಿಯೇನೆ ಪೋನಗ ಒಂತೆ ದೂರುಡು ಮುಕ್ಕೋ ಆ ಆ ಬೊಟ್ಟು ಮಜಲ್ ಬೈಲು. ಬೊಟ್ಟು ಕಂಡಡು ಒಂಜಿ ಬುಲೆ ಆಂಡ ಮಜಲುಡು ರಡ್ಡು ಬೈಲುಡು ಮೂಜಿ. ಆ ಬೊಟ್ಟು ಮಜಲ್ ಬೈಲುದ ಆ ಪುದರ್ ನೆಟ್ಟು ಬತ್ತುಂಡು, ತಡಮೆ ಬತ್ತುಂಡು, ಅಗರ್ ಬತ್ತುಂಡು. ಅಗರ್ ಇಂದು ಪಂಡ ನಮ್ಮ ಕಂಪೌಂಡ್ ವಾಲ್ ಇಂದು ಪನ್ಪ ನಮ್ಮ ಜಾಗೆಗೆ ಪಾಡ್ದಿನಂಚಿನ ಐಟ್ ಮಣ್ಣು ಕಲ್ಲುಡು ಕಟ್ಟಿದಿನಂಚಿನ ಬೇಲಿಲ ಅದು ಪುಣ ಐತ ಕೊಡಿಟ್ಟು ಬೇಲಿ ಉಪ್ಪರ್ಲೆ ಅಗರ್ ಪಾಡ್ನು ಒಂದು ಆ ಜಾಗೆಗೆ ಸುತ್ತ. ಆ ಅಗರ್ ತಡಮೆ ಕಟ್ಟ ಪುಣಿ, ಪುಣಿ ಬೇತೆ ಕಟ್ಟ ಪುಣಿ ಬೇತೆ ಎಲ್ಲಿಯ ಸಪುರದಕ್ಕೆ ಪುಣಿಯೇ ಅವಂತೆ ಮಲ್ಲಾಂಡ ಕಟ್ಟ ಪುಣಿ. ಅಂಚಾದ ಒಂಜಿ ತುಳುನಾಡದ ಒಂಜಿ ಭೌಗೋಳಿಕ ಚಿತ್ರಣ ಈ ಪದಟ್ಟು ತೋಜುಂಡು. ಐಡ್ದು ಬೊಕ್ಕ ರಡ್ಡನೇ ಭಾಗ ನೆಟ್ಟು ಒಂಜಿ ವ್ಯಕ್ತಿನ ಪ್ರವೇಶ ಆಪುಂಡು. ಆಯ ಏರು ಎಂಚ ಉಲ್ಲೆ ತುಲೆ ಮಲ್ಲ ಮೊಗಸಾಲೆಡು ಒರಿ ನಾಲಿದಡೆ ಮುಟ್ಟಲ ಬಂಜಿ ಮಲ್ಲ ಮಂಡೆದ ಮಿತ್ ತೂರಿ ಕಂಕಣೆ ಪಾಡಿನಂಚ ತೋಜುನ ಮೋಣೆ ತಾನಿತ್ತಿನಡೆ ತನ್ಕ ಬೋಡಿತ್ತು ನೌರುಡೋಳಿತ್ತಂಡಲ ಒಯ್ತು ಕನಪುನ ಮಲ್ಲ ಕೈಕುಳು ಆಯನ ಪರ್ತೆ ಮುರ್ತಾಪೊನು ಏರೆಂಚ ತಡೆವೊನುವೆರ ಎಂಚ ಬದುಕುವೆರ ಬಡವೆರು ಪನ್ಪುನೆನು ನೆನೆತ್ರರೆ ಬಲ್ಲಿ. ಕಬಂಧ ಮೋಕ್ಷ ಪನ್ಪಿನಂಚಿನ ಒಂಜಿ ಪ್ರಕರಣ ರಾಮಾಯಣಡ್ ಬರ್ಪುಂಡು. ಕಬಂದಗ್ ಮೋಕ್ಷ ಕೊರ್ಪಿನಿ ಆಯ ಪೂರ್ವಜನ್ಮಡ್ ದಾದಾದಿತ್ತೆ ಆಯಗ್ ಎಂಚ ಮೋಕ್ಷನ ರಾಮ ಕುರಿಯೇ ಪನ್ಪಿನಂಚಿನ ಕತೆ ವಾಲ್ಮೀಕಿ ರಾಮಾಯಣಡಿತ್ತಂಡ. ಮಂದಾರ ರಾಮಾಯಣದ ಕಬಂದೆ ಒರಿ ಜಮೀನ್ದಾರೆ ಆಯೆ ಗುತ್ತುದಾಯೆ ಗತ್ತುದಾಯೆ ಬೊಕ್ಕ ಆಂಕರದಾಯೆ. ಆಯನ ರೂಪವರ್ಣನೆ ಮಲ್ಪುನಾಗ ಮಲ್ಲ ಮಂಡ್ಯದ ಮಿತ್ತು ಓದಿತೀನಿ ತೂರಿ ಕಂಕಣೆ ಪಾಡಿ ಲೆಕ್ಕ. ಮಂಡೆ ಪಂಡ ಗುರ್ಕೆ ಮಲ್ಲ ಮಂಡೆ ಆ ಗುರ್ಕೆ ಗುರ್ಕೆದ ಮಿತ್ತು ತೂರಿ ಅವೇನು ಕಂಕಣೆ ಪಂಡ ಇಂಚ ದೋಜುಂಡು ಪಂಡ ಆಯನ ನಾಲಿದಡೆ ಮುಟ್ಟಲ ಬಂಜಿಗೆ ಆತ್ತು ಮಲ್ಲ ಬಂಜಿ ಆಯನ ಪಕ್ಕ ತಾರೆ it ಆಯನ ಕೈಕುಲು ಒಂದು ಪನ್ಪೇರು. ರಾಮಾಯಣದ ಕಬಂದನ ಕೈಕುಲು ಆಯ ಇತ್ತಿನಲ್ಪಡ್ದೆ ಕೈನ ದುಂಬು ಕೊನಪೋದು ತಿಕ್ಕಿ ತಿಕ್ಕಿನ ಬೋಡು ಬೋಡಿತ್ತಿನ ಸೊತ್ತುಲೇನಾಯ ಪತೊಂದು ಬರೊಂದಿತ್ತೆ ಬರ್ಮೊಂದಿತ್ತೆ ತಿನ್ನೊಂದಿತ್ತೆ ನೆಟ್ಟು ಆಯನ ಮಲ್ಲ ಕೈಯಿಂದ ಪಂಡ ಆಯನ ಕೈ ಮಾತಕಡೆಟ್ಲ ಉಂಡು ಪನ್ಪಿನ ಲೆಕ್ಕ. ಆಯನ ಬಿರ್ಸಾದಿಗೆ ಪಂಡ ಆಯ ಮಲ್ತೊಂದಿತ್ತಿನ ಅತ್ರಾಣೋಲೇನು ವರ್ಣನೆ ಮಲ್ಪುನಾಗ ಅವೇನೊಂಜಿ ಎಡ್ಡೆ ಅವಕಾಶ ಪಂಡದು ಎನ್ಯೊಂದು ಮಂದಾರ ಕೇಶವ ಭಟ್ರು ನಮ್ಮ ತುಳುನಾಡದ ಪನೆ ಐತ ವಿಷಯಡ್ ಇಂಚ ಪನ್ಪೇರು ತುಲೆ. ಜೋಗಿ ಮೊಗಸಾಲೆ ಕಟ್ಟನಗ ಇಂಚೋಗಿ ಮೊಗಸಾಲೆ ಕಟ್ಟಾನಗ ಐಕೆ ಬೋಡಿತ್ತಿ ಮರ ತೆಕ್ಕಿದಲೆ ಬೋಡುದು. ಮೊಗಸಾಲೆ ಕಟ್ಟನಗ ಒಂಜಿ ಮರ ಬೋಡು ಐಕೆ ತೆಕ್ಕಿದನೇ ಮರ ಆವೋಡು ಆಯಡ ಮರ ಇಜ್ಜಿ ಆ ಮರನು ಓಲ್ನಾಡೊಂದು ಪೋಯೆ. ಊರ್ಯಕಳೆ ಸುಗ್ಗಿ ಪಾಯ ಉಡ್ದ ಕಂಡದಡೆ ಪೋದು. ಸುಗ್ಗಿ ಪಾಯ ಆತಿಜಿ ನನಲ ಪಾಯ ಆಪಿನಂಚಿನ ಪೊರ್ತು ಅಕೆಲ್ನ ಕಂಡದಕಲು ಊರ್ಯಕೆಲ್ನ ಕಂಡದಡೆ ಪೋಯೆ. ಮಗತೋದಿತ್ತಿ ಪಣೆನು ತಲೆದೂತಾದ ಅಕಲು ಪಣೆ ಒಯ್ತೊಂದಿತ್ತೇರು ನೀರು ಮಗು ತೊಂದಿತ್ತೇರು ಅವೇನು ಉಂತಾಯಿ. ಅಟ್ಟೆ ಓ ಅಟ್ಟೆ ಅಟ್ಟೆ ಕರೆ ಕರೆ ಮುದಲೆಲೆ ಮುದಲೆ ಕರ್ತದಕ್ಕದು ಒಂದು ಪೂರ ಆ ಪನೆತ್ತ ಬೇತೆ ಬೇತೆ ಭಾಗಲು. ತಿರುನು ಕತ್ತೆರೆದು ನುಗ ಪಣೆತ ಕೀಲು ಕದೆತದು ಬೆರ್ಮರನು ಜಾದು. ಒವೆನು ಜಾದು? ಬೆರ್ಮರನು ಜಾದ. ಬೆರ್ಮರನು ಜಾದು. ಕರಿಬಲ್ಲುಲೆನು ಪಣೆ ಗುರಿ ಕೊಯ್ದು ದಕ್ಕದ ಬೆರ್ಮರನು. ಒಯ್ಕ ದಕ್ಕಿಯಗೆ ಆ ಬಲ್ಲನು. ಪಣೆ ಗುರಿ ಕೊಯ್ದು ದಕ್ಕದ ಬೆರ್ಮರನು ಸಾಗಾದಿನ ಆ ಆ. ಪಣೆನ ಉಂತಾಯೆ ಆಯಗ ಬೋಡಿತ್ತಿನ ಐತ ಬೆರ್ಮರ. ಆ ಏತ ಅಂದ್ ನಮ್ಮ ಪನ್ಪ ಪಣೆ, ಆ ಪಣೆತ್ತ ಒಂಜಿ ಕಲ್ಪನೆ ಇತ್ತೆ. ಆ ಪಣೆ ಒಂಕ ಓಲ್ಲ ತುಯ್ಯರ ತಿಕ್ಕುಜಿ. ಮಂದಾರದಾರು ಈ ಪದಟ್ಟು ಆ ಪಣೆಟ್ಟು ಉಪ್ಪುನಂಚಿನ ತುಳು ಶಬ್ದಲೇನು ಮಾತ ಉಪಯೋಗ ಮಲ್ದೇರು. ಮರ ಏನೊಂಜಿ ಬಿಡ್ತೇರು ದಾ ಎಂದು ಗೊತ್ತುಜ್ಜಿ. ಬಹುಶಃ ಆಯಗ ಅಪಗ ಬೋಡಿತ್ತೀನಿ ಮರ ಎತ್ತ ಆಯಗ ಬೋಡಿತ್ತೀನಿ ಬೆರ್ಮರ ಮಾತ್ರ. ಪಂಡ ನಡುಟುಪ್ಪುನಂಚಿನ ಆ ತೆಕ್ಕಿದ ಆ ಮಲ್ಲ ಮರ ಐಡ್ದು ಬೊಕ್ಕ ಆ ಪಣೆತ್ತ ಗುಂಡಿಗೆ ಬಲ್ಲನ್ ದಕ್ಕಿದೆ ಎಂದು ತುಲೆ ಆ ಪಣೆನ ಒಯ್ಪುನಾಗ ತಿರ್ತು ಜತ್ತದ ಆ ಗುಂಡಿಗೆ ಜಪ್ಪೋಡು. ಆ ಪಣೆತ್ತ ಒಂಜಿ ಚಿತ್ರ ಈ ಕಾವ್ಯ ಓದುನಾಗ, ನಂಗೆ ರಾಮಾಯಣದ ಕತೆ ಓದುನಾಗ ಈ ಒಂಜಿ ಚಿತ್ರ ಬನ್ನಾಗ ಎಂಚಾವು. ಒರಿಯೆ ಗತ್ತದ ಬೀರೆ ಪೆದಂಬೆ ಆ ಪಣೆ ಒಯ್ಪುನ ಕೆಲ್ನು ಪಾಪದ ಕೆಲ್ನು ಉಂತಾದ ಆ ಬೆರ್ಮರನ ಕೊನಬತ್ತದು ಮೊಗಸಾಲೆದ ಕಮ್ಮಾದ ಉಪಯೋಗ ಮಲ್ತೆ. ಆತ ಮಾತ್ರತ್ತು ನಲ್ಲ ಉಂಡಾಯನ ಹತ್ರಾಣ. ಬತ್ತೆರು ಬಿಣ್ಣೆருந்து பொத்தெரு பற்பெருந்து ஒவ்வாண்டல ஒஞ்சொஞ்சினவனோನು ಪಂಡದು ಏರೇರೆ ಗೂಡುಡಿತ್ತಿನ ಪೆರಡೆ ಪೂಂಜೆಲೆನ ಕನಪಾದ ಅಡ್ಪಾದ ತೆತ್ತಿಲಿನ ಕೈಪಾದ ಬಾರ್ನೆ ಪೋಪುನ ರಕ್ಕಸನ ದಿಸಿಟು ಕಿನ್ನೊಡ ಪರೆ ಕಾಪುಡಿತ್ತಿ ಪೆರಡಲ ಊರಿಂಡವು ಮಲ್ಲ ಪುಣ್ಯ. ಮಂದಾರದಾರ ಕೇಶವ ಭಟ್ರು ಭಟ್ರನ ಇಲ್ಲಡು ಕೋರಿಜ್ಜಿ ಜಾಲಡು ಕೂಡುಡು ಕೋರಿ ತಿಂಡ ಆ ಕೋರಿದ ವಿಷಯ ಮಾತ ತೆರಿಯೊಂದ್ರೆ ಸಾಧ್ಯ. ಈ ತುಳುಟ್ಟು ಕೋರಿದ ವಿಷಯಡು ಏತು ಶಬ್ದಲುಂಡು. ಪೂಂಜೆ ಪೆರಡೆ ಅಂಚೆನೆ ಪಾರದ ಪೆರಡೆ ಬೇತೆ ಕಿನ್ನಿ ಪೋದು ಅವು ಮಲ್ಲಾನಗ ಆಣಂದಾಂಡ ತೆಲಾವು ಪೊಣ್ಣುಂದಾಂಡ ಲಾಕಿ ಆ ಲಾಕಿ ಒಂತೆ ಮಲ್ಲಾಂಡ ಮದ್ಮಲ್ಲಾಕಿ ಪಾರದ ಪೆರಡೆ ಕಾಪುದ ಪೆರಡೆ ಅಂದ್ ಪಂಡಿರು ಮೇರಿ. ಅವು ಕಿನ್ನಿ ಒಡೆಪರೆ ಆತಿನಂಚಿನ ಪೆರಡೆ ತೆತ್ತಿದೀದು ಆ ತೆತ್ತಿಲದ ಮಿತ್ತು ಪಾರಗು ಕುಲ್ಲುಂಡು ಆ ಪೆರಡೆ. ಇಲ್ಲಡೆ ವಾ ಬಿನ್ನೇರು ಬತ್ತುಂಡಲ ವಾ ಪೂಂಜಲ್ನ ಪೆರಡೆಲ್ನ ಪತ್ತದ ಕಜಿ ಪಂಪೇರು ಆಂಡ ಪಾರಗ ದೀತಿನ ಪೆರಡೆನ ಎರ್ಲ ಮುಟ್ಟುಜೇರ ಅವೇನು ಮುಟ್ಟರೆಜ್ಜಿ ಕ್ರಮ ಇಜ್ಜವು ಮುಟ್ಟುಲ್ನ ಇಜ್ಜೇರ್ಲ ದಾಯ ಪಂಡವು ಸಂತಾನೋತ್ಪತ್ತಿಯ ಮಲ್ಪುನಂಚಿನ ಒಂಜಿ ಸೊತ್ತು. ಆಂಡ ಇಂಬೆ ಅಂಚತ್ತು ಕಬಂದೆ ದಾದ ಮಲ್ತೆ ಆಯನ ಇಲ್ಲಡು ಕೋರಿಜ್ಜಿ ಊರ್ಯಕ್ಕೆಲ್ಲಿಲ್ಲಡೆ ಬೋಪಿನಿ ಎನ್ನ ಇಲ್ಲಡೆ ಬಿನ್ನೇರು ಬೈದೇರು ಎನ್ನ ಇಲ್ಲಡೆ ಪೊದ್ದೇರು ಬೈದೇರು ತುಲೆ ಬಿನ್ನೇರು ಬೊಕ್ಕ ಪೊದ್ದೇರು ಪನ್ಪಿನ ಶಬ್ದ ಬಿನ್ನೇರು ಕಟ್ಟುನು ಬಂಡದುಂಡು ಇಲ್ಲಡೆ ಬಿನ್ನೇರು ಬತ್ತಂಡ ಬಿನ್ನೇರೆ ಗೊಂಜಿ ಕೋರಿ ಅಡಪುನ ಬಂಡದುಂಡು ಐಟ್ಲಾ ಪೊದ್ದೇರು ಬತ್ತಂಡ ಪೊದ್ದೇರ್ನ ಕೆಲೆಗೆ ಪೊದ್ದೇರ್ನ ಕುಲ್ಲ ಬಿನ್ನೇರೆ ಆಂಡ ಪೊದ್ದೇರು ಪನ್ಪಿನಂಚಿನ ಒಂಜಿ ಸ್ಥಾನಮಾನ ಬೇತೆ ಉಂಡು ಐಕಾತ್ರ ಪೊದ್ದೆರೆಗೆ ಮಲ್ಪುನಂಚಿನ ಅಟಿಲು ಬೇತೆ ಉಂಡು. ಬೊಕ್ಕ ಪೊದ್ದೆರೆಗೆ ಬೋಡಾದು ಕೋರಿ ಅಡ್ನಾಗ ಅಲ್ಲಿ ಅಡ್ಪುನು ಪನ್ಪಿನಂಚಿನ ಶಬ್ದ ಅವೇನು ಬೇತೆ ಕಜಿಪು ಮಲ್ಪುನು ಅನ್ಪಿನಿ ಒಂದು ಕೋರಿನ ಅಡ್ಪುನು ಅಲ್ಲಿ ಆ ಅಡ್ಪುನ ಶಬ್ದ ಅರೆ ಗೊತ್ತುಂಡವು. ಬೊಕ್ಕ ತೆತ್ತಿನ ಅತ್ತು ಪಾರರ್ದತ್ತು ಕೈಪುನು ಎಂಜಿನ ಮಂತಿನಾರು ತೆತ್ತಿ ಕೈಪುನು ಆಮ್ಲೆಟ್ ಮಲ್ಪುನು ಅತ್ತಂಡ ಈ ಒಗ್ಗರಣೆ ಕೊರ್ಪಿನಂಚಿನ ಕೈಲಿಗೆ ಐಟ್ ಪಾರ್ದು ನಮ್ಮ ಆಮ್ಲೆಟ್ದ ಲೆಕ್ಕನೆ ಮಲ್ತೊಂದಿತ್ತೇರು ಅವೆಲ್ಲ ಕಾಯ ಅವನಂಚಿನ ಮುಂದೇನು ಆರು ತೂತೆರ ಓಲು ತೂತೆರ ಎಂಚ ತೂತೆರ ಆರು ಸಸ್ಯಹಾರಿ ಶುದ್ಧ ಸಸ್ಯಹಾರಿ ಆಂಡಲ ಆ ಕೋರಿದ ಪೊಲಬುನು ಭಾರೀ ಪೊರ್ಲುಡು ನೆಟ್ಟು ಕೊಡ್ತೇರು. ಅಂಚ ಪಾರಗದೀತಿನ ಪೆರಡನ ಆಂಡಲ ಕಂಡೊಂದು ಕೊನ ಪೋಪಿನಂಚಿನ ಆ ಬಿರ್ಸೆ ಆಯನ ಬಿರ್ಸಾದಿಗೆ ನಲ್ಲ ಉಂಡು. ಮುಲ್ಲೋ ತಸ್ಪದಿರ ಮುಲ್ಲೋ ತಸ್ಪದಿನಲ್ಲಿ ಬ್ಯಾಬುಟ್ಟಿ ಜಾಕಿರಿಡೂರ್ದ ಜನಕುಲಿನ ಜನ್ಮ ಸಾಲ್ದಂಡ ಜೀವ ಅರ್ಲಾಂಡ್ ಸೂಡಿ ಬೈ ಕುಡ್ಸಲ್ದೆ ಪುಂಡಿ ಕುಡು ಎಡ್ಸಲ್ದೆ ಸೂಡಿ ಬೈ ಕುಡ್ಪಲ್ದೆ ಪುಂಡಿ ಕುಡು ಎಡ್ಪಲ್ದೆ ಏರೇರು ಸಾಕಿನೆರು ಬೋರೆ ಮುಂಡುಲೆಡ ಊರ ಕಾಂಡುಲಿಗೆ ನಾಯಿರ್ದ ಕೊಡಿ ಕಾಲ್ ತೊಡಾಂಡ ಬೆಲ್ಲಿನ ಮುಗಿತು ಬೋಡ್ಪೆ ಬಿರ್ಸಾಟಿಕೆದ ಬಿರ್ಸ ಬೆಲ್ ಪಾಟಿಕೆದ ಬಿರ್ಸ ಆಗ. ಒಂಜಿ ಕೃಷಿ ಬದುಕದ ಒಂಜಿ ಪೊರ್ಲುದ ಚಿತ್ರಣ ಈ ಪದ ಪದಟುಂಡು ತುಲೆ. ಬೆನ್ನಿದ ಬದುಕು ನಾಯರು ಊರ್ನು ಬೇತೆಕುಲು ಬೆನ್ನಿಗೆ ನಾಯರು ಊರ್ನೆಡ್ದು ದುಂಬೆ ಇಮೆನ ಬೆನ್ನಿ ಸಾಗೋಲಿ ಆಪುಂಡು. ಆಂಡ ಇಮೆನ ಕಿದೆಟ್ಟು ಎರು ಬೋರಿಲಿಜ್ಜ ಬೊಕದಾದ ಮಲ್ಪೆಂಬೆ ಏರೇರ್ನ ಎರು ಬೋರಿ ಮುಂಡು ಬೋರಿ ಮುಂಡು ಬಂಡ ಉದಾಲ ಮಲ್ಲ ಬುಲೆದಿನತ್ತವು ಲತ್ತು ಪಂಡ ಕಂಜಿ ಆ ಕಂಜಿಲೇನೆ ಇಂಬೆ ಕಟ್ಟದು ಏರೇರ್ನ ಅವೇನು ಕಟ್ಟದು ಇಂಬೆ ಕಂಡ ಸಾಗೋಲಿ ಮಲ್ಪು ನಿಂಬೆ ಐಡ್ದು ಬೊಕ್ಕ ಇಂಬೆನ ಇಲ್ಲಡು ಈ ಎರುಬೋರಿ ಸಾಂಕೋಡು ಅಂದಾಂಡ ಅವನ್ನ ಸಾಂಕೋಡು ಐಕ್ ಐಕ್ ಸೂಡಿ ಬೈ ಇಂದುಂಡು. ಆ ಸೂಡಿ ಬೈನೇ ಕೊರ್ಪಿನತ್ತ ಆ ಬೈನ ಕುಡ್ತುದು ಬಾಡೋಡು ಅವನ್ ಎಲ್ಲಿಯ ಬೇಲೆ ಬೈಪ ನಡಿತ್ತಿನಂಚಿನ ಬೈನ ಕೊನ ಬತ್ತದು ಕುಡ್ತುದು ಬಾಡೋಡು ಆತಿ ಎಲ್ಲಿಯ ಬೇಲೆ ಲಾಯ ಮಲ್ತಿಜಿ ಅಂಚನೆ ಪಾಡ್ದಿರ್ತುಲೆ ಸೂಡಿ ಬೈ ಕುಡ್ಪಂದೆ ಪುಂಡಿ ಕುಡು ಎಡ್ಪಂದೆ ಈ ಎರುನು ಸಾಂಕೋಡು ಅಂದಾಂಡ ಕುಡು ಮೆತ್ಪೋಡು ಒಂದು ಬೆನ್ನಿ ಸಾಗೋಲ್ದಾಕಲೆ ಮಾತ್ರ ಗೊತ್ತುಂಡವು ಆ ಕುಡುನು ಎಡ್ಪೋಡು ಎಡ್ಪುನು ಒಯ್ಟ್ ಉಜ್ಜೇರಿಡು ತುಲೆ ಆ ಎಡ್ಪುನು ಬನ್ಪಿನಂಚಿನ ತುಳು ಶಬ್ದ ಕುಡು ಎಡ್ಪುನ ಅವೇನು ಮಲ್ಪಂದೆ ಆಯೆ ಎರುಬೋರಿ ಕಟ್ಟಂದೆ ಆಯೆ ಬೆನ್ನು ಬೆನ್ನಿ ಸಾಗೋಳಿ ಮಲ್ತೊಂದಿತ್ತೆ ಐರ್ದಲಾ ಮಲ್ಲ ನನೊಂಜಿ ವಿಷಯ ಉಂಡು ಆಯೆ ರೈಸ್ ಒಂದಿತ್ತೆ. ಓಳೊಂಜಿಲೆ ಸಾವಡು ಓಳಂಕಾಯನನೆ ಆವಡು ಒರಿಯ ನೂರಿಡಿಯ ಬೆರಿ ಬರ್ಪಾದು ಅರಿತ್ತ ಮುಡಿ ತಾರಾಯಿ ಕಾಯ್ ಕಜಿಪು ಬೊಂಡ ಪರ್ಂದದ ಕೈಲು ಕನಪಾದು ತನ್ನ ಜಾಲಿರ್ದು ಸಾಲಾದು ಕೊಂಬಾದ್ಯೊಡು ಪಿದಾಡ್ಪಾದ ಸಾಗಾದು ತನ್ನನೆ ಪುದರ್ಡು ಒಪ್ಪ್ಯಾದು ಇಂಚ ನೂದು ನೂತೈವ ಪುದೆ ಕಟ್ಟಿ ಮಂಡೊಲಿಗಾರೆ. ಪುದೆ ಕಟ್ಟುನಿ ಪನ್ಪಿನಂಚಿನ ಒಂಜಿ ಶಬ್ದ ಉಂಡು ನಮ್ಮೈತೆ ಹಸಿರು ವಾಣಿ ಹೊರೆ ಕಾಣಿಕೆ ಎಂದು ಆ ಶಬ್ದ ಪುದೆ ಕೊರ್ಪಿನಿ ಎಂದು ತುಳುನಾಡು ಈ ಪುದೆ ಕೊರ್ಪಿನಂಚಿನ ಒಂಜಿ ಕ್ರಮ ಒಂದೊಂಜಿ ಸಹಕಾರಿ ಪದ್ಧತಿ ಒಂಜಿ ಜೀವನ ವ್ಯವಸ್ಥೆ ನೆಟ್ಟು ಸಾಂಸಾರಿಕವಾದ ಒಂಜಿ ಇಲ್ಲಡು ಸಾವಾಂಡ ಆ ಸಾವುದ ಇಲ್ಲಡ್ಲ ಪುದೆ ಕೊರ್ರೆ ಉಂಟು ಒಂಜಿ ಇಲ್ಲಡು ಮದ್ಮೆ ಲಕ್ಕಂಡ ಲೇಸು ಆ ಮದ್ಮೆದ ಲೇಸುಗ್ಲ ಪುದೆ ಕಾಣಿ ಪುದೆ ಕೊರ್ರೆ ಉಂಟು ಕಜಂಬುದ ಮದ್ಮೆಗ್ಲ ಪುದೆ ಕೊರ್ಪಿನ ಕ್ರಮ ಉಂಟು ಊರದ ಬ್ರಹ್ಮಕಲಶಾಪಿನಿಂದಾಂಡ ಅಡೆ ಪುದೆ ಕೊರುಡು ನಾಗಮಂಡಲಾಪಿನಿಂದಾಂಡ ಅಡೆ ಪುದೆ ಕೊರುಡು ಡಕ್ಕೆಬಲಿ ಆಪಿನಿಂದಾಂಡ ಅಡೆ ಪುದೆ ಕೊರುಡು ಅಂಚ ಒವ್ವೇ ಒಂಜಿ ಊರುಡು ಲೇಸು ನಡತಂಡ ಅಡೆ ಪುದೆ ಕೊರ್ಪುನ ಕ್ರಮ ಉಂಡು ಅವು ಇಂಚಿನ ಆರು ಪುದೆ ಕೊರಿಯರಿಗೆ ಆರು ಇಂಚ ಪುದೆ ಕಟ್ಟಿದೇರಿಗೆ ಪನಪಿನಂಚಿನ ಪುದರೊಂಜಿ ಮಲ್ಲ ಈ ಕಬಂದಗ್ಲ ಅಂಚಿನನೆ ಪುದರುಂಡು ನೂದು ನೂತೈವ ಪುದೆ ಕಟ್ಟಿದಿನಾಯೇ ಪಂಡದು ಆಂಡಾಯೆ ಪುದೆ ಕಟ್ಟಿನ ಕ್ರಮ ಎಂಚ ಅಂದ ಆರು ಪದಟ್ಟು ವರ್ಣನೆ ಮಲ್ತೇರು ಐಕ್ ಬೋಡಿತ್ತಿನಂಚಿನ ಸೊತ್ತುಲೇನೆ ಬೊಂಡ ಅರಿ ತಾರಾಯಿ ಪರ್ಂದು ಉಂದೇನು ಪೂರ ಊರ್ದ ಕೆಳ್ಡ ಸಂಗ್ರಹ ಮಲ್ಪುನ ಐಕಾಯನ ಜನನ ಕಡಪುಡ್ನು ಅವೇನು ಪೂರ ಸಂಗ್ರಹ ಮಲ್ತ ದೀಪಿನ ಜಾಗೆ ಓ ಆಯನ ಜಾಲ್ ಆಯನ ಜಾಲಿಡು ದೀದು ಕೊಂಬು ವಾದ್ಯದ ಅಲ್ತಿದ್ದು ಪಿದಾಡ್ನು ಆ ಅಣ್ಣೆರ್ನ ಪುದೆ ಒಂದು ಕಬಂದೆರ್ನ ಪುದೆ ಪನ್ಪಿನ ಪುದರ್ ಅಂಚ ನೂದು ನೂತೈವ ಸಲ ಪುದೆ ಕಟ್ಟಾದೆ ಆಯಗೆ ಪುದರ್ ಬೈದಂಡು ಇತ್ತೆಲ ವಾಸ್ತವಡು ನಮವೇನ್ ತೂಪ ಸಂಗ್ರಹ ಮಲ್ಪುನಾಯ ಒರಿ ಕೊರ್ಪಿನ ಅಕುಲು ಮಸ್ತ್ ಜನ ಬ್ಯಾನರ್ಡ್ ಪುದರ್ ಪಾಡುವ ನಮ ಇಂಚಿನರ್ನ ನೇತೃತ್ವಡು ಪಂಡದು ಒಂದು ದುಮ್ಮುದ ಕಾಲಡ್ಲ ಇತ್ತಂಡು ಪಂಡದು ಮಂದಾರದಾರು 10 30 40 ವರ್ಷದ ದುಂಬೆ ಆರ ಆಲೋಚನೆ ಮಲ್ತದ್ದು ಬರತೇರು ಇಂಚಿನ ಕಬಂದನಕುಲು ಲೋಕಡು ಉಲ್ಲೇರು ಆಯ ಮಲ್ಲ ಮಂಡೋಲಿಗಾರೆ ಒಂಜಿ ಪಾಳೆಯಗಾರರ ಲೆಕ್ಕ ಬಿರ್ಸಾದಿಗೆ ಆಯೆ ತೋಜೊಂದಿತ್ತೆ ಆತ ಮಾತ್ರ ಅತ್ತು ಕೋರ್ದ ಕಟ್ಟದ ಕಲಟ್ಲ ಉಲ್ಲೆ ದಾದ ಮಲ್ತೊಂದಿತ್ತೆ ಜಾಲಿಡೋದಾದಿ ದಡ್ಡದ ರಾಸಿ ನೊಕ್ಕೊಂದು ಜಾಲಿಡೋದಾದಿ ದಡ್ಡದ ರಾಸಿ ನೊಕ್ಕೊಂದು ಪೆಜ್ಜಿದು ತಿನೊಂದು ಪೆರಲ ಪುದಾರುಗು ತಕ್ಕ ಒಂಜಾಂಡಲ ತೆಲಾವು ತಲಡಿ ಜಿಡಲ ಬಾರಿ ಮಲ್ಲ ಪಾದೊಡು ನೋದು ಕೋರಿಳೆನು ಸಾಲು ಗುಲ್ತಾದ ದೆರ್ಪುನ ಸರ್ತಿಗಬ್ಬನೆ ಕೈಯೊರು ಕಟ್ಟಿದ ಕಾಳೊಟ್ಟೊರೆಲ್ಕುನ ದೋದುಗಾರೆ ದೆರ್ತದ ಪಗನೆ ಕೈಯೊರು ಕಾಟುನ ಕಾಳೊಟ್ಟೊರೆಲ್ಕುನ ದೂದುಗಾರೆ ದೂದುಗಾರೆ ಆಗ ಅನುಭವ ಬೇತೆ ಅನುಭೋಗ ಬೇತೆ. ಕೋರ್ದ ಕಟ್ಟದ ಅನುಭವ ಮಂದಾರದರೆಗಿತ್ತಂಡ ಕೋರ್ದ ಕಟ್ಟದ ಮರಲಿತ್ತಂಡ ದಯಪಂಡ ಕೋರ್ದ ಕಟ್ಟದ ಮಾತಾ ವಿಚಾರಲ ಈ ಪದಟುಂಡು. ದೂದು ಕಟ್ಟುನ ಕೋರಿದೆರ್ಪುನ ನೂದು ಕೋರಿಲೆನು ಸಾಲುಡುಂತಾದು ಪತಿ ಮಲ್ತದು ಕೋರಿ ಬುಡ್ಪುನಂಚಿನ ಬಿರ್ಸೆ ಆಂಡ ಆಯಡ ಕೋರಿಜ್ಜಿ ಆಯಡ ಒಂಜಿ ಇಲ್ಲಡು ತೆಲಾವು ಸಮೇತ ಇಜ್ಜಿ ಪಂಡ ಮಲ್ಲ ಪೂಂಜೆ ಅತ್ತು ಪೂಂಜೆರ್ದೆಲ್ಲಿಯ ಅವು ಸಮೇತ ಇಜ್ಜಿ ಆಯಡ ದಾಯ ಪಂಡ ಆ ಪೂಂಜನ ಸಾಂಕೊಡುಂದಾಂಡ ಕೋರಿ ಸಾಂಕೊಡುಂದಾಂಡ ಬಾರ್ ಪಾಡೋಡೈಕ್ ಬಾರ್ ಪಾಡ್ನೆರ್ದು ದಡ್ಡಗ ಗತಿ ಇಜ್ಜಿ ಇಂದ್ ಪಂಡದು ಸುರುತ ಸಾಲಡು ಪಾಡ್ದೇರು ಜಾಲಡು ಒಂದಾದಿ ದಡ್ಡದ ರಾಶಿನ ಒಕ್ಕೊಂದು ಪೆಜ್ಜದ ತಿನ್ಪಿನಂಚಿನ ಕೋರಿಲ ಆಡ ಇಜ್ಜಿ ಆಂಡಲ ಆಯಮಲ್ಲ ದೂದುಗಾರೆ ಅವಳು ಪೋದು ರೈಸುವೆ ಅಯ್ಯೇ ಬೊಕ್ಕಾಯಮಲ್ಲ ನಂಜೆಲೆ ಆನ ನಂಜಿ ಒಡೆಮುಟ್ಟ ಇತ್ತಂಡು ಪಂಡ ಮಡಿ ಅಂಗಿ ಪಾಡೊಂಡ ಬೊಲ್ದುದ ಕುಂಟು ತೋತಿದಿನ ಮೊರಂ ಪೊರ್ದು ತೀರ್ಥ ಜತ್ತುಂಡ ಅವೇನು ತೂಯರ ಒಂದೇ ಕೆಮ್ಮಡೆನೊರೆಂಕಾದು ಕುರೆ ಕಟ್ಟಾದು ಕಡಪುಡುನ ಕಿಚ್ಚಿ ಮಚ್ಚರದಾಯೇ. ಮೂಂಕು ನಿಂಗಾಲು ನಂಚನೆ ಬೇತೆದೀದು ಬೇಲೆದ ಕೂಲಿ ಲಪ್ಪು ಮಲ್ಲಾಯೇ ಮೂಂಕು ನಿಂಗಲು ನಂಚನೆ ಬೇತೆದೀದು ಬೇಲೆದ ಕೂಲಿ ಲಪ್ಪು ಮಲ್ಲಾಯೇ ಮೂಂಕು ನಿಂಗಲ್ಲು ಕೊರೊಂದಿತ್ತೆಗೆ ಕೂಲಿಯಾದೆ ತಲ್ಕೊರಿಯಗಾ ಪುಜಿಡ ಬಚ್ಚಿರೆ ಪೂಳು ತಿನ್ಪಿನಾದೆ ಪೊರ್ತುಡಾಯೇ ದಾದ ಮಲ್ತೊಂದಿತ್ತೆ ಕರ ಕೈಲನ ಪಿದಾಯಿ ದೀಪಾದ ಕರ ಕೈಲ್ನ ಪಿದಾಯಿ ಪಾಡ್ದು ಒಂದಿ ದೊಡ್ಡು ಕೋಮನೊಡು ಕಡಪುಡು ನರಮಾನಿಗೆ ಒಕ್ಕೆಲ್ಲಕ್ಕ ಒಂದಿತ್ತೆ ಒಂಜಿರ್ಲ ಪುಲ್ಯ ಒಡ್ಡ இல்லலோ ஜனமத்துது அடிக்கலத்துது கண்ட நட்பாதி பல்ಟೆ ಎದುರುಂತಿನೆಡ್ಡೆಂತಿನೆಂಚೆಂಚಿ ನಕಲೆನು ಪಚ್ಚ ಪಗಲುಡೆ ಕರ್ತು ಗಿರ್ಪಾದಿ ತುಳ್ಡರಸು ಏರೇ ಆವಡುಗೆ ಅವಳು ಸುಳ್ಳುಡು நடத்துதல போவதிலக்க ಬದುಕೆರೆ ಬಲ್ಲಿ ಸತ್ಯೋಡಾಂಡು ಆಯೆ ಪೋಯದಿಲಕ್ಕ ಆ ಆಯ ನಿರ್ಮಲದ ಕುಂಟು ಪಾಡ್ಜಿಡಲ ಬೇತ ಏರಾಂಡಲ ಮಡಿಕುಂಟು ಪಾಡೊಂದು ಪೋಂದಿತ್ತಂಡ ಕೆಸರು ಕೆಮ್ಮಡೆನ ರಟ್ಟ ಒಂದಿತ್ತೆಗೆ ಅಂಚಿದ ನಂಜಿ ಮರ್ಕಡೆದ ನರಮಾನಿ ಆಯೆ ಆಯೆ ಒಕ್ಕೆಲು ಲಕ್ಕಾವನೆಟ್ಟು ಬಿರ್ಸೆ ರಾತ್ರೆ ಪುಲ್ಯಾಪಿನೆತ್ತ ಉಲೈ ಇಲ್ಲಿನ ನೆಮಸ ನೆಲಸಮ ಮಲ್ತದು ಅವಳು ಆಯೆ ಬೆನ್ನಿ ಬೆಂದಿನಾಯೆ. ಅವಳು ಮನದಾನಿ ಪೋನಾಗ ಇಲ್ಲಿಜ್ಜವು ಅವು ಕಂಡ ಅದು ಬೋತುಂಡು. ನಡುಬೀದಿಡಿ ಕೆರ್ದು ಮಾನ್ಯ ಕೆರ್ತಿನಂಚಿನ ದೋಷಲಾಯಗುಂಡು ಸತ್ಯ ಬಣ್ಣ ಕುಲ್ಲ ಪೋಯೇರು ಸುಳ್ಳು ಬಣ್ಣ ಕೆಲೆಗೆ ಬದುಕರ ಇಜ್ಜಿ ಪನ್ಪಿನಂಚಿನ ರೀತಿಯಡು ಉಪ್ಪುನಾಯೇ ಕೈಟೊಂಜಿ ಆಯುಧನು ಪತೊಂದೆ. ಇಂಚಿತ್ತಿನ ಕಬಂದೇ ಕಡೆ ಕೊಡಿಕ್ ಪಾಡಾದಿ ಪಿತ್ತಾಲ್ದ ಕಟ್ಟದ ಸಪೂರದ ಕಪ್ಪು ಕಪ್ಪು ತಿರ್ಬೆದ ತಿರ್ಬೆ ಕರ್ಬದಂಚಿತಾರಿದ ಮಲ್ಲ ತಂದೆಲನು ಮುಟ್ಟದಿ ಒಂದು ಮಲ್ಲ ತಂದೆಲನು ಮುಟ್ಟದಿ ಒಂದೇ ಬಚ್ಚಿರೇನು ತಿಂದೊಂದು ಕೈತಾಳಿತ್ತಿ ಪೀಗ್ದಾನಿಡುಬ್ಯೊಂದು ದೊಂಡ ಬಿಚ್ಚ ಒಂದು ಕುಳ್ದಿತಿನಾಯೇ ದೂರೊಡೆ ಪೋಪಿನ ಇರುವೆರೆನು ತೂದು. ಪೀಕ್ದಾನಿ ಪೀಕದಾನಿ ಪಡ್ಯ ಒಂದು ಬಚ್ಚಿರೆ ತಿಂದದು ಉಬ್ಬ್ಯರೆ ಉಪಯೋಗ ಮಲ್ಪುನಂಚಿನ ವಸ್ತು. ಇಂಬೆಲ ಕಬಂದೆಲ ಮಲ್ಲ ತಂದೆಲ್ನ ಕೈಟ್ ಪತ್ತೊಂದು ಬಚ್ಚಿರೆ ತಿಂದೊಂದು ಅವೇನು ಉಬ್ಬಿನ ಒಡೆಗೆ ಜಾಲಗತ್ತು ಆ ಪೀಕದಾನಿಗೆ. ಇತ್ತೆ ನಮ್ಮಲ ಉಬ್ಬಿವ ಓಲೋಲು ಉಬ್ಬಿವ ಉಗುಳ ಬಾರದೊಂದು ಬೋರ್ಡ್ ಪಾಡುವ ದುಂಬ ಅಂಚತ್ತು ಇಲ್ಲಡೆ ಒಂಜಿ ಪೀಕದಾನಿ ಇತ್ತಂಡೆ ಇಲ್ಲಡೆ ತೆಮ್ಮ ಇತ್ತಿನಕುಲು ಕಫ ಇತ್ತಿನಕುಲು ನಿದ್ರೆರ್ದು ಲಕ್ಕೊಂದು ಪೋವಡುಂದಿಜ್ಜಿ ಅಕುಲು ಜೆಪ್ಪುನ ಬರಿಟೇ ಪೀಕದಾನಿ ಉಪ್ಪುಂಡು ಐಕ್ ಉಬ್ಬಿದ ಮನದಾನಿ ಅವೇನು ಕೊನದು ತಾರೆದ ಕಟ್ಟೆಡ್ ಪಾಡೊಂದಿತ್ತೇರು. ಆ ಪೀಕದಾನಿ ಪನ್ಪಿನಂಚಿನ ವಸ್ತುದ ಉಪಯೋಗನೇ ಇತ್ತೆ ಇಜ್ಜಾಂದಿನಂಚಿನ ಸಂದರ್ಭಡ್ ಈ ಕಾವ್ಯಲೇನು ಓದುನಾಗ ನಂಕ ಆ ಶಬ್ದನ ಐತ ಅರ್ಥಕ್ಕೆ ಎನ್ನಾಗ ಐತ ಉಪಯೋಗ ಎಂಚ ಮಲ್ತೊಂದಿತ್ತೇರೆಂದು ಆಲೋಚನೆ ಮಲ್ಪರೆ ಒಂಜಿ ಅವಕಾಶ ತಿಕ್ಕಿಂಡು. ಅಂಚಿನ ಕಬಂದೆ ತೂಯೆ ಏರೆನ್ ತೂಯೆ ಓ ಅವ್ವೇರು ನಮ್ಮ ಪೋಕರೆ ಪಾಡು ಮಲ್ಲ ಕಂಡದ ಪುಣಿಯೇ ಪೋಪಿನ ಕುಳುಳ್ತ ಕುಳು ನಮ್ಮ ಪೂಕರೆ ಬಾಡು ಮಲ್ಲ ಕಂಡದ ಪುಣಿಯೇ ಪೋಪಿನ ಕುಳುಳ್ತ ಕುಳು ಯಾರೀತ ಮಲ್ಲ ಜೀವ ಮೊಗಸಾಲೆದೆದುರು ಕುಳ್ದಿನ ಮೊಕುಳೆ ಗಿಂಚಿತೋ ಜಲ್ದೆ ಪೂವೋಡ ಮಕುಳೆನ ಕಾಳಗೇರ್ಲ ಕಾಯರುದಾಣಿ ಬಟ್ಟುದಿರ ಮಕುಳೆನ ಕಣ್ಣುಗೇರ್ಲ ಕಾಯರುದಾಣಿ ಬಟ್ಟುದಿರ ನಾಲೆಜ್ಜಡಿಡೆ ಬತ್ತು ದೊರ ಕೈ ಮುಗಿದು ಪೋಂಡ ಮೊಕುಳೆ ನಮ್ಮನ ಗಂಟುದಾದ ಪೋಪಿನೇ ನೆಲ್ಯ ಕಾಚಪಾಡ್ವೆರು ಕಾಲ ಕೈಟೆ ಚಿನಲ ಉಂಡು ದಾದನ ಕಾಲ ಕೈಟೆ ಚಿನಲ ಉಂಡು ದಾದನ ಹೋ ತೆರಿಂಡವು ಮಲ್ಲ ಕೈಟು ಬಿರುಪಗರಿಳಮು ಅಂಚಾದು ಛತ್ರಿಲೆನ ಬತ್ತು ನೆತ್ತಿಗೇರ್ದು ಪುಡವೆಲ್ ಇತ್ತನೆ ಜಬುಡುದ ಇತ್ತನೆ ಜಬುಡುದುಡ ರಡ್ಡು ಪೊಡೆ ಜವಣೆರು ಏರದು ಬೀಳ್ತದು ಬಲೇಂಚೇಂದು ಪಾಡಿನ ಆ ಆ ಕಟ್ಟಬೋ ಕಟ್ಟಬುನಿಟ್ಟು ಪೋಪಿನಂಚಿನ ರಡ್ಡು ಜಕ್ಕ ಜವಣೇರು ಕೈಟ್ ಬಿರುಪಗರಿನ ಪತ್ತೊಂದೇರು ಅಕೆಲೆಗೆ ದಾನ ಎನ್ನಡೆ ಬತ್ತದು ಎನ್ನಡ ಪಾತೆರ್ದು ಪೋಯರೆ ಸನ್ನಿ ಮೀರ್ದುಂಡ ಅಕೆಲೆಗೆ ಅಕೆಲ್ನ ಕಣ್ಣಿಗೆ ಕಾಯರ್ದ ಆಣಿ ಬೊಟ್ಟುದುಂಡ ಇಂಚ ಪಂಡೊಂದು ರನ್ನ ರಡ್ಡು ಜವಣೇರು ನಡೆ ಕಡಪುಡುವೆ ಆ ರಡ್ಡು ಜವಣೇರು ಪೋದು ಅಂದಂಬೆ ಇಂದಂಬೆ ಪಂಡದು ನೆರ್ದು ಆಯನೊಟ್ಟಿಗೆ ರಾಮ ಲಕ್ಷ್ಮಣರನ ಒಟ್ಟಿಗೆ ತನ್ನ ಅಣ್ಣನ ಕಥೆಯನ್ನು ಪನ್ಪೇರು. ತುಲಾ ಅವಳು ನಮ್ಮ ಅಣ್ಣೇರು ಉಲ್ಲೇರು ಆರು ಮಲ್ಲ ಬಿರ್ಸೇರು ಅರ್ನಡೆಗೆ ಈ ಬರಂದೆ ನಿಕುಲು ಆಂಕರಡ್ ಪೋವೊಂದುಲ್ಲರು ಪಂಡದು ಆ ರಡ್ಡು ಜವಣೆರು ಗಗ್ಗೆಲ್ವೇರು. ಅಪಗ ರಾಮ ಲಕ್ಷ್ಮಣರು ಅಕೆಲ್ಡ ಇತ್ತಿನಂಚಿನ ಆಯುಧಡು ಆ ಜವಣೆರೆನು ಕೆರ್ದು ಬುಡುಪೇರು. ಮುಂದೇನು ತೂಯಿನಂಚಿನ ಕಬಂದೆ ಬರ್ಪೆ. ತಂದೆಲಿನ ಬೇರೊಂದು ಪರುಕಡೆ ಒಂದು ದೊಂಡೆ ಬಿಚ್ಚ ಒಂದು ರುಮು ಕಟ್ಟದು ಪಾರೋಂದು ತುಪ್ಪೆ ಬಂಜಿದ ಕಬಂದನ ಬರ್ಪಿ ಪೊರ್ಲುನೋ ಆ ಬೈಲದ ಬರಿಟಿತಿ ಮಾತ ಜನಕುಲು ದೂರ ದೂರೊಡುಂತೊಂದು ತೂ ಒಂದಿತ್ತಿಲೆಕ್ಕನೆ ರಾಮ ಲಕ್ಷ್ಮಣರೊಟ್ಟು ಗುಂಜೊಂಜೆ ಪರ್ತೆ ನೀರರಿವು ಲೆಕ್ಕಂತಿ ಪಗರಿಲೆನು ತಿರುನೊಯ್ತದು ಕವಂದನ ತಿಗಲೆಗೀಡು ತೂದೆಂಚ ಬುಡಿಯರ ಬುಡಿ ಪಗರಿಳಾಯ ತಿಗಲೆಗೆಂಚ ಕಂತಿನ ಆ ದೇವೆರೊರಿಯಗೆ ಗೊಂತು ಗುಜ್ಜೆ ಕಲ್ಲಿಗೆಲೆ ನಾಜ ಒಡ್ಡ ತಜ ಪುನಗ ಪತ್ತರೆಗ್ ಬೊಟ್ಟಿ ಬೂಣದ ಲೆಕ್ಕ ಕಂಡೊಡು ಪಲಾಯಡ್ಡ ಬೂರ್ದಿನ ಕಬಂದನ ತಿಗಲೆಗ್ ಕಂತದು ಪಿದಾಯುರಿದು ಪಗರಿಲೆದ ಕಡೆ ತೋಜಿಂಡು. ಅಕುಲು ಬುಡಿನ ಪಗರಿ ಆಯನ ತಿಗಲೆಗ್ ಕಂತದು ಎಂಚ ತೋಜುಂಡು. ಆಯೆ ಕಂಕಣೆ ಬೂರ್ದಿನತ್ತೆ, ಕಬ್ಬೆ ಕಂಕಣೆ ಬೂರ್ದಿನತ್ತೆ, ಪಲಯಡ್ಡ ಬೂರ್ದೆ ಅವುಲ ಆ ಗುಜ್ಜೆಗ್ ಗುಜ್ಜೆನ ತಜೆಪರೆ ಐತ ಮಿತ್ತೊಂಜಿ ಗೂನ ಪಾಡೋಡು. ಆ ಗೂನದ ಲೆಕ್ಕ ತೋಜುಂಡು ಒಂದು ಪಗರಿ. ಕಬಂದನ ಒಂಜಿ ಗುಜ್ಜೆಗೆ ಹೋಲನೆ ಮಲ್ತದು ಆ ಪಗರಿನ ಆ ಗೂನದ ಲೆಕ್ಕ ಆ ಗೂಂಟದ ಲೆಕ್ಕ ಹೋಲನೆ ಮಲ್ತದು ಆಯನ ಮರಣ ಎಂಚಾಂಡ್ ಪನ್ಪಿನೇನೆ ಮಂದಾರದಾರ್ ಪಂಡೇರು. ಐಡ್ದು ಬೊಕ್ಕ ಕಬಂದನ ಕೆರ್ದಾಯಿ ಬೊಕ್ಕ ಊರ್ದಕುಲು ದಾದ ಮಲ್ತೇರು, ಊರ್ದಕುಲು ರಾಮದೇವೆರೆಡ ಅರೆನ ಎಂಚ ಸುಗಿತೇರು, ಈ ಸುದ್ದಿಲು ಪೂರ ಊರೂರುಗು ಎಂಚ ಪಸೆರಂಡು ಪನ್ಪಿನಂಚಿನ ವಿಚಾರಲು ಬೊಕ್ಕದ ರಡುಮೂಜಿ ಪುಟತ ಪದಕ್ಲೆಡೆ ಬಾರಿ ಪೊರ್ಲುಡು ಮಂದಾರದಾರು ವರ್ಣನೆ ಮಲ್ದೇರು. ನಂಗೆ ಸಮಯದ ಅವಕಾಶ ಇಜ್ಜಂದಿನ ದಾತ್ರ ನನ್ನ ನೇರವಾದ ಶಬರಿನ ಪ್ರಕರಣನ ಒಂಜಿ 15 ನಿಮಿಷದ ಉಲೈ ಮುಗಿಪರೆ ಎಂಕುಲು ತೂವೊಂದುಲ್ಲ. ಅವಳು ಸಮಾಧಾನ ಮಲ್ಪುವಿರು. ಇಂಬೆ ಒಂಜಿ ಈ ಮೇರು ಮಂದಾರದಾರ ರಾಮಾಯಣ ಬರೆಪಿನಂಚಿನ ಸಂದರ್ಭಡ್ ಈ ಉಳುವವನೇ ಹೊಲದೊಡೆಯ ಈ ವಿಚಾರ ಬತ್ತಿನಂಚಿನ ಸಂದರ್ಭ, ಆ ಸಂದರ್ಭಡ್ ದನಿ ಒಕ್ಕೆಲಿಗಿತ್ತಿನಂಚಿನ ಗಲಾಟೆಲು ಆ ವಿಚಾರ ಒಂದು ಪೂರ ಬಹುಶಃ ಈ ಅಧ್ಯಾಯಡೆ ಬಾರಿ ಪೊರ್ಲುಡೆ ಬೊಕ್ಕ ಮೂಡ್ದು ಬೈದಿಂಡು ಅವಿನಿತ್ತ ಪನ್ಯರೆ ಅವಕಾಶ ಇಜ್ಜಿ. ಅಂಚ ದುಂಬೊತ್ತೊಂದು ಬತ್ತಿನಂಚಿನ ರಾಮ ಲಕ್ಷ್ಮಣೇರು ಅಕುಲು ಒಂಜಿ ಗುಡ್ಚಲ್ದಡೆ ಬರ್ಪೇರು. ದುಂಬು ಬರ್ಸದಲಿರುಳಾಯಿ ಬೋರಾದಿಲೆಕನೆಗೆ ದೊಂಬು ಬರ್ಸದ ನೀರುಳಾಯಿ ಬೂರೋದಿಲೆಕ ಬರ್ಸದ ಗರ್ಲ ಗಾಳಿ ಬೀಜಂದಿಲೆಕ್ಕ ಅರೆ ಮಡಲ ಮಿತ್ತು ಪೊದ್ದಿದಿನ ಮಾಡು ಸುತ್ತಲ ತೀರ್ಥ ಕಟ್ಟಿ ಗಿಡ್ಕೆದ ಗುಡ್ಚಿಲಿದ ಬೆರ್ತಲಿಯೇ ಬತದ ಜಾಲದ ಬರಿಟು ತೋಪಿಂಚಿ ರಾಮ ಲಕ್ಷ್ಮಣರೆನ ಕಿಳೆನು ಆ ಆ ರಾಮ ಲಕ್ಷ್ಮಣರು ಒಂಜಿ ಗುಡ್ಚಿಲ್ದಡೆ ಬತ್ತೇರು. ಆ ಗುಡ್ಚಿಲ್ದ ಉಲಯುಪ್ಪುನಂಚಿನ ಒಂಜಿ ಪರಬು ಆಲು ಎಂಚ ಉಲ್ಲಲು ಅಲೆನ ತರೆಕೂಜಲದ ಪೊರ್ಲೆಂಚ ಕರ್ಮುಗಲ ತರೆಟಿತ್ತಿ ತಿಂಗೊಳುದಂಚ ನೇತಿ ಮಲ್ಲಿಗೆದ ಮುಂಡಾಸು ಕಟಿನಂಚ ಕಡ್ಯದ ಬಾಯಿಡುರ್ಕರಿದು ಟೊಪ್ಪಿ ಕಟದಿತ್ತಿನ ಕಲಿತನುರೆ ತಂಚ ತರೆ ಪೂರ ನರಿದಿನ ಬೊಕ್ಕ ಕೊಳ್ಳೆ ನೂರಾವುನಂಚಿಲೊಟ್ಟೆಲುಡಿತ್ತಿ ಸುತು ದಿನಲ ಸುರುಳಿದ ಕೊಂಡೆ ನೂರಾವು ನಂಚಿನೊಟ್ಟೆಲಿಡಿತ್ತಿ ಸುತಿದಿನೊಲ ಸುರುಳಿದ ಕೆಬಿ ಕುಳಲ್ ಚಿಲ್ತಿ ಪಾದೋದು ನೇಲೋದು ಪುನೀಪಲ ಮಂಡೆ ಗದ್ದುನ ಮುಂಡ ನೆರಿಬೂರ್ದು ಕಣ್ಣು ಮಾಟೆಗು ಸೇರ್ದು ಮಾತ ಕೂಲಿಲು ತಾಳ್ದು ಕೆಪ್ಪೆ ಗುರಿ ಬೂರ್ದು ಬಿಂಬಾಲು ಸಿರಿಂಟಿದು ಮೋನೆ ಚಪ್ಪೆ ಕಟ್ಟದಿನ ನಾಲಿ ಮಡಿಕೆ ಮಾಜಿದಿನ ಮೆಯ್ಯಾಜಿದಿನ ಮಿತ್ತಲಕದೆಲು ಮಾತ ಗಿಣ್ಪೆರಾಪಿನ ಆ ಆ. ಪ್ರಾಯಸಂದಿನಂಚಿನ ಪರಬು, ಕೂಲಿ ತಾಳ್ದಿನ ಪರಬು, ಆ ಎಂಚ ಉಪ್ಪಲು ಪನ್ಪಿನಂಚಿನ ವರ್ಣನೆಡು ಅಲ್ಲಿನ ಕೆಬಿತ ವರ್ಣನೆ ಮಲ್ಪುನಾಗ ಪನ್ಪೇರು. ಕೊಂಡೆನೈತೊಲೆ ನೂರ ಎರಾಪುಣಿಗೆ ಈ ಮಲ್ಲ ಕೆಬಿತ ದಿಂಡ ಪರ ಪೊಂಜೋಲ್ನ ಕೆಲ್ನ ಕೆಬಿ ತಿರ್ತು ನೇಲೊಂದು ನೇಲೊಂದು ಬಂದಾಗ ಮಲ್ಲ ಹೊಟ್ಟೆ ಆಪುಂಡು. ಆ ಹೊಟ್ಟೆ ಏತ್ ಮಲ್ಲ ಇತ್ತು ಕೆಂಡ ಐತೊಲೆ ಕೊಂಡೆನ ನೂರ ಎರಾಪುಣಿಗೆ. ಕೊಂಡೆ ಪಂಡ ಅವು ಪೇರುನು ಅಳತೆ ಮಲ್ಪುನಂಚಿನ ಒಂಜಿ ಸಾಧನ. ಆ ಕೊಂಡೆನ ನೂರ ಆವಡುಂದಾಂಡ ಏತ್ ಮಲ್ಲ ಹೊಟ್ಟೆ ಅದು ಪೋಡು ಏತ್ ಪ್ರಾಯದ ಪರಬುವಾಲು ಅಂಚಿನ ಪರಬು ಪಿದಾಯಿ ಬತ್ತಲು ಮೊಕೆಲ್ನು ತೂದು ಏರು ಮಗ ನಿಕುಲೆ ಗೋಡೆ ಪೋವೊಡು ಮಗ ನಿಕುಲೊಲ್ತು ಬತ್ ನಕುಲು ಏರಡೆಗ್ ಪೋವೊಡು ನಿಕುಲೆ ಗಾಪಿನ ಕುಲೇರು ಬಲೆ ಬಾಜಲಗ್ ದಾಲ ಬೋಡ ಮಗ. ಐದು ಬೊಕ್ಕ ಬಲೆ ಮಿತ್ತು ಬಲೆ ಕುಳ್ಳುಲೇಂದು ಬಲೆ ಮಿತ್ತು ಬಲೆ ಕುಳ್ಳುಲೇಂದು ಜಗಲಿಗುಲೆತ್ತದು ಓಂತಿ ಮಗ ಮಣೆಗಣಬೇ ತರ್ಲೆ ಬಾಜಲು ಗೊಂತೆ ಕಣಪೆ ಮಗ ನಿಕುಳೋಂಜಿ ಮಲ್ಪಿ ಆ ಪಾಳೆ ಮುಚ್ಚಿದಿನ ಕಪ್ಪರು ನಿಲ್ಕೆ ನೀರುಂಡು ತೆಪ್ಪಿಲೈಟೇ ಉಂಡು ಮೋಣೆ ಕೈಗಾರು ಗೋದಂತೆ ನೀರ್ ಬಾಡುದು ಬಲೆ ಮಗ ಬಲೆ ಮಗಾಂದಿನ ಮಕ್ಕಳು ಜಾಲು ಜತ್ತೆರು ಪರಬು ಉಳಾಯಿ ಪೋಯಳು ಆಗ ಆ. ತುಳುನಾಡು ಅತಿಥಿ ಸತ್ಕಾರ ಎಂಚ ಇತ್ತುಂಡು ಗುರ್ತರ್ಥ ದಾಂತಿನ ಕುಲು ಬತ್ತುಂಡಲ ಅಕುಲು ಊರ್ದ ಕುಲ ಪರವೂರ್ದ ಕುಲ ಜಾತಿದ ಕುಲ ಒವ್ವುಲ ತೂವಂದೆ ಬತ್ತಿನ ಕೆಲೆಗೆ ಅಸರು ಕೊರ್ದು ಇಲ್ಲದ ಉಲಾಯಿ ಲೆತ್ತದು ಆತಿಥ್ಯ ಮಲ್ಪುನಂಚಿನ ನಮ್ಮ ತುಳುನಾಡದ ಆ ಮಣ್ಣದ ಗುಣವು ಅವೇನೆ ಈ ಸಾಹಿತ್ಯಡಾರು ತೋಜಾದೇರು. ಆಂಡ ಇಲ್ಲದುಲೈ ಪೊಗ್ಗೊಡುಂದಾಂಡಲೈ ಕೊಂಜಿ ಕ್ರಮ ಉಂಡು. ಕೈಕಾರ್ ದೆಕ್ಕದು ಬರೋಡು ಇತ್ತೆ ಕೈಕಾರು ಮೋನೆ ದಾಯ ದೆಕ್ಕೊಡು ಪನ್ಪಿನೇನು ಇತ್ತೆ ನಂಗೆ ಕೊರೋನಾದ ನಡುಟಿತ್ತೆ ನಂಗೆ ಬೊಕ್ಕರ ನೆಂಪಾವೊಂದುಂಡು. ಇಲ್ಲದುಲೈ ಬನ್ನಾಗ ಪೂರ ಸ್ಯಾನಿಟೈಸರ್ ಪೂರ ಯೂಸ್ ಮಲ್ಪೋಡು ಅಂದು. ಅಂಚನೆ ಬತ್ತಿನ ಕೆಲ್ದ ಪನ್ಪಲ್ ಐಟೆ ಕಪ್ಪರಡು ನೀರುಂಡು ತಿಪ್ಪಿಲಾ ಉಂಡು. ತಿಪ್ಪಿದಾಯೆಗ್ ಆ ನೀರಿನ ಮಗಪರ ಉಪಯೋಗ ಮಲ್ಪುನ ತಿಪ್ಪಿಗೆ ಬೊಂಕ ತಿಪ್ಪಿ ಇಂದು ಪುದರ್. ಅವು ಮಲ್ಲ ತಿಪ್ಪಿ ಅವು ಐಟ್ ಮಸ್ತ್ ನೀರು ಬತ್ತುಂಡು. ಆ ತಿಪ್ಪಿ ಅವು ಗುರ್ಕೆದಲ್ಪ ಉಪ್ಪುಂಡು ಮೀನಾಗ ಅವೇನು ತಪಲದಲಕ ಉಪಯೋಗ ಮಲ್ಪೇರು. ಅಂಚಿನ ಬೊಂಕ ತಿಪ್ಪಿಲ ಅವಳುಂಡು ಮೊಕ್ಕಳು ಕೈಕಾರು ದೆಕ್ಕದು ಉಲೈ ಬತ್ತೇರು. ಮೊಕೊಳು ಕೈಕಾರು ದೆಕ್ಕೊಂದು ಚಂಡಿಗಟ್ಯೊಂದು ಜಗಲಿಗ ಬನ್ನಗ ಈ ಸಬರಿ ಮಲ್ಲ ತೂರಿಡು ನಿಲ್ಕೆ ನೀರುಂಜಿ ಕೈ ತಟ್ಟಿಡೋಲೆ ಬೆಲ್ಲೊನು ಪೊಲ್ತುದು ಒಟ್ಟುಗೆ ದೀತನೆನು ತೋದು ಅಕುಲು ಏರುನ್ನಗ ಸಬರಿ ತರ್ಲೆ ಮಗ ಮಣೆ ಕಣಪೆ ಕುಲ್ಯರ ಒಂದುಗೆ ಭಜಿನೆ ಲೊಟ್ಟು ಏ ಪಲಾನ್ ಪೆರು ನಮ್ಮ ಹಿರಿಯ ಕುಲುಂದು ಉಲ ಇಡ್ದು ಕನನಗ ಮನೇನ ಬೊಡ್ಚಿ ಬೊಡ್ಚಜೆ ಮನೆಗಿಣದಾಲ ಬೊಡ್ಚಿ ಬೊಡ್ಚೀಂದೆರಡಲಾಳು ಒತ್ತಾಯೊಗಾದು ಇರುವೆರು ಮನೆಟ್ಟು ಕುಲ್ದೆ ನೀರು ಪರ್ನಗ. ಮನೆಟ್ಟು ಕುಲ್ಲರೆ ಪನ್ಪಲ್ ಬಜಿ ನೆಲಟ್ಟು ಕುಲ್ಲು ನಾವು ನಮ್ಮ ಕ್ರಮ ಅತ್ತು ಬಜಿ ನೆಲಟ್ಟು ಕುಲ್ಲರೆ ಬಲ್ಲಿ ರಡ್ಡು ಮನೆ ಉಂಡು ಅಕೆಲೆಗೆ ರಡ್ಡು ಮನೆ ಕೊರಿಯಲು ಅಲೆಗೊಂಜಿ ಜಿಡ್ಡೆ ಎತ್ತು ನವೇನು ಒಯ್ತದು ಕುಲ್ಲಿಯಲು ಐಡ್ದು ಬೊಕ್ಕದ ಶಬರಿನ ಉಪಚಾರ ಎಂಚೆ ಇತ್ತುಂಡು ಕೇಳಿ. ಪರ್ಣಗಳ್ ಬಲೆ ಕೊಳ್ಬೆ ಬರಪೋಂಜೆ ಜಿಡ್ಡೆ ನೊಯ್ತೊಂದು ಕೈ ತಡೆ ಪೂಳು ಬಚ್ಚಿರೇನೆ ಸಣ್ಣ ಗುದ್ದದು ಬಾಡ್ಬಾರ್ದು ನೌಂಟೊಂದು ನಿಕುಳೇರಂದು ಕೇಣಗಾಂಗ ರಾಮೆ ತನ್ನ ಬರಿ ಕುಟುಂಬದ ಗುರ್ತು ಊರು ಬುಡ್ತಿನ ಕತೆನು ಸೀತೆ ಕೈ ತತ್ತಿ ಸಂಗತಿ ಮಾತ ಒಂಜೊಂದಿನೊಂದೊಂದು ಪಂಡೊಂದು ಬತ್ತಿರೆ ಸಬರಿ ಕೇಂಡೊಂದಿದ್ದಿಲೆಕ್ಕಲೇಗೆ ಬಂಜಿ ಬೇತೊಂದೈತ ಸಿಕೆ ನೀರು ಕಣ್ಣಳುಡೆ ಪೇರ್ಯೊಂದು ಜಪ್ಪುನ ನೆನ ಬಗ ಬಗ ಬಾ ನೆನ ಬಗ ಬಗ ಶರಾಗದ ಕೊಡಿಡು ಒಚ್ಚೊಂದು ರಾಮ ಲಕ್ಷ್ಮಣರ ಮೋಣೆನು ತೋದು ಸೀಮೆ ಮುಚ್ಚೋದೆ ಗೆಬ್ಬುಗು ಗುರ್ತಿ ಕೈ ಬುಡುತಿ ಲೆಕ್ಕ ಉದ್ದುಗು ಹೂ ಪಾದೆ ಮುಳ್ಕೆಳು ಆ ರಾಮ ಲಕ್ಷ್ಮಣರು ಪನ್ಪಿನಂಚಿನ ಕತೆ ಕೇನ್ನಾಗ ಆಲೆ ಅವೇನು ಮನಸ್ಸುದೀದ ಕೇಂದಲು ಪನ್ಪಿನೆಕ್ಕೆ ಅಲ್ನ ಕಣ್ಣಡು ಅರಿಯೊಂದುಪ್ಪುನಂಚಿನ ನೀರೇ ಸಾಕ್ಷಿಯಾದುಂಡು ಪನ್ಪಿನೇನು ಕವಿಕುಲು ಆನಮ್ನೆಡು ವರ್ಣನೆ ಮಲ್ದೇರು. ಐಡ್ದು ಬೊಕ್ಕದ ಶಬರಿನ ಆತಿಥ್ಯ ದಾನೆ ಬತ್ತರು ಬಲೆ ಬಲೇನ್ ಪಿಪಾತೆರ ಒಂಜಿ ಬತ್ತಿ ಲೆಕ್ಕನೆ ಕುಲ್ಲುಲೇಂದೊಂಜಿ ಮಣರಡ್ಡು ಕುಳ್ಳಿ ಬೆರಿಕ್ ಅಸರುಗುಂದೊಂಜಿ ಚೆಂಬುಡು ನೀರು ಮೂಜಿ ಪೊರ್ತುಗು ಬಡವುಗು ಒಂಜಿ ಕೈಲಾಂಡಲ ಗಂಜಿ ನಾಲಿಲ್ ತಡೆವೆಡ ಚೆಪ್ಪರೊಂಜಿ ಪಜೆ ಅಯೇನು ಈ ತಿತ್ತುಂಡ ಬತ್ತಿ ಬಿಂಡೆರೆ ತಮ್ಮನುಗೂ ಎನ್ಮೆದಾತಲ ಕುಂದೆಲ ಪೂಜಿಗೆ. ಬೊಕ್ಕ ಈ ತಾಂಡಲಿಡೆ ಈ ತಾಂಡಲಿಡೆ ಬತ್ತಿ ನೇಟಾಂಡ್ ಊರು ಬುಡಿ ಬೊಕ್ಕ ಕಾಡ ಕಂಡೆಲೋ ತೋಡ ನೀರ ಬಾಂಜಿಗೆ ಮರತ್ತಡಿಸಿ ಕೆತ್ತಗ ಬರ್ಸದಗ ಕೊಟ್ಯ ತೋರಂಗೆಲೊಂಜಿ ಮೂವೆರು ಪೊಗ್ಗೊಡಾಂಡ ತೋರಂಗೆಲೊಂಜಿ ಮೂವೆರು ಪೊಗ್ಗೊಡಾಂಡ ನಾಲ್ವೆರು ಪಿದಾಡೋಡು ಆತು ಮಲ್ಲೆ ಇನಿ ಎಂಕ್ಲೆಗೆ ಇಲ್ಲು ಬಜೆ ಇಲ್ಲತ್ತ ಎಂಕ್ಲೆ ನಪ್ಪಲ್ಲೆ ಜಕ್ಕೆಲು ಅಜ್ಜೆ ಇನಿ ಎಂಕ್ಲೆಗೆ ಇಲ್ಲು ಬಜೆ ಇಲ್ಲತ್ತು ಎಂಕ್ಲೆ ನಪ್ಪಲ್ಲೆ ಜಕ್ಕೆಲು ಅಜ್ಜಿಯೇ ಸತ್ಯ ಸುಳ್ಳತ್ತಂದು ರಾಮೆ ಪಂಡೆನ ಸಬರಿಡ ಆ ರಾಮೆ ರಾಗಿದ ಗಂಜಿ ಕುಂದಾದ ಬತ್ತಿ ಬಿನ್ನೆರೆಗೆ ಕೊರ್ಪಲು. ಬಡವಾವೊಂದಿತ್ತುಂಡು ರಾಮ ಲಕ್ಷ್ಮಣರ್ನ ಕಿಲೆಗೆ. ಎಂಚ ಬಂಜರ ಉಂಡರ ಮಗ ಅಂದು ಕೆನ್ನಗ ಎನ್ನ ಗುಡ್ಚಿಲ ಒಂದು ಬಜಿ ಎಲ್ಲಿಯ ಪಂಡಿಪಿನ ಪಾತೆರನಾಲ ಪನ್ನಗ ಮೊಕುಲು ಪನ್ಪೇರು ಎಂಕುಲು ಅರಮನೆ ಟಿತ್ತಿನಂಚಿನ ಅನುಭವ ಎಂಕಲೆಗೆ ಆವೊಂದುಂಡು. ಎಂಕುಲಿತ್ತಿನ ಇಲ್ಲೆಂಚ ಇತ್ತಿನಂದು ಕೆಂಡ ಮೂವೇರು ಉಲೈ ಪೋಡುಂದಾಂಡ ನಾಲ್ವೇರು ಪಿದೈ ಬರೋಡು. ಪಂಡ ನಾಲು ಜನ ಉಲೈ ಇತ್ತುಂಡ ಅಕುಲು ಪಿದೈ ಬತ್ತಿ ಬೊಕ್ಕ ಮೂರು ಜನ ಉಲೈ ಪೋಡುಂದಾಂಡ ಅವು ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ವರ್ಣನೆನೆ. ಪಂಡ ಬಜಿ ಎಲ್ಯ ಎಂಕುಲು ಇರೆರ್ದಲ ಕಡೆ ಆದಿತ್ತ ಪನ್ಪಿನೇನು ರಾಮೆ ಯಾನ್ ಎಲ್ಯಾಯೇ ಪನ್ಪಿನೇನು ತಗ್ಗದು ಬಗ್ಗದು ಪಂಡೊಂದು ಅಲ್ನ ಉಪಚಾರ ಎಂಚಾಂಡಂದು ಕೇಂಡ ಎನ್ನ ಅಪ್ಪೆಲ್ಲಡು ಬತ್ತಿ ಲೆಕ್ಕನೆ ಆಂಡು ಪಂಡದು ಆ ಅಜ್ಜಿಡ ಪುಳ್ಳಿನ ಕುಲು ಎಂಚ ಪಾತಿರ್ವೇರ ಅಂಚ ಪಾತಿರೊಂದುಲ್ಲೇರು. ಆತಾಂಡಲ ಪಂಡರತ್ತ ಅವ್ವೆ ಮಲ್ಲೆ ನನ ಬೊಳ್ಪುದೆಪ್ಪುಗನ ಮಗ. ದಾಯ ಬೊಲ್ಪುದೆಪ್ಪೋಡು ಎಣ್ಣೆದಲ ಬಂಗ ಬಂಗನ್ನುಂಡ ಕಾಸು ಕೊರೊಡುಂದಿಜಿ ಪೋದು ಪೆಜ್ಜಿದ ಕಣಪಿನಿಂದಾಂಡ ಗುಡ್ಡೆಡೇತುಲ ಕಾಯಿ ಬೂರ್ದು ಸೈದುಂಡೆ ಮಾತಲ ಎನ ದೊರ್ತಿರ್ದು ತೀರುಜಿ ಮಗ ಸೈಯಡು ಏರೈಕ್ ಮುರಿಯೊಡುನು ಒಂಜಿ ತಿಬಿಲೆಗ್ ತಕ್ಕ ಎಂಚಾಂಡಲ ಒದ್ದಾಡು ನೀನಗ. ಅಕುಲು ಜೆಪ್ಪರ ಅಟ್ಟಣೆ ಮಲ್ತೊಂದುಲ್ಲೇರು. ಜೆಪ್ಪುನಗ ಮೋಲು ಪನ್ಪಲ್ ಆ ತುಡರ್ನ ತೆಕ್ಕಾಗ ಐಕೆ ಕಾರಣ ಕೊರ್ಪಲಾಲು ಎಣ್ಣೆ ಬಂಗ ಮಗ ಎಣ್ಣೆದ ಬಂಗ ಉಂಡು ಇಂಕ್ ಆಂಡ ಎಣ್ಣೆಗೆ ಯಾನ ಕಾಸು ಕೊರ್ದು ಕಿರಾಯಿ ಕೊರ್ದು ಕನೋಡು ಬಣ್ಣದ ಇಜ್ಜಿ ಆ ಪೊನ್ನೆದ ಕಾಯಿನ ಪೆಜ್ಜಿದ ಕೊನ ಬತ್ತದ ಎಂಕ್ ಎಣ್ಣೆ ಮಲ್ಪರೆ ಆಪುಂಡು. ಆಂಡ ಯಾನು ಒರ್ತಿಯೇ ಉಪ್ಪುನು ಇಲ್ಲಡೆ ಯಾನು ಒರ್ತಿಯೇ ಉಪ್ಪುನು ಪ್ರಾಯ ಸಂಧಿನಂಚಿನ ಪರಬು ಯಾನು ಆ ಕಾಯಿನ ಅಡೆ ಪೋಪಿನೇರು ಅವೆನ್ ಕನಪಿನೇರು ಎಣ್ಣೆ ಮಲ್ಪುನೇರು ಅಂಚಾದ ಎಣ್ಣೆದಂತೆ ಬಂಗ ಉಂಡು ಇಂಚ ಪಂಡೊಂದು ಅಲ್ನ ಬಂಗದ ವಿಚಾರನ ಪನ್ಪಲು ಆಲೆ ಶಬರಿ ಅಕುಲು ಪಾತೆರೊಂದು ಪಾತೆರೊಂದು ಜೆತ್ತೇರು ಮನದಾನಿ ಭೂಮಿ ದೇವಿ ತುಕುದಿತ್ತಿ ಕಾಂಗನ ಮಾತ ಭೂಮಿ ದೇವಿ ತುದುದಿತ್ತಿ ಕಾಂಗನ ಮಾತ ಎಡ್ಡಂತಿ ಬೊಳ್ಪು ಪಟ್ಟೆದ ಸೆಲ್ಲೆ ಸೀರೆ ತುತ್ಯಾಳ ನಾನ್ ಪೇಲೆಕ್ಕ ಪೇರೂರ್ ಕರ್ದು ತಮೆಲೊಂದು ಬಿಸಲೆ ದಿಕ್ಕೆದ ಕಲ್ಲು ಡೊರ್ಮೆಲ ಗುತ್ತೊಂದು ಪರತೊಂದು ಬತ್ತಿಲೆಕ್ಕಾಗ ಕಲಕಲಾಂದು ಕಣ್ಣು ಕಲಿಪಿ ತಿಂಗೊಳುದ ಬೊಳ್ಪುನು ದೂದು ಬೊಳ್ಪು ತೆಕ್ಕಾದು ಸುರುಮಳ್ತಳುಂದಿ ಕತೆ ಪಣಿಯರಿಗೆ ಸುರುಮಳ್ತಳುಂದಿ ಕತೆ ಪಣಿಯರಿಗೆ ಆ ಆ ಆ ಆ ಪುಲ್ಯಾಯಿನಿ ಲೋಕಗತ್ತು ಪೊಸ ಬೊಲ್ಪುದ ಕತೆ ರಾಮ ಲಕ್ಷ್ಮಣರಿಗೆ ತಿರಿಂಡು. ಆಲು ಬೊಲ್ಪು ತೆಕ್ಕಾಯಲು ಆಂಡ ಆಲು ಪೊಸ ಬೊಲ್ಪುನು ಕುರಿಯಲು. ಶಬರಿ ಶಬರಿನ ಆತಿಥ್ಯ ಶಬರಿ ಸೇವೆ ಒಂದು ಬೇತೆ ಬೇತೆ ಕಾವ್ಯಡು. ವಾಲ್ಮೀಕಿ ರಾಮಾಯಣ ಒಂಜಿ ಕ್ರಮಟ್ಟು ಪೋಂಡ ತೊರವೆ ರಾಮಾಯಣ ಬೊಕ್ಕೊಂಜಿ ಕುವೆಂಪು ವರ್ಣ ರಾಮಾಯಣ ದರ್ಶನ ಐಟ್ ಬೊಕ್ಕೊಂಜಿ ನಮ್ ನೆಡೆ. ಆ ಶಬರಿ ಏರು ಪನ್ಪಿನಂಚಿನ ವಿಚಾರ ನನ್ನ ಬೊಕ್ಕದ ಅದೆಟು ನಂಗೆ ತೆರಿಯರೆ ಉಂಡು. ಆ ಶಬರಿಗ್ಲ ಅಯೋಧ್ಯೆಡು ಉಪ್ಪುನಂಚಿನ ಒಂಜಿ ಪೊಂಜೋಗ್ಲ ಇತ್ತಿನ ಸಂಬಂಧ ಎಂಚಿನ ಪನ್ಪಿನ ವಿಚಾರ ಅವು ಬೊಕ್ಕದ ಅದೆಟು ನಂಗೆ ಕೇಂದ್ರ ಬರ್ರೆ ಉಂಡು. ಮೊಲ್ಲ ಮೂಲ ಎಂಚ ಪನ್ಪಿನ ವಿಚಾರ ಶಬರಿನನೇ ಪ್ರಸಂಗ ಬರೆತೇರು ನಮ್ಮ ಬೊಟ್ಟಿಕೆರೆ ಪುರುಷೋತ್ತಮ ಪೂಂಜೇರಿ. ಆ ಶಬರಿನ ಪೂರ್ವಜನ್ಮದ ಇತಿಹಾಸದ ಆ ಕತೆ ಒಂಜಿ ಒರುಟಿತ್ತುಂಡ ಮಂದಾರದರ್ನ ಶಬರಿನ ಕತೆನೇ ಬೇತೆ. ಬೊಗೊರಿದ ಪರ್ಂದನ ಅಗ್ಗಿದ ರುಚಿ ಉಂಡಾಂದು ತೂದು ರುಚಿ ಇತ್ತಿನ ಪರ್ಂದನ ಮಾತ್ರ ರಾಮದೇವರಿಗೆ ತಿನ್ಯರೆ ಕೊರೊಂದಿತ್ತಲಿಗೆ ಆ ಶಬರಿ. ಆಂಡ ಮಂದಾರದಾರನ ರಾಮಾಯಣದ ಕತೆಟ್ ಆಲ್ ಬೊಗೊರಿದ ಪರ್ಂದನ ಕೊರ್ತಿಜಲು, ಆಲ್ ರಾಗಿದ ಗಂಜಿನ ಕುಂದಾದು ಕೊರಿಯಲು. ಬೊಕ್ಕ ರಾಮಾಯಣದ ಕತೆಟ್ ಲಕ್ಷ್ಮಣೆ ತಿನ್ಪಿನ ವಿಚಾರ ಬರ್ಪುಜಿನಂಕ್. 12 ವರ್ಷ ಆಹಾರ ನಿದ್ರೆ ಮೈತು ನಡೆದು ದೂರ ಇತ್ತಿನಂಚಿನ ವ್ಯಕ್ತಿಗೆ ಮಾತ್ರ ಇಂದ್ರಜಿತನು ಕೆರಿಯರೆ ಸಾಧ್ಯ ಉಂಡು. ಅಂಚಿನೊಂಜಿ ವರ ಇಂದ್ರಜಿತುಗಿತ್ತಂಡು. ಇಂದ್ರಜಿತನು ಕೆರ್ನಾಯೆ ಲಕ್ಷ್ಮಣೆ ಅಂಚಿನ ವರನಾಯೆ ಸಂಪಲಿತೊಡು ದಾಂಡ ಆಯೆ 12 ವರ್ಷದಾಲ ತಿಂತಿಜೆ. ರಾಮೆ ಕೇಂಡೆಗೆ ಅಂದಮೆಗ್ಯ ಈ ದಾಲ ತಿಂತಿಜ ಪನ್ಪಿನ ವಿಷಯ ಸತ್ಯ ಎಂಕಿತ್ತೆ ಗೊತ್ತಾಯಿನಿ, ದಾಯ ತಿಂದಿಜ ಅಂದಿಕೆ ಎನ್ನಾಗ ಯಾನು ವನದ ಫಲಗಳ ಕೊಯ್ದು ಲಕ್ಷ್ಮಣ ಅನುದಿನವು ತಾ ತಂದು ಕೊಡುವನು. ಆಯೆ ಕಂತು ಕೊರೊಂದಿತ್ತೆ, ಯಾನು ಕಂತು ಕೊರೊಂದಿತ್ತೆ ಅಂದು ಆಂಡ ಈ ಆದೇನಡ ತಿನ್ಯರೆ ತಿಂದನ ಅಂದಿಕೇಂಡೆ ಜಂಚಾದ ಯಾನು ತಿಂತಿಜಿ ಎಂದು ಬಂತೆ. ಆಂಡ ಮಂದಾರಧರ್ನ ರಾಮಾಯಣಡು ರಾಮ ಲಕ್ಷ್ಮಣರನ್ನು ಒಟ್ಟಿಗೆ ಕುಲ್ಲಾದು ಆಲು ಒಟ್ಟಿಗೆ ಉನ್ಪಾವಲ್ ಶಬರಿ. ಒಂದು ನಮ್ಮ ತುಳುನಾಡು ಒಂಜಿ ಅತಿಥಿ ಸತ್ಕಾರ ಎಂಚ ನಡತೊಂದಿತ್ತಂಡು ಗುರ್ತಾರ್ಥದ ಅಂತಿನ ಕೆಳ್ಡ, ಒಂಜಿ ಪ್ರಾಯದ ಕೆಳ್ಡ ಜೋಕುಲೆಂಚ ಪಾತೆರೊಡು ಎಂಚ ಗೌರವ ಕೊರೊಡು ಪನ್ಪಿನಂಚಿನ ಒಂಜಿ ಸಾಮಾಜಿಕ ವ್ಯವಸ್ಥೆದ ಚಿತ್ರಣನ್ಲ ಈ ರಾಮಾಯಣಡು ನಂಗೆ ತುಯರೆ ಆಪುಂಡು. ಒಂಜಿ ಎಡ್ಡೆ ಕಾರ್ಯಕ್ರಮನ ಕರ್ನಾಟಕ ತುಳು ಅಕಾಡೆಮಿ ಐತ ಒಟ್ಟಿಗೆ ತುಳು ವರ್ಲ್ಡ್ ರಾಜೇಶ್ ಆಳ್ವೆರ್ನ ಒಂಜಿ ಪ್ರಯತ್ನ ನಿಜವಾದ್ಲ ಮೆಚ್ಚೋಡು. ಐತ ಒಟ್ಟಿಗೆ ಮಂದಾರ ಕೇಶವ ಭಟ್ರನ ಕುಟುಂಬ ವರ್ಗದಕುಲು ಅರ್ನ ಹಿರಿಯಾಕಲ್ನ ಕೆಲ್ನ ಅಕೆಲ್ನ ಹಿರಿಯಾಕಲ್ನ ಒಂಜಿ ನೆಂಪುನು ಒಂಜಿ ಸೇವೆನಕುಲು ಎಂಚ ಮಲ್ತೊಂದು ಉಲ್ಲೇರು ಪನ್ಪಿನೇನೆ ಒರಿದಿನ ಕೆಲೆಗ್ಲ ತೋಜಾದು ಕೊರ್ಪಿನಂಚಿನ ಒಂಜಿ ಎಡ್ಡೆ ಬೇಲೆನ ಕುಟುಂಬದಕುಲು ಮಲ್ತೊಂದುಲ್ಲೇರು ಎಂದು ಬುಡು ಉಡಲಡು ಪನೊಂದುಲ್ಲ. ಮಂದಾರ ಕೇಶವ ಭಟ್ರು ಎಂಕಲಾ ಬಾರಿ ಮುಟ್ಟದಾರು, ಎನ್ನ ಪೊಪ್ಪಲಾರನೊಟ್ಟಿಗೆ ಅರ್ಥ ಪಂತಿನಾರು, ಎನ್ನ ದೊಡ್ಡಪ್ಪ ಬಾಳದ ಗುತ್ತು ದೂಮಣ್ಣ ಶೆಟ್ರು ಬಣ್ಣದು ಆರ್ಲ ಮಂದಾರ ಕೇಶವ ಭಟ್ರಲ ಭಾರೀ ಒಡನಾಡಿಲಕುಲು ಮಸ್ತ್ ಅಕುಲು ಇರುವೆರ್ಲ ಒಂಜೇ ನಮ್ನೆದ ಅರ್ಥ ಪನೊಂದಿತ್ತಿನಕುಲು ಅಕೆಲ್ನ ಕಾಲಡಕುಲು ಮೆರೆಯಿನಕುಲು. ಅಂಚನೆ ಕುಡ್ಲದ ವಾಗೀಶ್ವರಿ ಯಕ್ಷಗಾನ ಕಲಾವರ್ಧಕ ಸಂಘ ನಮ್ಮ ಸಂಜಯ್ ಕುಮಾರ್ ಮುರುಲ್ಲೇರು ಸುಮಾರು 30 ವರ್ಷದಿಂಚಾರು ಐತ ಸಂಚಾಲಕರಾದುಲ್ಲೇರು. ಮಮ್ಮಾಯ್ದ ಆ ತಾಳಮದ್ದಳೆ ಕೂಟಗೆ ಮಂದಾರ ಕೇಶವ ಭಟ್ರು ಬರಂದಿತ್ತೇರು. ಎಂಕುಲ ಆ ಕೂಟಗೆ ಪೋಪಿನಂಚಿನ ಸಂದರ್ಭಡ್ ಆರು ಬರ್ಪಿನಂತೆ ಕಮ್ಮಿ ಆದಿತ್ತಂಡು ಎನ್ ಮಾಧವಾಚಾರ್ಯರಿಂದ ಆರು ಪನೊಂದಿತ್ತೇರು. ಮಂದಾರ ಕೇಶವ ಭಟ್ರು ಏಪಲ ಎಂಕಲ್ನ ವಾಗೀಶ್ವರಿ ಯಕ್ಷಗಾನ ಸಂಘಕ್ಕೆ ಬರ್ಪಿನಾರು, ಆರೌಲು ಬತ್ತ ಅರ್ಥ ಪನೊಂದಿತ್ತೇರು. ಅಂಚೆನೆ ಬಿಕ್ರನ ಕಟ್ಟೆದ ಯಕ್ಷಗಾನ ಸಂಘ ಐತ ಆಟ ಅನಗಡೆ ಬತ್ತದವಳು ಕುಲ್ಲುದು ಎನ್ನಲ ವೇಷನಾರು ತೂದು ಬೆರಿಬೊಟ್ಟಿದಿನಾರು. ಅಂಚಿನ ಒಂಜಿ ಪುಣ್ಯಾತ್ಮೆ ಅರ್ನ ಆ ಮಂದಾರ ರಾಮಾಯಣದ ಒಂಜೊಂಜಿ ಪುಟಕ್ಲೇನು ಓದುನಾಗ ಎಂಕಲೆಗೆ ಪುಟ ಬುಡಿಯರ ಮನಸಾಯಿಜಿ, ಪದ ಬುಡಿಯರ ಮನಸಾಯಿಜಿ. ಅಂಚ ಸುರುತ್ತ ಭಾಗ ಒಂಚ ಒಯ್ತ ಎಂಕುಲು ಬೊಕ್ಕದ ಭಾಗನಂತೆ ಗಿಡತ್ತ ಆ ಬೇನ ಎಂಕೆಲ್ಡ ಉಂಡು ನಡುಟು ಭಾರೀ ಪೊರ್ಲುದ ಏತೇತೋ ವಿಚಾರಲು ದೆಂಗಿದಿತ್ತಿನಂಚಿನ ಪದಕುಲುಲ್ಲ ಶಬ್ದಲುಲ್ಲ ಅರ್ಥಲುಲ್ಲ. ಅರ್ನ ಈ ಮಂದಾರ ರಾಮಾಯಣದ ಒಂಜೊಂಜಿ ಸಾಲನ್ನು ಓದರೆ ಆ ಸಾಲುಡುಪ್ಪುನ ಒಂಜೊಂಜಿ ಅಕ್ಷರದ ಪೊರ್ಲು ತಿರ್ಲನ್ನು ತೆರಿಯೊಂಡ್ರೆ ಅವು ಓದಿನಾತ್ ಪೊಸತ್ತು ಪೊಸತ್ತು ನಂಗೆ ವಿಚಾರಲಿನ ಕೊರೊಂದುಂಡು. ಇತ್ತೆ ಓದುನಾಗ ಒಂಜಿ ವಿಚಾರ ಬತ್ತನ ಒಂಜಿ ಅರ್ಧ ಗಂಟೆ ಬಿಡ್ದು ಬೊಕ್ಕೊರ ಓದುನಾಗ ಅವೇ ಪದ ಟೆಂಕ್ಲೆಗೆ ಹೊಸ ಅರ್ಥ ತಿಕ್ಕೊಂಡು ಅಂಚಿನ ವಿಶೇಷವಾಯಿಂಚಿತ್ತಿನ ಒಂಜಿ ಮಲ್ಲ ಸೊತ್ತು ಮಂದಾರ ರಾಮಾಯಣ. ಮುಂದೇನು ಐತ ಆ ಪದನ ಪೊರ್ಲುದ ಸೊರಟ್ಟು ಪಂಡಿನಂಚಿನ ದಯಾನಂದ ಕೋಡಿಕಲ್ ಆರು ಯಕ್ಷಗಾನ ಭಾಗವತರಾರು, ಬೆಂಕಿನಾಥೇಶ್ವರ ಮೇಳಡಾರು ಕಲಾ ವ್ಯವಸಾಯ ಮಲ್ಪುನಾರು. ಅಂಚೆನೆ ಎನ್ನ ತಂಗಡಿ ಸಿದ್ದಕಟ್ಟೆ ಮಲ್ಲಿಕಾ ಶೆಟ್ಟಿ ಅರ್ನ ಕಂಡಲ್ನ ಎಂಕಲೆ ಬಾರಿ ಮುಟ್ಟದಾರು. ಅರ್ನ ಪಲೆಯಲ್ಲು ಯಕ್ಷಗಾನ ರಂಗಡು ಮಲ್ಲ ಪುದರ್ ಸಿದ್ದಕಟ್ಟೆ ವಿಶ್ವನಾಥ್ ಶೆಟ್ರು, ಸಿದ್ದಕಟ್ಟೆ ಸದಾಶಿವ ಶೆಟ್ರು ಅಕೆಲ್ನ ತಂಗಡಿಯಾರು. ಅಂಚಾದ ಎಂಕುಲು ಮುಜ್ಜಲ್ನ ಯಕ್ಷಗಾನದ ಕುಲೆ ಮಂದಾರ ಕೇಶವ ಭಟ್ರಲ ಯಕ್ಷಗಾನದಾರು. ಅಂಚಾದ ಒಂದು ಪ್ರವಚನ ಕಾರ್ಯಕ್ರಮ ಆಂಡಲ ಮಂದಾರ ಕೇಶವ ಭಟ್ರನ ಆತ್ಮ ಮೂಲೆ ಈ ಕಾರ್ಯಕ್ರಮನು ತುವೊಂದುಂಡು ಪನ್ಪಿನಂಚಿನ ಗೇನ ದೀವೊಂದೇ ಅಕುಲು ಪದ ಪಂತೇರು. ಯಾನ್ ಆ ಪದತ ಅರ್ಥ ಪಂತೆ ಅಂದು ಎಂಡೊಂದು ತಪ್ಪು ಒಪ್ಪುಲು ಇತ್ತಂಡ ಅವೇನು ಮನ್ನಿಪೋಡು. ತುಳುನಾಡು ಪನ್ಪಿನಂಚಿನ ಒಂಜಿ ಕಂಡೊಡು Ramayana ಪನ್ಪಿನಂಚಿನ ತುಳು ರಾಮಾಯಣ ಪನ್ಪಿನ ಬಿತ್ತಿನ ಯಾನ್ ಪಾಡ್ದೆ. ಅವು ಎಂಚ ಕೊಡಿಪುಂಡ ಎಂಚ ತೆಗೆಲದು ಫಲ ಕೊರ್ಪುಂಡ ಪಂಡದ ಎಂಕ್ ಗೊತ್ತುಜ್ಜಿ. ಫಲ ಕೊರಡು ಪನ್ಪಿನಂಚಿನ ಅಂಗ್ ಎಂಕುಂಡು ಪನ್ಪಿನಂಚಿನ ದುನಿಪು ಮಂದಾರ ಕೇಶವ ಭಟ್ರೆಗಿತ್ತುಂಡು. ಅವಿತ್ತೆ ಪೊರ್ಲುದ ಫಲ ಕೊರೊಂದುಂಡು ಪನ್ಪಿನಂಚಿನ ಪೂ ಪರ್ಂದಡು ಪೊರ್ಲುದ ಐಸ್ರಡು ನೆಗತೊಂದುಂಡು ಪನ್ಪಿನಂಚಿನ ವಿಚಾರ ಆ ಮಂದಾರ ಕೇಶವ ಭಟ್ರು ಆರು ತೂವೊಂದುಲ್ಲೇರು ಪನ್ಪಿನಂಚಿನ ಆ ನಂಬುಲಿಗೆಡು ಇನ್ನಿತ ಕಥಾಭಾಗಗೆ ಮಂಗಳ ಪನೊಂದುಲ್ಲ. ಮಲ್ದಾರ ರಾಮಾಯಣಾನ್ ಪಿತುಳು ಮಲ್ಲ ಕವಿತೆಗೆ ಸ್ವರ ಕೊರ್ದು ಸುಗಿತಿನ ಎಂಕಿತ್ತೆ ಮನಸ್ಸು ಸಂತಸೊಡು ತಮಿಳುಂಡು. ತುಳು ಜನ ಕುಲೆಗು ಪೊರ್ಲ ಕಂಟಿದ ರಾಮ ಕತೆ ನಿಲ್ಚ ಬರಿತಿನ ಕುಲು ಏರುಂಡು. ಕನ್ನಡೊಡು ಬೇತೆ ಭಾಷೆಡ ಏತೋ ರಾಮ ಕತೆ ಇತ್ತುಂಡಲ ಹೊಸತನದ ಒರುಟು ಮೆಲ್ಕುನ ಈ ಕವಿತೆ ಅಳೆಯಿಜ್ಜಾಂದೆ. ಊರೂರು ಡೊರ್ಮೆಲ ಬೆಳಗೊಂದು ಬರಡಿಲ್ದು ದೇವೆರೆಡೆ ನಟ್ಟುಣುವ ಮಂದಾರ ದರೆಗೆ ಬುಡು ಬುಡಲ ಸುಲುಮೆ ಮಂದಾರ ದರೆಗೆ ಬುಡು ಬುಡಲ ಸುಲುಮೆ ಸಂದಾಯಿತ ಮಲ್ತೊನುವೆ ಸುಲುಮೆ ಸಂದಾಯಿತ ಮಲ್ತೊನುವೆ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೇ ನಾಥಾಯ ರಘುನಾಥಾಯ ಸೀತಾಯ ಪತಯೇ ನಮಃ ಸೀತಾಯ ಪತಯೇ ನಮಃ ಸೀತಾಯ ಪತಯೇ ನಮಃ. ಭಾಗವತೇರ ಪಂಡಿನ ಸೊಲ್ಮೆದ ಪದ ಈ ಪದತ ರಡ್ಡು ಸಾಲನ್ನು ಮಾತ್ರ ಎಂಕುಲು ಬದಲಾವಣೆ ಮಲ್ದಿನಿ. ಒಂದು ಮೂಲ ಈ ಪುಸ್ತಕಡೆ ಉಪ್ಪುನ ಮೆಚ್ಚು ನುಡಿ ಬರೆತಿನಂಚಿನ ತೆಕ್ಕುಂಜೆ ಗೋಪಾಲಕೃಷ್ಣ ಭಟ್ರೆನಂಚಿನ ಭಟ್ರೆನ ಪಾತೆರವು ಆರು ಒಂಜೇ ಪುಟಟ್ಟು ಒಂಜಿ ಪದಟ್ಟು ಮಂದಾರದರೆನ ಆ ಒಂಜಿ ಪೊರ್ಲು ನೆಂಚ ತೋಜಾದೇರು. ವಾಲ್ಮೀಕಿರ್ದು ಒಂತ ತಿರ್ತದಾರು ಪನ್ಪಿನ ಒಂಜಿ ಶಬ್ದನ ಪಂಡದಾರು. ಬೊಕ್ಕ ಮಂದಾರ ಕೇಶವ ಭಟ್ರನ ಪುಗಾರ್ದು ಪಂಡಿನಂಚಿನ ಪದಕ್ಕೆ ರಡ್ಡು ಸಾಲನು ಸೇರಾದ ಅರೆಗೆ ಸೊಲ್ಮೆ ಸಂದೈತ ಮಲ್ತದ. ಈ ಕಾರ್ಯಕ್ರಮನ ವೀಕ್ಷಣೆ ಮಲ್ಪರೆ ಇಡೀಗೆ ಅಕಾಡೆಮಿಗೆ ಬತ್ತದ ವೀಕ್ಷಣೆ ಮಲ್ಪರೆ ಮಾತೆರೆಗ್ಲ ಸಾಧ್ಯ ಇಜ್ಜಿ. ಆಂಡ ಬೇತೆ ಬೇತೆ ವಾಹಿನಿದ ಮೂಲಕ ವಿಶೇಷವಾದ ನಮ್ಮ ಟಿ ವಿ, ನಮ್ಮ ಟಿ ವಿದ ಎಡ್ಮೆಮಾರ್ ಬೊಕ್ಕರ್ನ ಶ್ರೀಮತಿ ಕರಿನ ಮೂಜಿ ನಾಲ್ ದಿನಡ್ದಿಂಚಿಲ ಮೂಜಿ ದಿನಡ್ದಿಂಚಿಲ ಈ ಕಾರ್ಯಕ್ರಮಡ್ ಬತ್ತದ ಒಂದೇನು ತೂದು ತೂವೊಂದುಲ್ಲೇರು. ಅಂಚನೆ ಬೇತೆ ಬೇತೆ ಮಾಧ್ಯಮಲೆಡೆ ಒಂದು ಪ್ರಸಾರ ಒಂದುಂಡು. ಒಂದೇನು ತೂಪಿನಂಚಿನ ಕುಲು ನನಲ ಬೇತೆ ಅದೇ ಕುಲುಂಡು ಅವೇನು ತೂಲೆ ಐತ ಒಟ್ಟಿಗೆ ಮಂದಾರ ರಾಮಾಯಣನ ಆ ಪುಸ್ತಕನ ದೆತೊಂದು ತೂಲೆ ಅವು ಕನ್ನಡಡ್ಲ ಉಂಡು. ಅವೇನ ಕನ್ನಡಡ್ ಅನುವಾದ ಮಲ್ದಿಲ್ಲ ಮಂದಾರ ಕೇಶವ ಭಟ್ರೆ. ಆ ತುಳುತ ಮಂದಾರ ರಾಮಾಯಣ ಆ ಒಂಜಿ ಅವು ನಮ್ಮ ತುಳುನಾಡದ ಭಗವದ್ಗೀತೆದ ಲೆಕ್ಕ ಆ ಒಂಜಿ ಇಲ್ಲಡಿ ಇತ್ತುಂಡ ಶಬ್ದಲಿನ ನಾಡರೆ ನಮ್ಮ ಬದುಕಿನ ತೆರಿಯೊಂದ್ರೆ ಆ ಮಂದಾರ ರಾಮಾಯಣ ಪನ್ಪಿನಂಚಿನ ಕೃತಿನ ಓದುಲೆ. ನಮಸ್ಕಾರ.